ಗುಂಡು ಸಾನ ಬರಿಮಾಡುಗಳ ಮೂಲಕ ನೂರಾರು ದೈವ ದೇವತೆಗಳನ್ನು ಶ್ರದ್ಧೆ ಭಕ್ತಿಯಿಂದ ಆರಾಧಿಸಿಕೊಂಡು ಧಾರ್ಮಿಕ ಕ್ಷೇತ್ರಗಳ ನೆರಳಿನಲ್ಲಿಯೇ ಕಲೆ ಸಂಸ್ಕೃತಿ ಮತ್ತು ಜೀವನದ
ಸುಗ್ಗಿಂದು ಪಂಡ ಸಮೃದ್ಧಿ ಕಂಡೊಡು ತಿಳಿಪುನ ಪಚ್ಚೆ ಪಜಿರು ಇಲ್ಲದ ಜಾಲಗ ಬತ್ತು ಸೇರುನ ಪೊರ್ತು ಸುಗ್ಗಿದ ಬುಳೆನ ಕೊಯ್ದು ಕನಪುನ ಒಲ್ಲೆಸುಡು ತುಳುವೆರು ಕುಸಿಟ್ಟು ನಲಿಪುನ ತೆಲಿಪುನ ಸಡಗರ ಪಟ್ಟುನ ಬದುಕು ಇತ್ತೆ ಪಜ್ಜೆ ಪಾಡುವೆರು ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ಮುಪ್ಪದ ನೃತ್ಯ ವಿದ್ಯಾರ್ಥಿಗಳು ಬಲೆ ತೂಕ ಸುಗ್ಗಿ ಕೊಯ್ಯರ್ ಪೋಯಿ ಈ ಪದಕು ಮುಡೆಯಿನ ನಲಿಕೆದವರು ಬಂದಲೆ ಸಂಸ್ಕೃತಿಯಿಂದ ಪಂಡ ಪರಪು ನೀರು ಅವು ಪರೆತೊಂದೇ ಪುಂಡು ಅಂಚ ಬದಲಾವಣೆಲ ಸಾಜದವೇ ಸುದೆ ಬರಿತ ಕುಕ್ಕುದ ಮರತ ಗೆಲ್ಲಿದ ಕುಲ್ಲೊಂದು ಕೊರಟ್ಟು ಜುಂಬುನಕ್ಲೆಗ್ ಸುದೆತ್ತ ಪರಿಪುದ ಪೊರ್ಲು ಆ ಜಾಗೆದ ಸಂಪು ಮಾತ್ರ ಕಣ್ಣದು ತೋಜು ಸುದೆ ಪರತು ಬತ್ತಿನ ಸಾದಿದ ಬಂಗ ಬಚ್ಚೆಲು ಕಲ್ಲು ಮುಲ್ಲುದ ಪೊಲವು ತಿರಿಯಂದು ಆ ಸಾದಿದ ಗುರ್ತ ಪಿಂದರುನ ಬೇಲೆ ಆ ಉಡತ್ತಂಡು
ಆದಿಸೆಟ್ ಒಂಜಿ ಎಡ್ಡೆ ಪ್ರಯತ್ನ ಅಂದು ಇನ್ನಿತ ಆಟಿದ ನೆಂಪುಲೇಸ್ ನಡತೊಂದುಂಡು ಕಾರ್ಯಕ್ರಮದ ದೊಂಬಗ ತೂಕ ಓ ಬೇಲೆ ಬೇಲೆ ಓ ಬೇಲೆ ಪಂಪುನ ನೃತ್ಯ.
ಬಂದಲು ಪರಭಾಷೆ ಇಂಗ್ಲೀಷ್ನು ಬೀಸುಡು ಪಾತಿರುಣವೇ ಬಿರ್ಸಾದಿಗೆ ಇಂಚಿತ್ತಿ ಬ್ರಮೆಟ್ ಈ ನೆಲತ ಪರಪೋಕು ಪಿರ ಒರಿದು ದುರಿತೊಂದಿಪ್ಪುನ ಸಂದರ್ಭಡು ನಮ್ಮ ಮಾತ ಬದುಕೊಂದುಲ್ಲ ತುಳು ಭಾಷೆ ಒಕ್ಕ ತುಳು ಬದುಕದ ಅನನ್ಯವಾಯಿನ ಸಾಧುಲಿಗೆನು ತುಳುವ ಪರಪುದ ಪರತಿರಿತ್ತ ಪೊಲಿನ ಲೋಕವು ತೋಜಾವು ಇನಿ ಅಗತ್ಯ ಆವುಡಾಯಿನ ಬೇಲೆ ಪಂಪಿನ ನೆಂಪು ಮತ್ತೊಂದು ಈ ತಿಂಗಳು ಊರೊರ್ಮೆ ನಡುತ್ತೊಂದಿಪ್ಪುನ ಆಟಿದ ನೆಂಪು ಆಟಿದ ಅರಗಣೆ ಆಟಿಡೊಂಚಿ ನೇತಾರ ಆಟಿದ ಕೂಟ ಇಂಚಿತ್ತಿ ಕಾರ್ಯಕ್ರಮಲಿನ ಆಶಯಲ ಅವೇ ಪಂಡದ ಪಂಡದ್ದು ನನ್ನದೊಬ್ಬಗ ಮತ್ತರ್ಮೇಡ ಮುಡಿದು ಬರ್ಪಿನಂಚಿನ ನಲಿಕೆ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನನ ಡೆನ್ನ ಡೆನ್ನನ ಡೆನ್ನ कैमरा लाइव हो चूर पिरो वाला कैमरा बता गो लाइव हो
ಪುರ್ಲಕಂಠದ ನಲಿಕೆದ ಕಾರ್ಯಕ್ರಮನ ನಮಕಾದ ಪ್ರಸ್ತುತ ಮಂತಿನಕಲು ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ಮುಲ್ಪದ ಆಶೀಶ್ ಮೇರಿನ ಮುತಾಲಿಕೆಡ್ ನೃತ್ಯ ಕಲ್ತೊಂದಿಪ್ಪುನ ಜೋಕುಲು ಆಶೀಶ್ ಬುಕಾರಿನ ನೃತ್ಯ ಸಂಸ್ಥೆದ ಜೋಕ್ಲಿಗಾದ ಒಂಜಿ ಮಲ್ಲ ತಾಟಿ ಬೊಟ್ಟದು ಅಭಿನಂದನೆ ಪಲ್ಕ ಬಾರಿ ಪುರ್ಲಕಂಠದ ತುಳುವ ಮೂರಿದ ನೃತ್ಯಲೇನ ಕುಲುಮುಲ್ಪ ನಮಕಾದ ಪ್ರಸ್ತುತ ಮಂತಿರು ತಂಡುಗು ನನ್ನಲಾತ್ ಯಶಸ್ಸು ತಿಕ್ಕಡು ನನ್ನಲಾತ್ ಮಲ್ಲ ಮಲ್ಲ ವೇದಿಕೆಯಲ್ಲೂ ತಿಕ್ಕಡು ಪಂಡದ ದೇವರಿಡ ನಟ್ಟೊಂದು ನನ್ನ ದುಂಬಗು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಣ್ಣ ಮುಗುಲು ಕೆಲವು ನೃತ್ಯಲೇನ ನಮಕಾದ ಪ್ರಸ್ತುತ ಮಲ್ಪರ ಉಲ್ಲೇರ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಣ್ಣ
తెప్పుకున్నాను అదే అదే అసలు తెప్పుకున్నాను వేసేసి అంత
ತುಳುನಾಡ ರಕ್ಷಣಾ ವೇದಿಕೆಯ ಮಹಿಳಾ ಘಟಕದ ನೆರಳಲ್ಲಿ ಹಮ್ಮಿಕೊಂಡಿರುವ ಆಟಿದ ನೆಂಪು ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಉಡುಪಿ ತಾಲೂಕು ಘಟಕದ ಜಿಲ್ಲಾ ವೀಕ್ಷಕರಾಗಿರುವ ಫ್ರ್ಯಾಂಕಿ ಡಿಸೋಜ, ಅಧ್ಯಕ್ಷರು ಕೃಷ್ಣ ಕುಮಾರ್, ಉಪಾಧ್ಯಕ್ಷರು ಗಣೇಶ್ ಮಲ್ಯ, ಮಹಿಳಾ ಘಟಕದ ಅಧ್ಯಕ್ಷೆ ಶೋಭಾ ಪಾಂಗಾಳ, ಮಹಿಳಾ ಘಟಕದ ಪ್ರಧಾನ ಕಾರ್ಯದರ್ಶಿ ನಾಗಲಕ್ಷ್ಮಿ, ಜಾಲತಾಣದ ಮುಖ್ಯಸ್ಥ ರೋಷನ್ ಹಾಗೂ ಸದಸ್ಯರಾಗಿರುವ ನಂದನಾ, ಸಾಧನಾ, ಗುಣವತಿ, ಸುಲೋಚನಾ, ಸುನಂದ ಟೀಚರ್, ರೇಣುಕಾ, ಲಕ್ಷ್ಮಿ, ಭೀಮರಾಯ, ಪ್ರೀತಮ್, ಉಮೇಶ, ಸತೀಶ, ಹೆಲೆನ್, ನಾರಾಯಣ ಜತ್ತನ್ ಮತ್ತು ಗುಲಾಬಿ. ಉಡುಪಿ ತಾಲೂಕು ಘಟಕದ ಎಲ್ಲ ಪದಾಧಿಕಾರಿಗಳಿಗೂ ಸದಸ್ಯರಿಗೂ ಮತ್ತೊಮ್ಮೆ ಸ್ವಾಗತವನ್ನು ಬಯಸುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತೇವೆ. ಬಂಧುಲೆ, ತುಳುನಾಡು ಪಂಡಯಾವು ಕೋಲ, ನೇಮ, ಮೆಚ್ಚಿ, ಬಂಡಿ, ದಕ್ಕೆಬಲಿ, ಆಟ, ಕೂಟ, ಕಂಬುಲ, ನಾಗಮಂಡಲ, ಪಾಡ್ದನ, ಉರಾಲು, ಆಟಿಕಳೆಂಜೆ, ಸೋಣಂದ ಮದಿಮಾಲು, ಕಂಗೀಲು, ಕರಂಗೋಲು, ಚೆನ್ನು ನಲಿಕೆ, ಪಿಲಿಪಂಜಿ ನಲಿಕೆ, ಅಳಿಯ ಸಂತಾನ ಕಟ್ಟಿದ ಕಟ್ಟಳೆಲು ಇಂಚ ದಿಂಜಿದಿನ ಪೊಲಿತ ಆಚಾರ ವಿಚಾರಲು ಚರಿತ್ರೆದ ಸಿರಿ ಒಂದೇನು ಮಾತ ನಮ್ಮ ಹಿರಿಯಕುಲು ನೆಂಪು ಮಲ್ತೊನುವೆರು. ತುಳುತ್ತ ಮೂಲ ಜನಪದ ನೃತ್ಯಲೆಡು ಕೆಲವುದೇನು ಇನಿ ನಮ್ಮ ದುಂಬದೇಕಿಗೆ ಒದಗಾಯರೆ ಬೋಡಾದ ಬೈದೆರು ರಾಷ್ಟ್ರ ಮಟ್ಟೋಡು ಅನೇಕ ಬಹುಮಾನಗಳನ್ನು ಪಡೆಯೊಂದಿನ ತಂಡ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಮುಕುಲು ಶ್ರೀಕಾಂತ್ ಕೊಂಡಾಣ ಮೇರಿನ ನೇತೃತ್ವಡು ನೃತ್ಯ ಕಲಿಕೆ ಮಲ್ತೊಂದಿಪ್ಪುನ ಜೋಕುಲು ಇನಿ ನಮಕಾದ ಕೆಲವು ನೃತ್ಯಲೇನು ಪ್ರಸ್ತುತಿ ಮಲ್ಪರೆ ಉಲ್ಲೇರು ಇತ್ತೆ ಸುರುಕಾದ ಆಟಿ ಕಳಜೆ ಬರೊಂದೊಲ್ಲೆ ಈ ಪದಕ್ಕೂ ಪಜ್ಜೆ ಪಾಡುವೆರು. ಪಾಲೆದ ತರತ್ರ ಸೊಂಟೊಗು ಪಟ್ಟೆದ ಈಜಾರು ತಾರೆದ ಒಲಿತ ಸಿಂಗಾರ ಕಾರುಗ ಗಗ್ಗರ ಕೆಂಚಿ ಮೀಸೆ ಪನೆತ ತತ್ರ ನೇನು ಮಾತ ಪತೊಂದು ಇಲ್ಲ ಜಾಲುಗೊಂಜಿ ದಿಗಿನದೆತ್ತದು ಇಲ್ಲದಕ್ಲೆನ ಪೋಡಿಗೆ ಕರಿತದ ಮಾರಿಗಿಡವನ ನಂಬೊಲಿಗೆ ಕೊರ್ಪಿನಂಚಿನ ಆಟಿ ಕಳೆಂಜೆಂದ ಪಂಡ ತುಳುವೆರೆನ ಮಾಂತ್ರಿಕೆ ಇನಿ ಕೋಡೆಡು ಕಣ್ಣ ಮದೆಯ ಒಂದಿಪುನ ನಮ್ಮ ಆಚರಣೆಲೆಡ ತಂದೆ ವೇದಿಕೆಲೆಡು ಮಾತ್ರ ತೂವರೆ ತಿಕ್ಕುನ ಆಟಿ ಕಳೆಂಜನ ಒರುನು ಇತ್ತೆ ನಮಕಾದ ಕನತು ತೋಜವನಕುಲು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಮುಲ್ಪದ ನೃತ್ಯ ಕಲಿಕೆದ ವಿದ್ಯಾರ್ಥಿಲು ಒಂಜಿ ಮಲ್ಲ ತಾಟಿದ ಒಟ್ಟಿಗೆ ಶ್ರೀಕಾಂತ್ ಕೊಂಡಾಣ ಬಕಾರಿನ ವಿದ್ಯಾರ್ಥಿಲಿನ ಸ್ವಾಗತ ಮಲ್ತೊಂದುಲ್ಲ ಇತ್ತೆ ತೂಕ ಆಟಿ ಕಳಂಜೆ ಬರೊಂದುಲ್ಲೆ ಕಳಸೆ ಬಾರು ಕನಲೆ ಈ ನೃತ್ಯ.
ಬಡಕಾಯಿ ಬಾರ್ಕೂರುರ್ದು ತೆನ್ಕಾಯ್ದ ಕಾಸರಗೋಡು ಚಂದ್ರಗಿರಿ ಸುದೆಮುಟ್ಟ ಮೂಡಾಯಿದ ಪಡ್ಡಾಯಿಗಟ್ಟುಲೆರ್ದು ಪಡ್ಡಾಯಿದ ಅರಬ್ಬಿ ಕಡಲು ಮುಟ್ಟ ಪರಡುದು ಪುನಃ ಪಚ್ಚೆ ಪಜಿರ ನಲಿಪುನ ವಿಶಾಲವಾಯಿನ ಭೂಭಾಗಗೂ ಪಿರಾಕಡು ತುಳುನಾಡು ಪಂಡದು ಪುದರಿತ್ತಂಡೆಗೆ ತುಳು ಬದುಕದ ಸಮೃದ್ಧ ಗೇನದ ಸಿರಿತುಪ್ಪೆ ತುಳುನಾಡದ ಭೌಗೋಳಿಕ ಗೆರೆಕ್ಲಿನ ಸೀಮೆನ ಮೀರಿದ ಲೋಕಡೊರ್ಮೆ ಅಚ್ಚಿರದ ಮೆಚ್ಚುಗೆನ ಪಡೆವನ್ನಂಚಿನ ಗಟ್ಟಿ ಸಾಮರ್ಥ್ಯಗೆದವು ತುಳುನಾಡಿದ ಸಂಸ್ಕೃತಿಡು ಬೆನ್ನಿ ಬೊಕ್ಕ ಬೇಲೆ ನೆಕ್ ಅವಿನಾಭಾವದ ಸಂಬಂಧ ಬೆನ್ಪಿ ವರ್ಗಗೂ ಮುಲ್ಪ ನಲಿಕೆ ಪದ ರಂಗಿತಲ ಬಜಿ ಮನರಂಜನೆ ಆವಂದೆ ಬೆನ್ಪಿನ ಸಾದಿ ತೋಜಾವುನಂಚಿನವು ಅಂಚಿತಿನ ನನೊಂಜಿ ನಲಿಕೆನ ಇತ್ತೆ ತೂಕ ಕಂಗೀಲು ನಲಿಕೆನ ನಂಕಾದ ಸಾದರ ಮಲ್ಪುನಕುಲು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಮುಲ್ಪದ ಚೌಕುಲು ಪರಶುರಾಮನ ಸೃಷ್ಟಿದ ಈ ಜನ್ಮಭೂಮಿಡು ಅಧರ್ಮ ದಿಂಜಿನ ಪುರ್ತುಡು ಹಾದಿಮಾಯೆ ಅಪ್ಪೆ ಉಗ್ರ ರೂಪನು ತಾಲುದು ಊರುಗು ಸೀಕ್ ಸಂಕಟನು ಪಸರುವೆರಿಗೆ ಈ ಸೀಕ್ ಮಾಜರಗ ಬೋಡಾದು ಶ್ರೀಕೃಷ್ಣ ಪರಮಾತ್ಮ ದೇವರು ಕೊರಗಜ್ಜನ ವೇಷನು ಧರಿಸಾದು ಕಟ್ಟಿ ಇಲ್ಲ ಜತ್ತಿ ಬಾಕಿಲುಗು ಇಲ್ಲ ಇಲ್ಲಗ ಪೋದು ಸಂಕಷ್ಟ ಕಲಿಪೆರಿಗೆ ಅಂಚಿನ ಈ ಸಂಕಷ್ಟ ಕಲಿಪುನಂಚಿನ ಕುಣಿತನೆ ಈ ನಮ್ಮ ತುಳುನಾಡದ ಮೂಲ ಜಾನಪದ ನಲಿಕೆನೆ ಕಂಗೀಲು.
ದೇರದಯ್ಯ ಕಡಿಗಣವೋ ಕಡಿಗಣ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಬ್ರು ಜಾಣ ಕಡಿಗಣ ಕಡಿಗಣವೋ ಕಡಿಗಣ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಬ್ರು ಜಾಣ ಕಡಿಗಣ ಹೋ ಹೋ ಹೊಟ್ಟೆ ಕುಂಟ ಕಡಿಗಣಕ್ಕೆ ಬೆರಿ ಮೊಡಕಿಲ್ಲ ಕಡಿಗಣ ಕೈಪೆದಂಕ ಕಡಿಗಣಕ್ಕೆ ಕಾರ್ಪೆದಂಕ ಕಡಿಗಣ ಹೊಟ್ಟೆ ಕುಂಟ ಕಡಿಗಣಕ್ಕೆ ಬೆರಿ ಮೊಡಕಿಲ್ಲ ಕಡಿಗಣ ಕೈಪೆದಂಕ ಕಡಿಗಣಕ್ಕೆ ಕಾರ್ಪೆದಂಕ ಕಡಿಗಣ ಹೋ ಹೋ ಯಾವೂರ್ದ ಕಡಿಗಣ ಘಟದ ಮಿತ್ತ ಕಡಿಗಣ ಘಟದ ಮಿತ್ತ ಕಡಿಗಣಕ್ಕೆ ತುಳು ರಾಜ ಕಡಿಗಣ ಯಾವೂರ್ದ ಕಡಿಗಣ ಘಟದ ಮಿತ್ತ ಕಡಿಗಣ ಘಟದ ಮಿತ್ತ ಕಡಿಗಣಕ್ಕೆ ತುಳು ರಾಜ ಕಡಿಗಣ ಹೋ ಹೋ ದೇರದಯ್ಯ
ಶುದ್ಧ ದೇಸಿ ನೃತ್ಯವೊಂದನ್ನು ಪ್ರಸ್ತುತಪಡಿಸಿದ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಇಲ್ಲಿನ ವಿದ್ಯಾರ್ಥಿಗಳಿಗೆ ಅಭಿನಂದನೆಗಳು. ವೃಕ್ಷಾರಾಧನೆ, ಪರ್ವತಾರಾಧನೆ, ಭೂತಾರಾಧನೆ, ಯಕ್ಷಾರಾಧನೆ, ನಾಗಾರಾಧನೆ ಇವೆಲ್ಲ ಹಿಂದಿನಿಂದಲೂ ಒಟ್ಟು ಭಾರತೀಯ ಸಂಸ್ಕೃತಿಯಲ್ಲಿ ಕಂಡುಬರುವಂಥವು. ಇವೆಲ್ಲವೂ ನಮ್ಮ ತುಳುನಾಡಲ್ಲೂ ಇವೆ. ಇಲ್ಲಿನ ಆರಾಧನೆಯ ಸ್ವರೂಪದಲ್ಲಿ ತೌಳವ ನಂಬಿಕೆ, ನಡವಳಿಕೆ, ಆಚರಣೆಗಳಿವೆ. ತುಳುವರ ಲೋಕದೃಷ್ಟಿಯೂ ಇದೆ. ಅಂಗೈ ಮುಷ್ಟಿಯಲ್ಲಿ ಜಗತ್ತನ್ನು ಸಾಕ್ಷೀಕರಿಸಿಕೊಳ್ಳುವ ಹೊಸ ಕಾಲದ ಈ ಹೊತ್ತಿನಲ್ಲಿ ಆಧುನಿಕತೆಯ ಭ್ರಮೆಯಲ್ಲಿ ಮುಗ್ಧವಾದ, ಸರಳವಾದ, ಸಹಜವಾದ ಪ್ರಾಚೀನ ಸಂಸ್ಕೃತಿಯ ಒಂದು ವಿಭಾಗವೇ ನಾಶವಾಗಿದೆ. ಉಪಾಸನೆಯ ವಿಧಾನವೇ ವಿರೂಪಗೊಂಡಿದೆ ಅಂತ ವಿಷಾದದಿಂದ ಹೇಳಬೇಕಾಗುತ್ತದೆ. ತೌಳವ ನೃತ್ಯ ಜಾನಪದಕ್ಕೆ ಸಂವಾದಿಯಾದ ಕರ್ನಾಟಕದ ಸುಂದರ ನೃತ್ಯ ಪ್ರಕಾರವೊಂದನ್ನು ಮುಂದಕ್ಕೆ ಈ ವೇದಿಕೆಯಲ್ಲಿ ನೋಡಲಿದ್ದೇವೆ. ಜಿಲ್ಲೆ, ರಾಜ್ಯ ಮತ್ತು ರಾಷ್ಟ್ರ ಮಟ್ಟದ 100 ವೇದಿಕೆಗಳಲ್ಲಿ ಯಶಸ್ವಿ ಪ್ರದರ್ಶನಗಳನ್ನು ನೀಡಿ ಬಹುಮಾನಗಳನ್ನು ಪಡೆದುಕೊಂಡ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಇಲ್ಲಿನ ಹೆಮ್ಮೆಯ ನೃತ್ಯ ವಿದ್ಯಾರ್ಥಿಗಳಿಂದ ಮುಂದಕ್ಕೆ ನೋಡೋಣ ಕಂಸಾಳೆ ನೃತ್ಯ. ಹುಗೆ ಮಹದೇಶ್ವರಯ್ಯ, ನಮ್ಮ ಈ ಜಾನಪದ ನೃತ್ಯಕ್ಕೆ ಯಾವುದೇ ರೀತಿಯ ಧಕ್ಕೆ ಬಾರದಂತೆ ನಾವು ನಂಬಿರುವ ದೇವರನ್ನು ಪ್ರಾರ್ಥಿಸುತ್ತಾ ಇದು ಈಗ ನಿಮ್ಮ ಮುಂದೆ ಕಂಸಾಲೆ. ಮೈಸೂರು, ಮಂಡ್ಯ ಹಾಗೂ ಚಾಮರಾಜನಗರ ಜಿಲ್ಲೆಗಳಲ್ಲಿ ಪ್ರಚಲಿತದಲ್ಲಿ ಇರುವ ಕುಣಿತ ಕಂಸಾಲೆ. ಕಂಸಾಲೆ ಎಂದರೆ ಕಂಚಿನ ತಾಳವನ್ನು ಉಪಯೋಗಿಸಿಕೊಂಡು ಮಲೆ ಮಹದೇಶ್ವರನನ್ನು ಆರಾಧಿಸುತ್ತಾ ಮೂಲ ಕಸರತ್ತುಗಳನ್ನು ಒಳಗೊಂಡಿರುವ ಕುಣಿತ ಕಂಸಾಲೆ. ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ರಾಯಣ ತಂದನ್ನ ನಾರಾಯಣ ತಂದೇನ ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ರಾಯಣ ಕಕ್ಕೆ ಹೂವಿ ಗೊಲಿದ ಕವಲು ನಾಮ ಕೊಲಿದ, ಕಕ್ಕೆ ಹೂವಿ ಗೊಲಿದ ಕವಲು ನಾಮ ಕೊಲಿದ, ಸೋಲಿಗರ ಬಾಲೆ ಗೊಲಿದ ರಂಗಧಾಮ ತಂದನ್ನ ನಾರಾಯಣ ತಂದೇನ. ಆಧಾರವಾಗೋ ದೊರೆಯೇ ಆದಿನಾರಾಯಣನೇ, ಆಧಾರವಾಗೋ ದೊರೆಯೇ ಆದಿನಾರಾಯಣನೇ, ವೇದನಗಿರಿ ವೆಂಕಟರಮಣ ತಂದನ್ನ ನಾರಾಯಣ ತಂದೇನ. ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ತನ್ನನ ತಾನನ ತಂದನ್ನ ತಾನನ ರಾಯಣ ತಂದನ್ನ ನಾರಾಯಣ ತಂದೇನ. ಎಡಗಾಡೆ ತೋಳು ಸಮ್ಮ ಬಲಗಾಡೆ ಲಕ್ಷ್ಮೂದೇವಿ, ಎಡಗಾಡೆ ತೋಳು ಸಮ್ಮ ಬಲಗಾಡೆ ಲಕ್ಷ್ಮೂದೇವಿ, ನಟ್ಟ ನಡುವೇಲಿ ಗೋವಿಂದ ತಂದನ್ನ ನಾರಾಯಣ ತಂದೇನ. ಎಡದಲ್ಲೋ ಬಾಳ ಕಾಟ ಬಲದಲ್ಲೋ ಬಾಳ ಕಾಟ, ಎಡದಲ್ಲೋ ಬಾಳ ಕಾಟ ಬಲದಲ್ಲೋ ಬಾಳ ಕಾಟ, ಇವರಿಬ್ಬರ ಮ್ಯಾಲೆ ಸುಳೆ ರಂಗಿನಾಟ ತಂದನ್ನ
ಆರ್ಕೊಳಗ ಅಕ್ಕಿಯನ್ನ ಅರಗಳಿಗೆಲಿ ಮುಗಿಸಿದ ಎಲ್ಲ ಆರ್ಕೊಳಗ ಅಕ್ಕಿಯನ್ನ ಅರಗಳಿಗೆಲಿ ಮುಗಿಸಿದ ಎಲ್ಲ ಮೂಗೋಳ್ ಬೆಳೆ ಸಾರ ಮಾಡವಳೆ ತಂದನ್ನ ನಾರಾಯಣ ತಂದೇನ ಇಕ್ಕಾಗ ಇಕ್ಬಿಟ್ಟು ಹಿಂಕಾರ ಮಾಡಿದೆಯಲ್ಲ ಇಕ್ಕಾಗ ಇಕ್ಬಿಟ್ಟು ಹಿಂಕಾರ ಮಾಡಿದೆಯಲ್ಲ ಬಡ್ಡಿ ನಿಮ್ಮನೆಲು ಬುದ್ಧಿ ಇಲ್ಲ ತಂದನ್ನ ನಾರಾಯಣ ತಂದೇನ ತಂದನ್ನ ತಾನನ ತಂದನ ತಾನನ ತಂದನ್ನ ತಾನನ ತಂದನ ತಾನನ ತಂದನ್ನ ತಾನನ ನಾರಾಯಣ ತಂದನ್ನ ನಾರಾಯಣ ತಂದೇನ ಬೀಳ್ಯವ ಮೆದ್ದಾರಂತೆ ಮಗಡೆಯ ನಾಡಿದರಂತೆ ಬೀಳ್ಯವ ಮೆದ್ದಾರಂತೆ ಮಗಡೆಯ ನಾಡಿದರಂತೆ ಒಬ್ಬರು ಸೋಲಲಿಲ್ಲ ಗೆಲ್ಲಲಿಲ್ಲ ತಂದನ್ನ ನಾರಾಯಣ ತಂದೇನ ಕುಂತ್ಕಂಡ್ರೆ ನಿಂತ್ಕಳ್ಳಾರ ನಿಂತ್ಕಂಡ್ರೆ ಕುಂತ್ಕಳ್ಳಾರ ಕುಂತ್ಕಂಡ್ರೆ ನಿಂತ್ಕಳ್ಳಾರ ನಿಂತ್ಕಂಡ್ರೆ ಕುಂತ್ಕಳ್ಳಾರ ದಾಸೈನ ಬೇಡಗು ಕಡು ಬೇಡ ಕಾರ್ಯಕ್ರಮದ ನನ್ನ ದುಂಬಗು ತೂಕ ಓ ನೈಲೆ ನೈಲೆ ಪನ್ಪುನ ನೃತ್ಯ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ ಬಣ್ಣೋದ ನೈಲೆ ಸಿರಿ ಬಂಗಾರದ ಪುಲ್ಲು ನೈಲೆ ಬಣ್ಣೋದ ನೈಲೆ ಸಿರಿ ಬಂಗಾರದ ಪುಲ್ಲು ನೈಲೆ ನಲಿಪು ಓ ನೈಲೆ ಸಿರಿ ಸಿಂಗಾರದ ಓ ನೈಲೆ ನಲಿಪು ಓ ನೈಲೆ ಸಿರಿ ಸಿಂಗಾರದ ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ Hey
ನೈಲೇ ಓ ಕೊಂಡಾಟದ ಪುಲ್ಲು ನೈಲೇ ನಲಿಪು ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ನಲಿಪು ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೇ ಹೂವು ಹಣ್ಣು ಗಿಡ ಮರ ಪ್ರಾಣಿ ಪಕ್ಷಿ ನೆಲ ಜಲ ಎಲ್ಲದರಲ್ಲೂ ಚೆಲುವಿಕೆಯನ್ನು ಕಾಣುವ ತುಳುವರ ಸೌಂದರ್ಯೋಪಾಸನೆಯ ಗುಣವನ್ನು ಸಾಕ್ಷೀಕರಿಸಿದ ನೃತ್ಯ ಓ ನೈಲೆ ನಲಿಪು ನೈಲೆ ಇದೀಗ ತಾನೇ ಪ್ರಸ್ತುತವಾಗಿದೆ. ತುಳುನಾಡಿನ ಇನ್ನೊಂದು ಮೂಲ ಜನಪದ ನೃತ್ಯ ಚೆನ್ನು ನಲಿಕೆ, ಅದನ್ನೀಗ ನೋಡಲಿದ್ದೇವೆ. ಇತ್ತೆ ನಿಕನ ದುಂಬತ್ತ ತುಳುನಾಡದ ಮೂಲ ಜಾನಪದ ನಲಿಕೆನೆ ಚೆನ್ನು. ಚೆನ್ನು ಪಂಡ ಒಂಜಿ ತುಳುನಾಡದ ನಮ್ಮ ಮೂಲ ಪೊಣ್ಣು ದಯ ಪಂಡ ಚೆನ್ನು ಆಲು ಪೆದ್ದದು ಆಲ್ನ ಬಾಲೆಗ್ 14 ದಿನ ಆವಡಾಂಡ ಈ ತುಳುನಾಡು ಅಕ್ಕನ ಒಟ್ಟು ಸೇರೊಂದು ಇತ್ತೆ ನಲಿಪುನ ಒಂಜಿ ಕುಣಿತನೆ ಮೂಲ ಜಾನಪದ ನಲಿಕೆ ಚೆನ್ನು. ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ. ಹುಟ್ಟಿನೋಲ್ಕಲೆ ಚೆನ್ನು ಬಲತಿನೋಲ್ಕಲೆ ಹುಟ್ಟು ಬಡಕೈ ದತಿ ಬುಲೆತಿ ತೆನ್ಕೈ ಹುಟ್ಟಿನೋಲ್ಕಲೆ ಚೆನ್ನು ಬಲತಿನೋಲ್ಕಲೆ ಹುಟ್ಟು ಬಡಕೈ ದತಿ ಬುಲೆತಿ ತೆನ್ಕೈ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ. ಮಾಯಿದ ಪುಣ್ಣಮೆಡೆ ಸುಗ್ಗಿದ ಪುಣ್ಣಮೆಡೆ ಚೆನ್ನೋ ನಟಿಗು ಬರ್ಪಾಲ ಮಾಯಿದ ಪುಣ್ಣಮೆಡೆ ಚೆನ್ನು ಮಾಯಡೆ ಪೋಪಲ ಸುಗ್ಗಿದ ಪುಣ್ಣಮೆಡೆ ಚೆನ್ನೋ ನಟಿಗು ಬರ್ಪಲ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ. பின்னர் பர்பிருந்த சென்னு பைட்டு திங்கலு பைட்டு திங்கலு சென்னு கேட்டு திங்கலு பின்னர் பர்பிருந்த சென்னு பைட்டு திங்கலு பைட்டு திங்கலு சென்னு கேட்டு திங்கலு லே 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 கா சென்னு லேலா லே லே கா லே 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 கா சென்னு லேலா லே லே கா ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ.
ಗಂಜಿ ಬೈಪುಂಡು ಚೆನ್ನೋ ಮಡ್ಡಿದಲ್ಲೇ ಕೋಣೆ ಬಾಲೆ ಬುಳಿಪುಂಡು ಚೆನ್ನೋ ಪಕ್ಕಿದಲ್ಲೇ ಕೋಣೆ ಗಂಜಿ ಬೈಪುಂಡು ಚೆನ್ನೋ ಮಡ್ಡಿದಲ್ಲೇ ಕೋಣೆ ಬಾಲೆ ಬುಳಿಪುಂಡು ಚೆನ್ನೋ ಪಕ್ಕಿದಲ್ಲೇ ಕೋಣೆ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಇಲತಲೆಲುಂಡೋ ಚೆನ್ನೋ ಇಲತಲೆಲುಂಡೋ ಕರಿಯ ಪುಚ್ಚಲುಂಡೋ ದೆತಿ ಗಂಟನ ಇಲುಂಡೋ ಇಲತಲೆಲುಂಡೋ ಚೆನ್ನೋ ಇಲತಲೆಲುಂಡೋ ಕರಿಯ ಪುಚ್ಚಲುಂಡೋ ದೆತಿ ಗಂಟನ ಇಲುಂಡೋ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ಲೇ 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 ಗಾ ಚೆನ್ನೋ ಲೇಲಾ ಲೇ ಲೇ ಗಾ ದುಡಿಯುವ ವರ್ಗದ ಮಹಿಳೆಯರ ಅಂತರಂಗದ ನವಿರು ಭಾವನೆಗಳನ್ನು ಹಾಡು ಮತ್ತು ಕುಣಿತದ ಮೂಲಕ ಅಭಿವ್ಯಕ್ತಿಸುವ ತೌಳವ ಕರಾವಳಿಯ ಮಹಿಳಾ ಸಂವೇದನೆಯ ಸುಂದರ ನೃತ್ಯ ಚೆನ್ನು ನಲಿಕೆ ಅದನ್ನೀಗ ಲಲಿತ ಸುಂದರವಾಗಿ ಪ್ರಸ್ತುತಪಡಿಸಿದ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಇಲ್ಲಿನ ಎಳೆಯ ನೃತ್ಯಗಾತಿಯರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಆತ್ಮೀಯರೇ, ಸತ್ಯಂ ಶಿವಂ ಸುಂದರಂ ಇವು ಈ ದೇಶದ ಸಾರ್ವಕಾಲಿಕ ಮೌಲ್ಯಗಳು. ದೇಶ ಧರ್ಮ ಕಾಲಧರ್ಮಗಳು ಭಿನ್ನ ಭಿನ್ನವಾಗಿರಬಹುದು, ಆದರೆ ಈ ತ್ರಿವಳಿ ಮೌಲ್ಯಗಳು ಒಟ್ಟು ಮನುಕುಲವನ್ನು ಬೆಳಗುವ ಮೌಲ್ಯಗಳು. ಸತ್ಯಂ ವದ ಧರ್ಮಂ ಚರ ಎಂಬುದು ಇಷ್ಟನ್ನು ಅನುಸರಿಸಿದರೆ ಸಾಕು, ಬದುಕು ಸುಂದರವಾಗಿರುತ್ತೆ ಎಂಬುದನ್ನು ಮನದಟ್ಟು ಮಾಡಿಸುವಂಥದ್ದು. ದೇಶ ಭಾಷೆಗಳ ಗಡಿಗಳನ್ನು ಮೀರಿ ಎಲ್ಲರೂ ಒಂದಾಗಿ ಒಳಿತಿನೆಡೆಗೆ ತುಡಿಯುವುದು ಈ ಕಾಲದ ಅಗತ್ಯವಾಗಿದೆ ಎನ್ನುವುದನ್ನು ಮತ್ತೊಮ್ಮೆ ನೆನಪು ಮಾಡಿಕೊಳ್ಳುತ್ತಾ, ಇದುವರೆಗೂ ಸಂಸ್ಕೃತಿ ಸುಪುಷ್ಟವೂ ಮನೋಹರವೂ ಆದ ನೃತ್ಯ ಕಾರ್ಯಕ್ರಮವನ್ನು ಪ್ರಸ್ತುತಪಡಿಸಿದ 2 ನೃತ್ಯ ತಂಡಗಳು, ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ಮತ್ತು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ, ಹಾಗೂ ಈ ಸಂಸ್ಥೆಯ ನೃತ್ಯ ಗುರಿಗಳು ಕ್ರಮವಾಗಿ ಆಶೀಶ್ ಹಾಗೂ ಶ್ರೀಕಾಂತ್ ಕೊಂಡಾಣ. ಇವರಿಗೂ ಇವರ ವಿದ್ಯಾರ್ಥಿಗಳಿಗೂ ಮತ್ತೊಮ್ಮೆ ಗಟ್ಟಿಯಾದ ಚಪ್ಪಾಳೆಯೊಂದಿಗೆ ಅಭಿನಂದನೆಯನ್ನು ಧನ್ಯವಾದವನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ಸಭಾ ಕಲಾಪ ನಡೆಯಲಿದೆ. ಸಭಾ ಕಲಾಪದ ಬಳಿಕ ಮತ್ತೆ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಈ ನೃತ್ಯ ತಂಡದಿಂದ 2 ಆಕರ್ಷಕ ನೃತ್ಯಗಳು ಪ್ರಸ್ತುತವಾಗಲಿವೆ.
ಧನ್ಯವಾದಗಳು ಉಷಾ ಶೇಟ್ ನೇತೃತ್ವದ ಕುದ್ರೋಳಿ ಗ್ರೂಪ್ ತಂಡಕ್ಕೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸಭಾ ಕಲಾಪ ಆರಂಭವಾಗುತ್ತದೆ. ಪೂಜ್ಯ ಸ್ವಾಮೀಜಿಯವರ ನಿರೀಕ್ಷೆಯಲ್ಲಿದ್ದೇವೆ. ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾಗಿ ಈಗಾಗಲೇ ಆಗಮಿಸಿದ್ದು ಅನ್ಯ ಕಾರ್ಯನಿಮಿತ್ತ ನಮ್ಮ ವೇದಿಕೆಯಿಂದ ಕಾರ್ಯಕ್ರಮದಿಂದ ನಿರ್ಗಮಿಸುತ್ತಿದ್ದಾರೆ. ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಈ ಕಾರ್ಯಕ್ರಮದ ಸಂಘಟಕರ ವತಿಯಿಂದ ಗೌರವಿಸಿ ಬೀಳ್ಕೊಡುತ್ತೇವೆ.
ಪೂರ್ವಕವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತೇವೆ. ಕಾರ್ಯಕ್ರಮದ ಇನ್ನೋರ್ವ ಮುಖ್ಯ ಅತಿಥಿ ಶ್ರೀ ಕರ್ನೂರು ಮೋಹನ್ ರೈ, ಮಾಜಿ ಸದಸ್ಯರು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವ ತುಳುನಾಡ ರಕ್ಷಣಾ ವೇದಿಕೆಯ ಮಹಿಳಾ ಘಟಕ ಮಂಗಳೂರು, ಇದರ ಅಧ್ಯಕ್ಷೆ ಆಶಾ ಶೆಟ್ಟಿ ಅತ್ತಾವರ, ಹಾಗೂ ತುಳುನಾಡ ರಕ್ಷಣಾ ವೇದಿಕೆಯ ಅಧ್ಯಕ್ಷರಾಗಿರುವ ಯೋಗೀಶ್ ಶೆಟ್ಟಿ. ಸನ್ಮಾನ್ಯ ಶ್ರೀ ಐವನ್ ಡಿಸೋಜಾ ಇವರನ್ನ ತುಳುನಾಡ ರಕ್ಷಣಾ ವೇದಿಕೆಯ ವತಿಯಿಂದ ಗೌರವಿಸಿದ್ದೇವೆ. ಅವರು ನಮ್ಮನ್ನು ಉದ್ದೇಶಿಸಿ 2 ಮಾತುಗಳನ್ನಾಡುವಂತೆ ವಿನಂತಿ ಮಾಡಿಕೊಳ್ಳುತ್ತೇವೆ. ಫಸ್ಟಕ್ಕೆ ಯಾನೆ ಕ್ಷಮೆ ಕೇಳೊಂದಿಲ್ಲ, ಬಿಕಾಸ್ ನಿಗೆಲ್ಲ ಕಾರ್ಯಕ್ರಮ ಪ್ರಾರಂಭ ದುಂಬೆ ಯಾನೆ ವೇದಿಕೆ ಬರ್ತದೆ ಶುಭ ಹಾರೈಕೆ ಮಲ್ಪರೆ ಬೈದೆ. ಉದ್ದೇಶ ಐತೆ ಬೇತೆ ಬೇತೆ ಕಾರ್ಯಕ್ರಮಗಳುಂಡು, ಮಾತೆರೆಕ್ಲ ಮಾತನ ಕಾರ್ಯಕ್ರಮಗಳ ಭಾಗಿಯಾವಡು ಪಣ್ಪುನ ಮನಸ್ಸು ಪೂರ್ಣ ಅಂಚಾದ ಎಂಕಲೆಕ್ಲ ಅವು ಮನಸ್ಸುಂಡು ಪೂರ ಕಾರ್ಯಕ್ರಮಕ್ಲ ಪೋಡು ಮಾತೆರೆಕ್ಲ ಎನ್ಕರೇಜ್ಮೆಂಟ್ ಮಲ್ಪೋಡು ಪಣ್ಪುನ ಒಂದು ಉದ್ದೇಶಡು ಯಾನ ಈ ಆಟಿದ ಒಂದು ನೆಂಪು ಕಾರ್ಯಕ್ರಮಕ್ಕೆ ಬೈದೆ. ಆಶಕ್ಕ ಸುಮಾರು ದಿನೋಡು ಇಂಚಿ ಫೋನ್ ಮಲ್ತೊಂದಿತ್ತೇರಿ, ನಮ್ಮ ಯೋಗೀಶ್ ಶೆಟ್ಟರೆಲ್ಲ ಫೋನ್ ಮಲ್ತೊಂದಿತ್ತೇರಿ ಈ ಕಾರ್ಯಕ್ರಮ ಬರೋಡು ಒಂದು ಅಂಚಾದ ಈ ಕಾರ್ಯಕ್ರಮ ಆಟಿದ ಪೊರ್ತು ನಡಪುನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಒಂದು ವಿಶಿಷ್ಟವಾಯಿನ ಕಾರ್ಯಕ್ರಮ. ಬೊಕ್ಕ ಹಳ್ಳಿದ ಕಟ್ಟುಪಾಡು ಪೂರ ಮಲ್ತೊಂದು ಈ ಕಾರ್ಯಕ್ರಮ ಮಲ್ಪುನಂಚಿನ ಕಾಲ ಎಂಗುಲು ಕಿಂಜೋಪುನಗ ಆಟಿ ಬತ್ತಣದ ಮಂಡ ಇಲ್ಲಡೆ ತೌತೆಲ ಕಟ್ಟದಿನೆಂದೆತ್ತು ಕೈಪ್ ಮಲ್ತೊಂದಿತ್ತೇರಿ, ನುಂಗೇರು ಮೀಲಿಂದ ಎತ್ತದು ಕೈಪ್ ಮಲ್ತೊಂದಿತ್ತೇರಿ, ಉಪ್ಪಡದ ಬಚ್ಚಿರಿಂದ ಎತ್ತದು ಕೈಪ್ ಮಲ್ತೊಂದಿತ್ತೇರಿ. ಇತ್ತೆ ಕಾಲ ಬದಲಾವಣೆ ಆತಂಡು ಅಂಚೆ ಇದು ಹಳ್ಳಿಡಿ ಇತ್ತೆ ಪೇಂಟೆಡ್ ಒಂದು ಕಾರ್ಯಕ್ರಮ ನಡಪುಂಡು. ಅಂಚೆ ಅದು ಪೇಂಟೆಡ್ ಜನಕ್ಕಲಿಗೆ ಒಂದು ಗೊತ್ತೇ ಇಜ್ಜಿ ಆಟಿ ಬಂಡದಾದ ಐದು ಸೋಣ ಬಂಡದಾದ ಐದು ವೈಶಿಷ್ಟ್ಯತೆದಾದ ಆಟಿ ತಿಂಗಳು ಊಪುರ ತಿನಸು ತಿನ್ನೋಡು ಒಂದು ಪೂರ ಆಟಿದ ಮರ್ದಿನೆಂಚ ಪರೋಡು ಒಂದು ಪೂರ ಇತದ ಕಾಲಡು ಮಾತೃಬೋಪುನಂಚಿನ ಸಂದರ್ಭಡು ನಶಿಸ್ಬೋಪುನ ಸಂದರ್ಭಡು ಇತ ಎಂಕಲಿಗೆ ಈ ಒಂದು ನೆನಪು ಮಲ್ತು ಕೊರಪುನ ಕಾರ್ಯಕ್ರಮ. ದುಂಬುದ ಮಣ್ಣದ ಬಿಸಲೆಡೆ ಮಲ್ತಿನ ಕಜಿಪು ಬಾರಿ ಬಾರಿ ಪರಿಮಳ ಎಡ್ಡೆ ಸ್ವಾದಕರ ಅಂದೆ ಇತೆ ದುಂಬು ಹಳ್ಳಿಡ್ ಪೂರ ಮಂಡದ ಕರೋಟು ಮಲ್ತೊಂದಿತ್ತೇರಿ ಏನ ಬಿಸಲೆ ಅದೇ ಬಿಸಲೆಡ್ ಮಲ್ತೊಂದಿತ್ತೇರಿ. ಇತೆ ಆ ಬಿಸಲೆ ಓಲುಂಡಿಗೆ ಎಂಡ ಇತೆ ಅವು ಪೂರ 5 ಸ್ಟಾರ್ ಹೋಟೆಲ್ ಉಂಡು. ಇತೆ 5 ಸ್ಟಾರ್ ಹೋಟೆಲ್ ಬಿಸಲೆಡ್ ಕೈಪ್ ಮಲ್ತುಕೊಂಡ 200 ರೂಪಾಯಿ ತಿನ್ನ ಪ್ಲೇಟಿಗೆ 500 ರೂಪಾಯಿ ದಾಯಕಿಂದ ಎಂಡ ಬಿಸಲೆಡ್ ಮಲ್ತೀನಿ ಇಂದು ಹಳ್ಳಿಡು ಐತೆ ಬಿಸಲೆಡ್ ಮಲ್ತೀನಿ ಬಂಗೋಗು ಮಲ್ತೊಂದಿತ್ತ. ಇನ್ನು ಹಳ್ಳಿಡ ಬಿಸಲೆಲ್ಲ ಇಜ್ಜ ಇನ್ನು ಬಿಸಲೆಡ್ ಹಳ್ಳಿಡು ಇನ್ನು ಸ್ಟೀಲ್ ದೆಡ್ ಮಲ್ತೊಂದಿಲ್ಲ. ಒಂದು ಪೂರ ಬದಲಾವಣೆದ ಒಂಜಿ ಸಂಕೇತ. ಸಮಾಜ ಬದಲಾವಣೆ ಅನಗ ಪೂರ ಸಂಗತಿಲ್ಲ ಬದಲಾವಣೆ ಒಂದುಂಡು ಅಂಚಾದ ಈ ಬದಲಾವಣೆ ಎಲ್ಲ ಆಯ್ತ ಒಂಜಿ ಭಾಗ ಅಂಚಾದ ಯಾನೆ ಈ ಸಂದರ್ಭಡು ಈ ಕಾರ್ಯಕ್ರಮ ಜೈ ತುಳುನಾಡು ಮೇರೆ ನಮ್ಮ ಯೋಗೀಶ್ ಶೆಟ್ಟಿ ಭಾರಿ ಒಂದು ಪ್ರಯತ್ನ ಅವ್ರನ್ನ ಮಹಿಳಾ ಘಟಕದ ವತಿಡ್ದು ಆಶಾ ಶೆಟ್ಟರ್ನ ನೇತೃತ್ವಡು ಈತಿ ಜನ ಮುಲ್ಪ ಸೇರ್ಪಾದೆ ನಾನು ಅಂಚೆಲಿ ಸುಮಾರು ಬಿಸಲೆಲ್ಲ ಬರೋ ತೂದು ಬೈದೆ ಅವು ಪೂರ ಸಿಟಿದ ಬಿಸಲೆಲು ಹಳ್ಳಿದ ಬಿಸಲೆಲ್ಲ ಹತ್ತವು ಅಂಚಾದ ಆ ಬಿಸಲೆಡ್ ಮಲ್ತಿನ ಸ್ವಾದಕರವಾಯಿನ ಪದಾರ್ಥಲು ಇನ್ನು ನಿಖು ಸೇವನೆ ಮಲ್ತದೆ ಆಟಿದ ನೆನಪುನ ಮಲ್ಪನೆಗೋಸ್ಕರ ನಿಖಲೆಗೆ ಎನ್ನ ಸೊಲ್ಮೇಲೆ ಸಂದಾದೆ ಯಾನ್ಲ ಪೋಪುನಾಯನ ಗಣತದ ಮೂಲ ಉಂತಾದೆ ಮಾಲೆ ಪುರ ಪಾಡ್ದು ಏನನ್ಲ ಈ ಕಾರ್ಯಕ್ರಮಕ್ಕೂ ಭಾಗಿಯಾಗಲಿಕ್ಕ ಮಲ್ತಿನಕ್ಕೆ ನಿತ್ತ ಗುರಿಕಾರ ನಕಲೆಗೆನ್ನ ಧನ್ಯವಾದನ ಸಮರ್ಪಣೆ ಮಲ್ತದೆ. ಈ ಕಾರ್ಯಕ್ರಮ ಪೊರ್ಲು ನಡಪಡೆ ಒಂದು ತುಳುತ ಭೂಮಿ ಪಂಡ ತುಳು ಅಕಾಡೆಮಿ ಕೊರ್ತಿನಂಚಿನ ಜಾಗ ಸರ್ಕಾರದ ಆತಿಥ್ಯ ನಡಪುನಂಚಿನ ಒಂದು ಕಾರ್ಯಕ್ರಮ ನೆಟ್ಟು ಮಾರಿ ಮಲ್ಲ ವೈಶಿಷ್ಟ್ಯತೆ ಉಂಡು. ಈ ಒಂಜಿ ತುಳು ಅಕಾಡೆಮಿದ ವೈಶಿಷ್ಟ್ಯತೆಗೆ ನಮ್ಮ ಭಾಷೆ ಪಾತಿರುವ ತುಳು ಇನ್ನು ತುಳುತ ಬಗ್ಗೆಲ್ಲ ಹೆಚ್ಚಿನ ಸರ್ಕಾಡು ಚರ್ಚಾ ಒಂದುಂಡು. ತುಳು ಭಾಷೆನ ರಾಷ್ಟ್ರೀಯ ಶಾಸ್ತ್ರೀಯ ಭಾಷೆ ಆದ ಮಲ್ಪೋಡು 8th ಶೆಡ್ಯೂಲ್ಗೆ ಸೇರ್ಪೋಡು ರಡ್ನೇ ಅಧಿಕೃತ ಭಾಷೆ ಮಲ್ಪೋಡು ಒಂದು ಪೂರ ಕಾರ್ಯಕ್ರಮ ನಡಪುನ ಮಧ್ಯಡು ತುಳುತ ನೆಂಪುದೆತ್ತು ನಕಲಿಕ್ಕೆ ಆಟಿದ ನೆನಪುದೆತ್ತಿನ ನಿಕಲೆ ಮಾತೆರೆಕ್ಲ ಪಕ್ಕೊಂದು ಸರ್ತಿ ಧನ್ಯವಾದ ಸಮರ್ಪಣೆ ಮಲ್ತದೆ ಏನನ್ನು ಎದುರ್ಪೋರೆ ಅನುವು ಮಲ್ತು ಕೊರಡು ಒಂದು ಕೇಳೋನ್ವೆ ಮಾತೆರೆಕ್ಲ ಸೊಲ್ಮೇಲೆ ತುಳುತ್ತ ಬೇಲೆ ತುಳುವೆರೆಲೆ ಸಂದಂಡ ಬಾರಿ ಉಮೇದಡು ವಿಶ್ವಾಸಡು ಪೊರ್ತುಗು ಬತ್ತಿ ಎತ್ತುನಾರು ನಮ್ಮ ಮಾತೆರಿನ ಮೋಕೆದ ಐವನ್ ಡಿಸೋಜರು ನಮ್ಮ ಮಿತ್ತದ ಅಭಿಮಾನುಡು ಆರ ಲೇಸಗ ಬತ್ತದು ನಮಗೇನು ಗೆಕ್ಕುನ ರಡ್ಡು ಪೊರ್ಲ ಗಂಟದ ಪಾತೆರಲ ಪಂತೆರು ಅರೆಗ ನನೋರ ನಮ್ಮ ಮಾತೆರಿನ ಪರವಾದ ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು
ಅರಿನ ಈ ಲೇಸರ್ದು ಕಡಪಡ್ದು ಕೊರೊಂದುಲ್ಲ ಬಂದುಲೆ ನನ್ನ ಒಂತೆ ಪೊರ್ತುಡೆ ಸಭಾ ಕಲಾಪ ಶುರುವಾಪುಂಡು ಪೂಜ್ಯ ಸ್ವಾಮೀಜಿಯರಿನ ಕಾತೊಂದುಲ್ಲ.
ಸಭಾ ಕಲಾಪನು ಶುರು ಮಲ್ತೊಂದುಲ್ಲ. ಬಂದುಲೆ ಕೋಡೆದಾನಿದ ಆಚರಣೆ ಆರಾಧನೆಲಿನ ತಿರ್ಲುನ ತೆರೆಯೊಂದು ಇನಿತ ಬದುಕನ್ನು ಪೊರ್ಲು ಮಲ್ತೊನುನ ಅಂಗಲಾಪುಡು ನಡತೊಂದಿಪ್ಪುನ ಈ ಲೇಸದ ಗುರ್ಕಾರ್ಮೆನ ವಯಸ್ಸೊಂದು ನಡಪಾದು ಕೊರಡೊಂದು ಆಶಾ ಶೆಟ್ಟಿ ತಾವರ ಅಧ್ಯಕ್ಷರು ತುಳುನಾಡ ರಕ್ಷಣಾ ವೇದಿಕೆದ ಮಂಗಳೂರು ಮಹಿಳಾ ಘಟಕ ಮೆರಡಕೇನೊಂದು ಲೇಸದ ಆಯೋಜಕರಾಯಿನ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಯೋಗೇಶ್ ಶೆಟ್ಟಿ ಜೆಪ್ಪು ಮೇರು ಇನಿತ ಬಿನ್ನೆರು ಗಣ್ಯರಿನ ಅರ್ತಿಪಿರ್ತಿಡು ಮೆತ್ತ ಚಾವಡಿಗಲೆ ತೊಂದು ಬತ್ತದ ಭಿನ್ನದಿಗೆದ ಮಣೆಟು ಕುಲ್ಲಾವಡೊಂದು ಭಿನ್ನ ಎಮಲ್ ತೊಂದುಲ್ಲೆ ತುಳುವೆರಿನ ಕಲಾ ಚಾತುರ್ಪು ವೈಚಾರಿಕತೆಲೇನ ಪೋಷಣೆ ಮಲ್ಪುನ ನೆಲೆಟ ತಾಪನೆ ಆತಿನ ತುಳು ಭವನದ ಸಿರಿ ಚಾವಡಿದ ಸಭಾ ಮಂಟಮೆದ ಕೊಡಿಯಡಿಟು ಓಲೆಗಾತಿನ ನಮ್ಮ ಮಾತಿರ್ಲ ಗಟ್ಟಿಡೊರ ತಾಟಿ ಬೊಟ್ಟುದು ಇನಿತ ಬಿನ್ನೆರೇನು ಮಿತ್ತ ಚಾವಡಿಗೆ ಎತ್ಕೊನುಗತ್ತೆ ಇನಿತಲೆ ಹೆಸಡು ನಮ್ಮ ಮಲ್ಲ ಬಿನ್ನೆರಾದ ಶ್ರೀ ಕೆ ಯಾದವ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಭಾರತ ಕಮ್ಯುನಿಸ್ಟ್ ಪಕ್ಷ ಮಾರ್ಕ್ಸ್ವಾದಿ ಆಲ್ವಿನ್ ಡಿಸೋಜಾ ಅಧ್ಯಕ್ಷರು ಕೆಥೋಲಿಕ್ ಸಭಾ ಮಂಗಳೂರು ಪ್ರದೇಶ್ ಶ್ರೀ ಕರ್ನೂರು ಮೋಹನ್ ರೈ ಮಾಜಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಡಾಕ್ಟರ್ ರಾಜೇಶ್ ಆಳ್ವ ಸಂಘಟನಾ ಕಾರ್ಯದರ್ಶಿ ಅಖಿಲ ಭಾರತ ತುಳು ಒಕ್ಕೂಟ ಶ್ರೀಮತಿ ವೀಣಾ ಜಯಂತ್ ಶೆಟ್ಟಿ ಕಲಾವಿದರು ಬೊಕ್ಕ ಸಮಾಜ ಸೇವಕಿ ಶ್ರೀ ಎಂ ಬಿ ಖಾನ್ ಮುಲ್ಕಿ ಸಮಾಜ ಸೇವಕಿಯರು ಮುಕುಲು ಉಪಸ್ಥಿತರುಲ್ಲೇರು ನಮ್ಮನ್ನು ತಾಂಗೊಂದು ತರ್ಕೊಂದಿನ ತುಳು ಮಣ್ಣುಡು ನಿಲೆಯಾದ ಕಾಲ ಕಾಲಗ್ ಪೂಜೆ ಕೈಕೊನುನ ನಮ್ಮ ಮಾತು ನಂಬೊಂದು ಬೈದಿನ ಸತ್ಯೊಲೆಗ್ ಮನಸ್ಸಡಿ ಅಡ್ಡ ಬೋರೊಂದು ಸಿರಿ ದೇವರ ಸುಗಿಪುದೊಟ್ಟಿಗೆ ಲೇಸನು ಸುರು ಮಲ್ತೊಂದುಲ್ಲ ದೇವರ ಸುಗಿಪುಗಾದು ಅರ್ಪಿತಾ ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ಮುಲ್ಪದ ನೃತ್ಯ ವಿದ್ಯಾರ್ಥಿನಿ महागणपतिं मनसा स्मरामि महागणपतिं मनसा स्मरामि महागणपतिं वसिष्ठवामदेवादिसन्नुत महागणपतिं महादेवसुतं महादेवसुतं गुरुगुहनुतं महादेवसुतं गुरुगुहनुतं मारकोटि प्रकाशं शान्तम् महकाव्यनाटकादिप्रियं महकाव्यनाटकादिप्रियं मूषिकवाहनमोदकप्रियं महकाव्यनाटकादिप्रियं मूषिकवाहनमोदकप्रियं पपमपमरि सनि सरि मपमगम पादनि सरि गम सरि पम पनि पम सनि पम गमनि पम रे गम रि रि स सारि पम रि स रे गम महागणपतिं ಸೊಲ್ಮೆಲು ಅರ್ಪಿತಾ ಕೋಡೆದ ನಂಬೋಲಿಗೆ ಇನಿತ್ತ ತೆರಿವು ನೆಕ್ಲಿನ ನಡುಟೊಂಜಿ ಪಾಂಪು ಕಟ್ಟುನ ಪ್ರಯತ್ನಡು ತುಳುನಾಡ ರಕ್ಷಣಾ ವೇದಿಕೆದ ಮಹಿಳಾ ಘಟಕ ಅಟ್ಟಣೆ ಮಲ್ತಿನ ಈ ಲೇಸಡ್ ನಮ್ಮ ಒಟ್ಟಿಗೆ ಪುನಃ ಮಾತ ತುಳು ಮುಖ್ಯದ ಬಂಧುಲೇನು ಬಿನ್ನೆರೇನು ಇಷ್ಟೆರೇನು ಅರ್ತಿಪಿರ್ತಿಡು ಎದ್ಕೊನುವೆರು ಅಂಚನೆ ಪ್ರಸ್ತಾವನೆದ ರಡ್ಡ ಪಾತೆರಲ ಪನ್ಪೆರು ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪುಗರ್ತೆ ಪಡೆಯೊಂದಿನ ತುಳುವಪ್ಪೆನ ಪೆರ್ಮೆದ ಮಗೆ ಯೋಗೇಶ್ ಶೆಟ್ಟಿ ಜೆಪ್ಪು ಮೇರು ನಮ್ಮ ಇನ್ನಿತ ತುಳುನಾಡ ರಕ್ಷಣಾ ವೇದಿಕೆದ ಮಹಿಳಾ ಘಟಕದ
ಆಶಾ ಶೆಟ್ಟಿ ಅತ್ತವರ್ ಆರು ಅಧ್ಯಕ್ಷರು ಆಯಿ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಮಂತದ ಈ ಸತಿ ಒಂಜಿ ಆರು ಪಂಡೇರು ಒಂಜಿ ಆಟಿದೊಂಜಿ ದಿನತ ನೆನಪುಗೋಸ್ಕರ ಒಂಜಿ ಕಾರ್ಯಕ್ರಮ ಎಲ್ಲ ಪಾಡೋಡು ಪಂಡೇರು ಅಂಚ ಆರು ಒಂಜಿ ದುಂಬು ಬತ್ತದ ಒಂಜಿ ಕಾರ್ಯಕ್ರಮ ಮನ್ಪುಗ ಪಂತೇರು ಇನಿ ಆ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಪೂರೆಲ್ಲ ನಿಕ್ಕಲು ಬೈದಾರು ಐತ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸಿದ ಅಂಚಿನ ಎಂಕ್ಲನ ಮಂಗಳೂರು ತುಳುನಾಡು ರಕ್ಷಣಾ ವೇದಿಕೆ ಮಹಿಳಾ ಘಟಕದ ಅಧ್ಯಕ್ಷ ಆಯ್ನ ಆಶಾ ಶೆಟ್ಟಿ ಅತ್ತವರಿಗೆ ಬೈದರು ಅಂಚಿನ ಇಂಥ ಈ ಕಾರ್ಯಕ್ರಮಕ್ಕೆ ಇತ್ತೆ ತಾನೇ ನಮ್ಮ ಮಾಜಿ ಸಚೇತಕರು ವಿಧಾನ ಪರಿಷತ್ದ ಸದಸ್ಯರಾದಿದ್ದಲ್ಲ ಕೆಲಸ ಮಂದಿನ ಐವಂಟಿ ಸೋಜ ಬತ್ತು ಪೋಯರು ಅರೆಲ್ಲ ಯಾನು ಅಭಿನಂದನೆ ಸಲ್ಲಿಸೊಂದಿಲ್ಲ ಅಂಚೆನೆ ವೇದಿಕೆಡು ಉಪ್ಪುನಂಚಿನ ನಮ್ಮ ಶ್ರೀ ಕೆ ಯಾದವ್ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಭಾರತ ಕಮ್ಯುನಿಸ್ಟ್ ಪಕ್ಷ ಮಾರ್ಕ್ಸ್ವಾದಿ ಆರ್ಲ ವೇದಿಕೆಡುಲ್ಲರು ಅರೆಲ್ಲ ಯಾನು ಸ್ವಾಗತ ಮಂತೊಂದಿಲ್ಲ ಕರ್ನೂರ್ ಮೋಹನ್ ರೈ ಬಾಂಬೆಡು ಬೇತೆ ಬೇತೆ ಕಾರ್ಯಕ್ರಮ ಆಯೋಜನೆ ಮಂತದ್ದು ಇನಿತ ಕುಡ್ಲದ ಮಸ್ತ್ ನಾಟಕ ತಂಡ ಅದು ಪೇರರು ಅಂಚಿನ ಬೇತೆ ಬೇತೆ ತಂಡದಕ್ಲೆಗೆ ಒಂಜಿ ಬಾಂಬೆಗೆ ಒಂಜಿ ವೇದಿಕೆನ ಒಂಜಿ ಕಲ್ಪಿಸದು ಮುಲ್ಪದ ಪ್ರತಿಭೆಗನ್ಲೇನು ಮಹಾರಾಷ್ಟ್ರದ ಅಂಚಿನ ಊರುಡು ಅವೇನು ಒಂಜಿ ಪ್ರಸಿದ್ಧಿ ಕನರ ಕಾರಣಭೂತ ಅಂಚಿನಾರು ಕರ್ನೂರ್ ಮೋಹನ್ ರೈ ಎಂಗ್ಲನ ಬೇತೆ ಬೇತೆ ಸಂದರ್ಭ ಎಂಗ್ಲ ಪ್ರತಿಯೊಂಜಿ ಕಾರ್ಯಕ್ರಮ ಆನಗಲ ಆರು ಎಂಗ್ಲನ ಬೆರಿಸಾಯದುಲ್ಲರಿ ಎಂಗ್ಲಿಗೆ ಎಪ್ಪಲ ಸಪೋರ್ಟ್ ಮಂದುಲ್ಲರಿ ಯೋಗೀಶನ ಎಂಗ್ಲು ಉಲ್ಲ ಪಂಡದು ಇವನ್ ಬಾಂಬೆಡ್ಲ ಎಂಗ್ಲಗನ ಕಾರ್ಯಕ್ರಮ ಮನ್ಪುನ ವಿಷಯಡ್ಲ ಆರು ಎಂಗ್ಲಿಗೆ ಒಂಜಿ ಘಟಕ ಮನ್ಪುನ ಸಂದರ್ಭಡ್ಲ ಆರು ಎಂಗ್ಲೆ ಫುಲ್ಲು ಸಹಕಾರ ಕೊರ್ಪೆ ಪಂತೇರಿ ಅಂಚ ಆರ್ಲ ಇನಿ ನಮ್ಮ ವೇದಿಕೆಡು ಉಪಸ್ಥಿತಿ ಇಲ್ಲರಿ ಅರೆಲ್ಲ ಯಾನು ಸ್ವಾಗತ ಮಂದೊಂದುಲ್ಲ ಅಂಚನೆ ಡಾಕ್ಟರ್ ರಾಜೇಶ್ ಆಳ್ವ ಬದ್ಯಡ್ಕ ಸಂಘಟನಾ ಕಾರ್ಯದರ್ಶಿ ಅಖಿಲ ಭಾರತ ತುಳು ಒಕ್ಕೂಟ ರಾಜೇಶನ್ನೆಲ್ಲ ಎನ್ನ ಬಾರಿ ಆತ್ಮೀಯರು ತುಳುನಾಡು ರಕ್ಷಣಾ ವೇದಿಕೆದ ಒಂಜಿ ಕಾಸರಗೋಡು ಘಟಕದ ಜಿಲ್ಲಾ ಸಂಚಾಲಕ ಆದಿಲ್ಲ ಆರು ಕೆಲಸ ಮಂದಿನಾರು ಬೇತೆ ಬೇತೆ ತುಳು ಆಯನ ಬೇತೆ ಬೇತೆ ಕಾರ್ಯಕ್ರಮನ ತುಳು ಸಮ್ಮೇಳನ ಮಂದದು ಯಶಸ್ವಿ ಆದು ತುಳು ಪರವಾದ ಏಪಲ ಯಾನ್ ಒಂಜಿ ದುಂಬು ಉಲ್ಲೆ ಪಂಡದು ಪ್ರತಿಯೊಂದು ಸಂದರ್ಭಡ್ಲ ಒಂಜಿ ಕೆಲಸ ಮಂದಿನಾರು ರಾಜೇಶ್ ಆಳ್ವೇರು ಎನ್ನ ಸಹೋದರ ಅದು ಪ್ರತಿಯೊಂದು ವಿಷಯಡ್ಲ ಎನ್ನೊಟ್ಟಿಗೆ ಬೆಂಬಲ ಅದುಲ್ಲೇರು ಇನ್ನು ಆಶಕನ ಕಾರ್ಯಕ್ರಮಗಳ ಆರು ಇನಿ ಅರೆಗೆ ಬದಿಯಡ್ಕ ಕಾರ್ಯಕ್ರಮ ಇತ್ತಿಲ್ಲ ಆರು ಇನಿ ಪಂಡೆ ಆಶಕ ಒಂಜಿ ಕಾರ್ಯಕ್ರಮ ಮಂದೋದಿಲ್ಲರಿ ನಿಕ್ಕುಲೆಡ್ಡ ಕಾರ್ಯಕ್ರಮ ಅಂದಲ್ಲ ಯಾನ್ ಬರ್ಪೆ ಬಂದು ಆರು ಇನಿ ಕಾಂಡೆನೆ ಬೈದು ಮುಲ್ಪ ಉಳ್ಳೇರು ಅರೆಗ್ಲ ಯಾನ್ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಶ್ರೀಮತಿ ವೀಣಾ ಜೈನ್ ಶೆಟ್ಟಿ ಇಲ್ಲ ಉಳ್ಳೇರು ಆರ್ಲ ಸಮಾಜ ಸೇವಕರು ಕಲಾವಿದ್ಯೆ ಅದು ಮಸ್ತ್ ಬೇತೆ ಬೇತೆ ಸಂದರ್ಭ ಕೆಲಸ ಮಂದಿನಾರು ಅರೆ ಆರ್ಲ ಸಮಾಜ ಮುಖಿದ ಮಹಿಳೆಯರನ್ನ ಪ್ರತಿಯೊಂದು ವಿಷಯಡ್ಲ ಉಳ್ಳೇರು ಅಂಚೆ ಅರೆಲ್ಲ ಯಾನು ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ MB ಖಾನ್ ನಮ್ಮ ವೇದಿಕೆಡುಲ್ಲರು ಆರ್ಲ ಬೇತೆ ಬೇತೆ ವಿಷಯಡು ಸಾಮಾಜಿಕ ಕಾರ್ಯಡು ಆರು ದುಂಬು ಉಳ್ಳರು ಅರೆಲ್ಲ ಯಾನು ತುಳುನಾಡು ರಕ್ಷಣೆ ಮಹಿಳಾ ಘಟಕ ಒತ್ತಿದ್ದಾರೇನು ಯಾನು ಸ್ವಾಗತ ಮಂದೊಲ್ಲ ಅಂಚನೆ ವೇದಿಕೆಡು ದುಂಬುಪ್ಪುನ ಪೂರ ಎನ್ನ ಅಕ್ಕನಕುಲೆ ಅಣ್ಣನಕುಲೆ ತಂಗಡ್ನಕುಲೆ ಪೂರೆಲ್ಲ ಯಾನು ಜೋಕುಲೆ ನಿಕ್ಲೆಲ್ಲ ಯಾನು ಸ್ವಾಗತ ಮಂದುಲ್ಲೆ ಅಂಚನೆ ಈನೀತ ಕಾರ್ಯಕ್ರಮದ ನಿರೂಪಣೆ ಮಂತಿನ ಮನ್ಪುನಂಚಿನ ಮಂಜುಳಾ ಶೆಟ್ಟಿ ಉಲ್ಲೆರು ಆರ್ಲ ಎಂಗ್ಲನ ತುಳುನಾಡು ಪ್ರತಿ ವರ್ಷಲ 14 ವರ್ಷದ ಇಂಚಿನ ಕಾರ್ಯಕ್ರಮ ಇತ್ತಿನಲ್ಲ ಆರ್ಲ ಆರ್ನ ಹಸ್ಬೆಂಡ್ಲ ಎಂಗ್ಲಿಗೆ ಎಪ್ಪಲ ಬೆಂಬಲ ಅದಿಲ್ಲ ಇನ್ನಿಲಾರು ಕಾಂಡೆನೆ ಬರ್ತದೆ ಎಂಗ್ಲೊಟ್ಟಿಗೆ ಉಲ್ಲೆರು ಅರೆಲ್ಲ ಸ್ವಾಗತ ಮಂತಂದಿಲ್ಲ ಅಂಚನೆ ಎನ್ನ ಸಹೋದರೆ ಎನ್ನ ಪ್ರತಿಯೊಂಜಿಲ ಕಾರ್ಯಕ್ರಮದ ಒಟ್ಟಿಗೆ ಎನ್ನ ಬೆರಿ ಸಾಯದುಪ್ಪನಂಚಿನ ಪ್ರಶಾಂತ್ ಭಟ್ ಕಡಬೋಲ್ಲರು ಅರಣ್ಯ ನಾನು ಈ ಕಾರ್ಯಕ್ರಮ ಎಪ್ಪಲ ನೆನಪನ್ನು ಪಡ್ದೆ ಪ್ರತಿಯೊಂದು ಸಂದರ್ಭಡ್ಲ ಆರು ಮನಸ್ಪೂರ್ವಕವಾದ ಎನ್ನೊಟ್ಟಿಗೆ ಒಂಜಿ ಕೆಲಸ ಮಂದೊಲ್ಲೇರು ಆರ್ಲ ಮುರಾಣಿ ದಿಂಚಲ ಎನ್ನ ಒಟ್ಟಿಗೆನೆ ಉಲ್ಲೇರು ಎನ್ನಲ ಆಶಕನೊಟ್ಟಿಗೆ ಪ್ರತಿದಿನಲ್ಲ ಎಂಕುಲು ಡೈಲಿ ಡಿಸ್ಕಷನ್ ಬಂದಿದ್ದ ಡೈಲಿ ಪೋಂದಿತ್ತ ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮ ಆಯೋಜನದ ವಿಷಯ ಎಂಕ್ಲ ಪಿರಾವಡಿತ್ತೇರಿ ಪ್ರಶಾಂತ್ ಭಟ್ ಕಡಬ ಅರೆಲ್ಲ ಯಾನು ಈ ಕಾರ್ಯಕ್ರಮ ನೆನಪೊಂದಿಲ್ಲ ಅಂಚನೆ ಆಶೀಶ್ ಆಂಚನ್ ನಮ್ಮ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆದ ಕೆಲಸ ಮಂದೊಂದುಲ್ಲೇರು ಆರು ಮ್ಯಾಂಗ್ಳೂರ್ ಡ್ಯಾನ್ಸ್ ಅಕಾಡೆಮಿ ಪನ್ಪಿನ ಒಂಜಿ ಸಂಸ್ಥೆನ ಓಪನ್ ಮಂದಿದ್ದೇರು ಆರ್ಲ ಎಂಗ್ಲನ ಇನಿ ಕಾರ್ಯಕ್ರಮ ಮಾಡುಲ್ಲೇರು ಅರೆಲ್ಲ ಯಾನು ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಶ್ರೀಕಾಂತ್ ಉಲ್ಲೇರು ನಮ್ಮ ಆರ್ಲ ಒಂಜಿ ಬೇತೆ ಬೇತೆ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿ ತೆಗೆತನ್ನಾರು ನಾಟ್ಯದ ಭರತನಾಟ್ಯದ ಬೇತೆ ಬೇತೆ ವಿಷಯಡ್ಲ ಆರು ಇತ್ತಿನಾರು ಅರೆಲ್ಲ ಯಾನು ಸ್ವಾಗತ ಮಂದೊಲ್ಲೆ ಅಂಚ ಬೊಕ್ಕ ಇನಿ ನಮ್ಮ
ಸನ್ಮಾನ ಸ್ವೀಕಾರ ಮನ್ಪರ ಬೈದಿನಾರು ಅರ್ಜುನ್ ಭಂಡಾರ್ಕರ್ ಉಲ್ಲೇರು ಅರೆಲ್ಲ ಸ್ವಾಗತ ಮಂತಂದಿಲ್ಲ ಇನ್ನು ಒವ್ವೇ ಸಂದರ್ಭ ಏರು ಇಲ್ಲ ಅವಡು ಪ್ರತಿಯೊಂದು ವಿಷಯ ಒಂಜಿ ಬೂರ್ದಿತ್ತು ನಾನು ಅಕ್ಲಿಗೆ ಸಹಾಯ ಮನ್ಪನ ಅವಡು ಹುಷಾರಿ ಜನಕ್ಕೆ ಸಹಾಯ ಮನ್ಪನ ಬೇತೆ ಬೇತೆ ಸಂದರ್ಭ ಆರು ಉಲ್ಲೇರು ನಮ್ಮೊಟ್ಟಿಗೆ ಆರ್ಲ ಬೈದಾರೆ ಅರೆಲ್ಲ ಸ್ವಾಗತ ಮನ್ಪಲೆ ಅರ್ಜುನ್ ಭಂಡಾರ್ಕರ್ ಅವರಿಗೆ ಸನ್ಮಾನ ಉಂಡು ಬೊಕ್ಕ ಸ್ವಾಮಿಲ್ ಬತ್ತಿ ಬಕ್ಕ ಅರೇನು ಎಂಕ್ಲು ವೇದಿಕೆಗಳೊಪ್ಪ ಐದು ಬಕ್ಕ ಎಂಕ್ಲನ ಇಸ್ಮಾಯಿಲ್ ಮೂಡ್ಶೆಡ್ಡಿ ಬೈದೇರು ಅರೇನ್ ಆರ್ಲ ಚಿತ್ರ ಯಾರ ಸನ್ಮಾನ ಮನ್ನ ಅರ್ನಪುರ ಎಂಕ್ಲು ಬಯೋಡೇಟಾ ಪನ್ಪ ಆರ್ಲೆನ್ನ ಸಹೋದರ ಎಂಕ್ಲನ ಸಾಂಸ್ಕೃತಿಕ ಘಟಕ ಯಾರು ಕೆಲಸ ಮಂದಿನಾರೆ ತುಳುನಾಡು ಕ್ಷೇತ್ರಕ್ಕೆ ಆರ್ಲ ಬೊಕ್ಕ ಸನ್ಮಾನ ಉಂಡು ಅರೆಲ್ಲ ಸ್ವಾಗತ ಮಂದಿಲ್ಲ ಅಂಚೆನೆ ಬೊಕ್ಕ ಇನಿ ರೋಹಿತ್ ಉಲ್ಲೇರು ಆರ್ಲ ಬೈದೇರು ಅರೆಲ್ಲ ಸನ್ಮಾನ ಮನ್ಪೇರುಂಟು ಅಕ್ಲಿನ ಬಗ್ಗೆ ನಾನು ಬೊಕ್ಕ ಸನ್ಮಾನ ಟೈಮ್ ಪನ್ಪೆ ಅಕ್ಲೆಲ್ಲ ಸ್ವಾಗತ ಮಂದಿಲ್ಲ ಬೊಕ್ಕ ಸ್ವಾಮಿಲ್ ಇತ್ತೇನು ಒಂಜಿ 25 ಮಿನಿಟ್ ಸ್ವಾಮಿಲ್ ನಮ್ಮ 20 ಮಿನಿಟ್ ದೊಲ್ಲಾಯ್ಡು ಸ್ವಾಮಿ ರೀಚ್ ಆಪೇರು ಆಂಡ ಆ ಸ್ವಾಮಿಲ್ ನಮ್ಮ ರೆತ್ತದು ಅರೆ ಐದುಮ್ಮು ನಮ್ಮ ಉದ್ಘಾಟನೆದ ಒಂಜಿ ದೀಪಪತ್ತವನ ಸರಿಯಾತ್ ಪನ್ಪಿನ ದೃಷ್ಟಿ ಎಂಕುಲು ಸಭಾ ಕಾರ್ಯಕ್ರಮ ಸ್ಟಾರ್ಟ್ ಬಂದಲ್ಲ ದ್ಯಾಪಂಡ ಮಸ್ತ್ ಜನಗಳು ಬೇತೆ ಬೇತೆ ಕಲ್ಲ ಬೈದೇರು ಬಕ ವನಸ್ಸುಗಳ ಲೇಟ್ ಆಯ್ರೆ ಬಲ್ಲಿ ಇನಿ ಸಾಧಾರಣ 20 ಟೈಪ್ದ ಬೇತೆ ಬೇತೆ ವೆರೈಟೀಸ್ ನಮ್ಮ ತುಳುತ ದ್ಯಾಪಂಡ ಇತ್ತದ ನಮ್ಮ ಫ್ಯಾಷನ್ ವಿಗಡ್ ನಮಗೆ ಒಬ್ಬರು ತಿನಿಯರ್ ದಿಕ್ಕುಜಿ ಅಂಚಿನ ಮಸ್ತ್ ಐಟಮ್ಸ್ ಇನಿ ಎಂಕುಲು ತಯಾರು ಮಂದದ ಅವೆಲ್ಲ ವನಸ್ಸುಗಳ ಲೇಟ್ ಆಯ್ರೆ ಬಲ್ಲಿ ದ್ಯಾಪಂಡ ಅವು ಬಡವಾದ ಪುನಗನೆ ತಿಂದ ಐತೆ ಟೇಸ್ಟ್ ಉಪ್ಪುಂಡು ಅದಕ್ಕೋಸ್ಕರ ಎಂಗ್ಲು ಡಿಲೆಮನ್ ಪೇರೆ ಬಲ್ಲಿ ಬಂದು ಎಂಗ್ಲು ಇನಿ ಸಭಾ ಕಾರ್ಯಕ್ರಮ ಎಂಗ್ಲು ಫಸ್ಟ್ ಸ್ಟಾರ್ಟ್ ಬಂದ ಬೊಕ್ಕ ಎಂಗ್ಲು ಸಾರಿ ಯಾನು ಆಲ್ವಿನ್ ನಮ್ಮ ಯಾನು ಮರದು ಬಿಡಿಯ ಏನ ಒಂಜಿ ಸಹೋದರ ಆಲ್ವಿನ್ರುಲ್ಲೇರು ಬೈದೇರು ನಮ್ಮ ಕ್ರೈಸ್ತ ಸಭಾದ ಐತೆ ಮಂಗಳೂರು ಪ್ರಾಂತ್ಯದ ಅಧ್ಯಕ್ಷರಾದುಲ್ಲೇರು ದುಂಬು ತುಳುನಾಡು ರಕ್ಷಾ ವೇದಿಕೆದ ನಿರಂತರ ಒಂಜಿ 14 ವರ್ಷದಿಂಚಲ ಎಂಗ್ಲ ಒವ್ವೇ ಕಾರ್ಯಕ್ರಮ ಆರ್ಯನ್ನ ಸಪೋರ್ಟ್ ಇತ್ತೇರಿ ಫಸ್ಟ್ ಎಂಗ್ಲು ಒಂಜಿ 5 ವಿಷಯ ಹೋರಾಟ ಮಂದಿದ್ದ ಅಮರ ಸೋಮೇಶ್ವರ ಕಾದರ್ಪುರ ಎಂಗ್ಲು ಒಂಜಿ ಜಾತ ಮಂದಿದ್ದ ಪ್ರತಿಯೊಂದು ವಿಷಯ ಆರು ಎಂಗ್ಲ ಬೆರೆಸ್ತಾ ಇದ್ದಿನಾರು ಇನಿ ಇತ್ತೆ ಯಾರು ರೀಸೆಂಟ್ ಅದು ಕ್ರೈಸ್ತ ಸಭಾದ ಮಂಗಳೂರದ ಪ್ರಾಂತ್ಯದ ಹೊಸತಾದ ಅಧ್ಯಕ್ಷರಾದಿತ್ತೇರಿ ಆ ನೆಲಟಿ ಅರೆಲ್ಲ ಯಾನು ಪಂತೆ ನಮ್ಮ ವೇದಿಕೆ ಬರೋಡು ಬಂದು ಇನಿ ಆರ್ಲ ಬೈದೇರಿ ಅರೆಲ್ಲ ಯಾನು ಸ್ವಾಗತ ಬಂದಲ್ಲ ಹಂಚ ಇನಿ ಬೊಕ್ಕ ಅಕ್ಲೆಗ್ ನಮ್ಮ ಇನಿ ವೇದಿಕೆ ತಿನ್ನಂಚಿನ ಆಶಾ ಶೆಟ್ಟಿ ಅತ್ತವರೆಗೆ ಅರೆಗೆ ಮಿತ್ತ ಚಾವಡಿದ ಮಾತಾ ಬಿನ್ನೆರಿನ ಪೊರ್ಲು ಪಾತಿರಡಿ ಎದ್ಕೊನ್ನ ಯೋಗೀಶ್ ಶೆಟ್ರಿಗೂ ಸೊಲ್ಮೆಲು ಪ್ರಸ್ತಾವನದ ಪಾತಿರಗು ದುಂಬು ಭಿನ್ನಾದಿಗೆದ ಮಣಿಟು ಒಲೆಗಾತಿನ ಮಾತ ಬಿನ್ನೆರಿನಕ್ಲೆಗ್ ಬಚ್ಚಿರ ಬಜ್ಜೆ ಬೊಕ್ಕ ಸಲ್ಯದ ಮಾನಾದಿಗೆ ಮಹಿಳಾ ಘಟಕದ ಪದಕಿರಾಯ್ನ ವೀಣಾ ಶೆಟ್ಟಿ ವಿದ್ಯಾ ಶೆಟ್ಟಿ ಶರಣ್ಯ ಶೆಟ್ಟಿ ಶ್ಯಾಮಲಾ ಶೆಟ್ಟಿ ಸುಹಾಸಿನಿ ಶೆಟ್ಟಿ ಪ್ರಿಯಾ ಶೆಟ್ಟಿ ಬೊಕ್ಕ ಶಾರದಾ ಶೆಟ್ಟಿ ಮುಗಲೆಡ್ದು ವೇದಿಕೆ ಉಪ್ಪನ ಪೂರಾ ಎಂಗ್ಲನ ಗಣ್ಯರಿಗೆ ಎಂಗ್ಲನ ಮಹಿಳಾ ಘಟಕದ ಒಂದು ತಂಡರ್ದು ಪೂರೆಗ್ಲ ಆಗ್ಲಿಕ್ಕೆ ಶಾಲ್ ಪಾಡ್ದು ಅಕ್ಲಿಗೆ ಸ್ವಾಗತ ಮಂತೊಂದುಲ್ಲೇರು ಮಿತ್ತ ಚಾವಡಿದ ಬೆನ್ನೆರಿನ ಬಚ್ಚರೆ ಬಜ್ಜೆ ಬೊಕ್ಕ ಶಲ್ಯದ ಮಾನಾದಿಗೆ ಕೊರದು ಎದ್ಕೊನ್ನ ಮಾತ ಮಹಿಳಾ ಘಟಕದ ಪದುಕೆರೆಗೆ ಸೊಲ್ಮೆ ಸಂದ ಒಂದು ಪ್ರಸ್ತಾವನೆದ ರಡ್ಡ ಪಾತ್ರ ಇತ್ತೆ ಯೋಗೀಶ್ ಶೆಟ್ರದ್ದು
ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆದ ಬಗ್ಗೆ ಪ್ರಾಸ್ತಾವನೆ ಅದು ಯಾರು ನಿಜವಾದ ಈ ಅಧ್ಯಕ್ಷತೆ ಎಂಡ ಪಂಡರು ಆಶಕ್ಕ ಪಂಡರು ಯೋಗೀಶ್ ಈರು ಆಲ್ರೆಡಿ ಈರು ಉಪ್ಪುನಾಗ ಕಾರ್ಯಕ್ರಮ ಅಧ್ಯಕ್ಷತೆ ಯಾನ್ ವಹಿಸೋನ್ನ ಸರಿಯತ್ತು ಪಂಡರು ಆಂಡ ಯಾನ್ ಪಂಡ ನಾನು ಈರು ಮಹಿಳಾ ಘಟಕದ ಅಧ್ಯಕ್ಷರಾದ ಒಂಜಿ ಈರೇ ಈ ಸತ್ಯದ ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ಅಧ್ಯಕ್ಷತೆ ಎತ್ತೋ ಪಂಡಿರಿ ಪಂತಾನು ಬೊಕ್ಕ ಆರು ಪಂಡರು ಯೋಗೀಶನ್ನ ಅಧ್ಯಕ್ಷತೆ ಯಪಲ ಭಾಷಣ ಎಂಚ ಪಂಡ ಲಾಸ್ಟ್ಗೆ ಉಪ್ಪುಡು ಐಕಾರ್ ಪಂಡರಿ ಎನ್ನ ಪರವಾದ ಈರೇ ಪೂರ ಪಾತಿರ್ಲೆ ಲಾಸ್ಟ್ ಯಾನ್ ಎನ್ನ ಅಧ್ಯಕ್ಷ ಭಾಷಣ ಯಾನ್ ಪನ್ಪೆ ಪಂಡೇರು ಅಂಚದಪ್ಪನಾಗ ಸಂಘಟನೆದ ಬಗ್ಗೆ ಎಂಚಿನ ವಿಷಯ ಎಲ್ಲ ಯಾನೇ ಅರ್ನ ಪರವಾದ ಪ್ರಾಸ್ತಾವಿಕವಾದ ಯಾನ್ ಪಾತಿರಂದಿಲ್ಲ ಇನಿ ತುಳುನಾಡು ರಕ್ಷಣಾ ವೇದಿಕೆ ಬಗ್ಗೆ ಯಾನ್ ಜಾಸ್ತಿ ಪಾತಿರ್ಬಪುಜಿ 14 ವರ್ಷದಿಂದ ತುಳುನಾಡು ರಕ್ಷಣಾ ವೇದಿಕೆ ದಾದ ಕೆಲಸ ಮಂತನ ಪಂಡದು ಸಮಾಜ ಗೊತ್ತುಂಡು ಇನಿ ಐತ ಬಗ್ಗೆ ಎಲ್ಲೇ ಒಂಜಿ ಚಿತ್ರಣ ಪನ್ಪೆ ದಾಪಣ್ಣ ಒಂಜಿ ತುಳುನಾಡು ರಕ್ಷಣಾ ವೇದಿಕೆ ಒಂಜಿ ಸಂಘಟನೆ ಪ್ರಾರಂಭ ಆಯ್ ಬಕ್ಕ ರಡ್ಡು ಸಾರ್ಥ ಒರ್ಮನೆ ಸೈಡ್ ಪ್ರಾರಂಭ ಆತನು 5 ಬಕ್ಕ ಜನಕ್ಲೆನ ಪ್ರತಿ ವಿಷಯಗಳ ಕಷ್ಟಗಳ ಸುಖಗಳ ತೊಂದರೆ ಬಂದಾಗ ತುಳುನಾಡು ರಕ್ಷಣಾ ವೇದಿಕೆ ನೆನಪಂತಂದಿಲ್ಲ ರೀ ಇನಿ ತುಳುನಾಡು ರಕ್ಷಣಾ ವೇದಿಕೆ ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಕೊಡಗು ಜಿಲ್ಲೆ ಅಂಚನೆ ದುಬೈಡ್ಲ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆ ಘಟಕ ಉಂಡು ಪನಿಯರ ಎಂಕ್ ಭಾರಿ ಸಂತೋಷ ಆಪುಂಡು ಅಂಚನೆ ತುಳುನಾಡು ರಕ್ಷಣಾ ವೇದಿಕೆ ಇನಿ ಬೇತೆ ಸಂಘಟನೆ ಭಿನ್ನಾದ ಉಂಡು ಪಂಡ ಪನಿಯರ ಸಂತೋಷ ಆಪುಂಡು ದಯಪನ್ನಡ ಇನ್ನಿತ ಸಂದರ್ಭಡ್ ಒಂಜಿ ಜಾತಿ ಸಂಘಟನೆ ಒಂಜಿ ಒಂಜಿ ಪಾರ್ಟಿದ ಸಂಘಟನೆ ಮನ್ಪೆರವರಿ ಬಾರಿ ಸುಲಭ ಆಂಡ ತುಳುನಾಡು ರಕ್ಷಣಾ ವೇದಿಕೆಯಿಂದ ಒಂಚಿನ ತುಳುವೇರ್ನ ಪೂರೆಲ್ಲ ಸೇರ್ಪದ ಮನ್ಪನ ಬಾರಿ ಕಷ್ಟ ದಯಪನ್ನಡ ಡೇಟ್ ಪೂರ ಪಾರ್ಟಿದ ಕುಲ್ಲ ಉಲ್ಲೆರು ತುಳುನಾಡು ರಕ್ಷಣಾ ವೇದಿಕೆದ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಜನ ಒಂಜಿ ಸ್ವಾಮಿಲು ಒಂಜಿ ಸ್ಪೀಚ್ ಮನ್ ಪಂಡೇರು ದಾದ ಪಂಡ ಎಂಗ್ ಬಾರಿ ಖುಷಿ ಅವನುಂಡು ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆದ ಕಾರ್ಯಕ್ರಮ ತೂನಾಗ ಡೇಟ್ ಪೂರ ಜಾತಿದ ಪೂರ ಧರ್ಮದ ಪೂರ ಪಾರ್ಟಿದ ಕುಲ್ಲನೆಲ್ಲ ತೂಡಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಬರೋಡು ದಯಪನ್ನಡ ತುಳುನಾಡು ರಕ್ಷಣಾ ವೇದಿಕೆ ಪೂರ ಪಾರ್ಟಿದ ಪೂರ ಧರ್ಮದ ಕುಲ್ಲ ಒಟ್ಟು ಮಂತದ ಒಂಜಿ ಕಾರ್ಯಕ್ರಮ ನಡಪುಂಡು ದಯಪನ್ನಡ ಇನ್ನಿತ ಪ್ರಸ್ತುತ ಪರಿಸ್ಥಿತಿ ಅವು ಮುಖ್ಯ ನಮ್ಮ ಉದ್ದೇಶದ ಪಂಡ ತುಳುನಾಡು ಏರುಲ್ಲರು ಅಕಲ್ಪುರ ತುಳುವೇರು ಅವು ಅಕ್ಲೆ ಜಾತಿ ಧರ್ಮ ತುಯರಜ್ಜಿ ಫಸ್ಟ್ ತುಳುವೇರು ಅವೇನು ಎಂಕಲು 14 ವರ್ಷದಿಂದ ನಡತೊಂಬ ಇರೋದಿಲ್ಲ ನಮ್ಮ ಸಂಘಟನೆ ಎತ್ತಿನಾಗಲೇ ಗೊತ್ತುಂಡು ದಾದ ಪಂಡ ಎಂಗ್ಲ ಮೀಟಿಂಗ್ ಅನ್ನಲ್ಲ ಪನ್ಪ ಎಂಗ್ಲು ಫಸ್ಟ್ ನಿಕಲು ಎಂಚ ಚಪ್ಪಲ್ ದೀದ್ ಬತ್ತರು ಅಂಚನೆ ನಿಕ್ಲ ಜಾತಿ ಪಾಟಿನ ಚಪ್ಪಲ್ ಜೀಲೆಕನೆ ದೀದು ಬಲೆ ಪಂತ ದಯಪಂಡ ಅವೇನಿಂಗ್ಲು ಈತಿನಡಲ್ಲ 14 ವರ್ಷ ನಡಬಂದು ಬರೋದಿಲ್ಲ ಈತಿನಡ ತುಳುನಾಡು ರಕ್ಷಣಾ ವೇದಿಕೆದ ಮಿತ್ತು ಒಂಜೆ ಬ್ಲ್ಯಾಕ್ ಮಾರ್ಕ್ ಇಜ್ಜಿ ಒಂಜೆ ಪೊಲೀಸ್ ಕೇಸ್ ಇಜ್ಜಿ ಒಂಜೆ ದಾಲ ಇಜ್ಜಿ ದಯಪನ್ನಡ ಅವು ಎಂಗ್ಲು ಸಂತೋಷ ಪಡೋದಿಲ್ಲ ದಯಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಎಂಗ್ಲು 14 ವರ್ಷ ಆತ ಶೋಕುಡು ಎಡ್ಡೆಡು ಎಂಗ್ಲು ಸಂಘಟನೆ ಮಂತದಾನ್ ಬೊಕ್ಕಂಜಿ ದಾದ ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಆಯಿ ಬೊಕ್ಕ ದಾದ ಆತನ ಪಂಡ ಪನೋಡಾರ್ಪುಂಡು ತುಳುನಾಡು ರಕ್ಷಣಾ ವೇದಿಕೆ ಆಯಿ ಬೊಕ್ಕ ಎಂಕುಲು ನಿರಂತರವಾದಿನಿ ಜಪ್ಪು ಮಾಕಾಳಿ ಪಡ್ಪುನ ಪ್ರದೇಶದ ಒಂಜಿ ಅಂಡರ್ ಪಾಸಿಂಗ್ ಹೋರಾಟ ಮಂತ ಎಂಗ್ಲು ಐಕೋಸ್ಕರ ರೈಲ್ ರೋಕಮಂತ ಬೇತೆ ಚಳುವಳಿ ಮಂತ ಇನಿ ಅಂಡರ್ ಪಾಸಿಂಗ್ 47 ಕೋಟಿ ರೂಪಾಯಿದ ಇನ್ನು ಅಂಡರ್ ಪಾಸಿಂಗ್ ಅವನುಂಡು ಮಾಕಾಳಿ ಪಡ್ಪುಡು ಐಕ್ ಕಾರಣ ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಪನಿಯರೆ ಎಂಗ್ ಸಂತೋಷ ಆಪುಂಡು ದಯಪನ್ನಡ ಇವನ್ ಕೇರಳದ ಅದು ಪೆರರು ಇನ್ನ ಮುಡಿಪು ಅದು ಪೆರರು ಕೊಣಜಿ ಅದು ಪೆರರು ಅಕ್ಲು ಕುಡ್ಲ ಬರೋಣ ಬಾರಿ ಬಂಗಾಪುಡು ಬಾರಿ ಬಂಗ ಇತ್ತ ಕೆಲಸ ಅವನುಂಡು ಅಣ್ಣ ಅವೇ ಮಿನಿ ಆ ಮಾಕಳಿ ಪಡ್ಪು ಅಂಡರ್ ಪಾಸಿಂಗ್ ಅಂಡ ಕಮ್ಮಿಡು ಒಂಜಿ 5 ಕಿಲೋಮೀಟರ್ ಜನಗಳ ಒರಿ ಉಂಡು ಆ ಕೆಲಸ ನಮ್ಮದಾದ ಅರ್ಥನು ಇನ್ನು ಮಾಕಾಳಿ ನಮ್ಮ ಜಪ್ಪುಡು ಪಟ್ಟಣದ ಮಹಿಳೆಯರ್ನಗಳು ಕೊಡೆ ಪತ್ತದ ಪಾಪ ನುಮ್ಮಂದು ನಿಂತೇರು ಮೀನು ಮಾರ ನಿಂತೇರಿ ಇನಿ ಜಪ್ಪು ಮಾರ್ಕೆಟ್ದ ಅವು ಇನಿ ರಿನ್ಯೂವೇಷನ್ ನೋಡೋಣ ಐಕ್ಯ ಕಾರಣ ತುಳುನಾಡು ರಕ್ಷಣಾ ವೇದಿಕೆ ನಮ್ಮ ಹೋರಾಟ ಇನ್ನು ಕದ್ರಿ ಮಾರ್ಕೆಟ್ದ ಸಭೆ ಸಮಸ್ಯೆ ಅನ್ನಗಲ್ಲ ಎಂಗ್ಲು ಹೋರಾಟ ಮಂದಿತ್ತ ಐಕ್ಲ ಆತನು ಅಂಚನೆ ಇನಿ ಬಾವುಟಗುಟ್ಟೆ ಒಂಜಿ ಪ್ರತಿಮೆ ದೂದು ಪರ್ನಿಕುಲು ಬೋನಗ ಪ್ರತಿಮೆ ಉಂಡು ಸ್ವಾತಂತ್ರ್ಯ ಹೋರಾಟಗಾರರ ಪ್ರತಿಮೆ ಉಂಡು ಕೆದಂಬಾಡಿ ರಾಮೇಗೌಡರ ಅವುಲ ತುಳುನಾಡು ರಕ್ಷಣಾ ವೇದಿಕೆ ನಿರಂತರ 14 ವರ್ಷದಿಂದ ಏಪ್ರಿಲ್ 5ಕ್ಕೆ ಸ್ವಾತಂತ್ರ್ಯ ದಿನ ಪನ್ಪಿನ ತುಳುನಾಡು ಸ್ವಾತಂತ್ರ್ಯ ದಿನ ಪಂದು ಹೋರಾಟ ಮಂದಿ ನಡೆದ ಇನಿ ಸ್ವಾತಂತ್ರ್ಯದ ಹೋರಾಟಗಾರನ ಅಲ್ಪ ಒಂಜಿ ನೆನಪನ್ಪುನಂಜಿ ಒಂಜಿ ಪ್ರತಿಮೆ ಆತಂಡು ಅವುಲ ತುಳುನಾಡು ರಕ್ಷಣಾ ವೇದಿಕೆ ಹೋರಾಟದ ಪಂದ ಯಾನು ಸಂತೋಷ ಪಡೋದಿಲ್ಲ ಬೊಕ್ಕ ಕೊರೋನಾ ಸಂದರ್ಭಲ್ಲ 22 ದಿನ ಒವೇ ಸಂಘಟನೆ ಮಂತದಿನ ಗೊತ್ತುಜಿ ಬಟ್ ಆನ ತುಳುನಾಡು ರಕ್ಷಣಾ ವೇದಿಕೆ ನಿರಂತರ 22 ದಿನ ರೋಡ್ ಉಂತದ್ದು ಎಂಕುಲು ಜನಕ್ಲೆಗೆ ಕಷ್ಟದಕ್ಲೆಗೆ ಎಂಕುಲು ಒಂಜಿ ಅನ್ನದಾನ ಮನ್ಪುನಂಚಿ ಕೆಲಸ ಮಂದಿದ್ದ ಗಲ್ಲಿ ಇಡ್ಬೋದು ಅವಿನಿ ನಿಕುಲು ಒವೇ ಸಂಘಟನೆ ಏತು ಮಂದಿದ್ದೆ ಗೊತ್ತಿ ಬಟ್ ತುಳುನಾಡು ರಕ್ಷಣಾ ವೇದಿಕೆ ನಿರಂತರ ಎಂಕುಲು ಪ್ರತಿದಿನ 5 ಗಂಟೆಗೆ ಕದ್ರಿ ಮಾರ್ಕೆಟ್ KSRTC ಉರುವ ಬಂದರಡಿ ಎಂಕುಲು ಪ್ರತಿಯೊಂದು ಕಡೆ ಕೊಟ್ಟಾರಡು ಪ್ರತಿದಿನ ಸುಮಾರು 400-500 ಜನಕ್ಕೆ ಎಂಕ್ಲು ನುಪ್ಪು ಕೊರ್ಪುನಂಚಿ ಕೆಲಸ ಮಂದದ ಎಂಕ್ಲನ ಪೂರ ಅಕ್ಕೆನಕ್ಲೆನ ಪೂರ ನಮ್ಮಕ್ಲೆನ ಪೂರ ಸಹಕಾರಡು ಎಂಕ್ಲು ಕೊಡ್ತಾ ಖಾಲಿ ತುಳು ಪಂಡ ಖಾಲಿ ತುಳುಕು ಸೀಮಿತ ದಿತ್ತಿಜ ತುಳುನಾಡು ರಕ್ಷಣಾ ವೇದಿಕೆ ಮಂಡ ತುಳುತ ಸಂದರ್ಭ ಪ್ರತಿಯೊಂದನ್ನೆಲ್ಲ ಒಟ್ಟಿಗೆ ಉನ್ನತ ಎಂಕುಲು
ಖಾಲಿ ತುಳುದ ಭಾಷೆಗೋಸ್ಕರ ಆಗ್ತದೆ. ತುಳು ಭಾಷೆದ ಒಟ್ಟಿಗೆ ತುಳು ಭಾಷೆ ಜನಗಳ ಕಷ್ಟದ ಒಟ್ಟಿಗೆ ಇತ್ತ. ತುಳು ಭಾಷೆದಕ್ಲಾಗ ಅನ್ಯಾಯನಾಗ ಏರು ಬ್ಲೇಡ್ ಕಂಪನಿಡು ಏತಿ ಜನಕ್ಲಾಗ ಕಾಸು ಬೋಯಿನ ಸಂದರ್ಭ ಅಕ್ಲೆಗೆ ಹೋರಾಟ ಮಂತದ್ದು ಅಕ್ಲೆಗೆ ಒಂಜಿ ನ್ಯಾಯದೊಪ್ಪದ ಕೊರ್ರೆಲ್ಲ ಇಂಕುಲು ಪ್ರಯತ್ನ ಮಂತ ಅಂಚಿನ ಒಂಜತ್ತು ಸುಮಾರು 150 ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿ ಮಂತದ. ಪರಿಸರ ಕಾರ್ಯಕ್ರಮ ಆದಿಪೇರರು, ಜನಜಾಗೃತಿ ಕಾರ್ಯಕ್ರಮ ಆದಿಪೇರರು, ತುಳು ಭಾಷೆದ ಕಾರ್ಯಕ್ರಮ ಆದಿಪೇರರು, ತುಳು ಸಮ್ಮೇಳನ ಆದಿಪೇರು, ವಿಶ್ವ ತುಳು ಸಮ್ಮೇಳನ ಪನ್ಪಿನ ಮೂಜಿದಿಂತ ತೌಳ ಉಚ್ಚೆ ಪನ್ಪೆ ಕಾರ್ಯಕ್ರಮ ಅಂತದ ಅವು ತುಳುನಾಡು ರಕ್ಷಣೆ ವೇದಿಕೆ ಮಂತದಿನ ಬಂದು ಪನಿಯರೆ ಯಾನ್ ಪೆರ್ಮೆ ಅವನುಂಡು ಅಂಜದುಪ್ಪನಾಗ ಯಾನ್ ಸಂಘಟನೆ ನಮ್ಮ ಇನಿ ವೇದಿಕೆ ಪಾತ್ರೊಂದಿಲ್ಲ ದಾಪಣ ಎಂಗ್ಲು ಕೆಲಸ ಮಂತದ ಇನಿ ಎಂಗ್ಲು ಪನ್ಪನ್ ಮಣ್ಣ ನನಾಯ್ತು ಜನಕುಲು ಇನಿ ಮಹಿಳಾ ಘಟಕದ ಇನಿ ಹೊಸದಾದ ಅಧ್ಯಕ್ಷರಾತೇರು ಎಂಗ್ಲನ ಆಶಕ್ಕ ಆತೇರು ಅರೆಗೆ ನಿಕುಲು ಪುರ ಬೆಂಬಲ ಕೊರ್ಲೆ ದಾಪಣ್ಣ ಪ್ರತಿಯೊರ್ಲ ಬೆಂಬಲ ಕೊರ್ಲೆ ನಿಖಿಲನ ದಾಪಣ್ಣ ಇನಿತ ಸಂದರ್ಭ ನಮಕ್ ಸಂಘಟನೆ ಇಜ್ಜಿ ನಮ್ಮ ಬೆಲೆ ಇಜ್ಜಿ ಇನಿ ಒಂಜಿ ಪೊನ್ನು ಮೀನಿ ಬಾಲ ಒಂಜಿ ಆಸ್ಪತ್ರೆಗೆ ಪೋನಂಡ ಆಸ್ಪತ್ರೆ ಲಾಸ್ಟ್ ಡೆಡ್ ಬಾಡಿಗೆ ಪತ್ತ ಬರ್ಪ ಪರಿಸ್ಥಿತಿ ಉಂಡು ದಯಾಗ ಸ್ವಾಮಿ ಪಲ್ಲೆ ಅಂಡ ಅಕ್ಲೆಗೆ ತೊಂದರೆ ಅನಗ ಅಕ್ಲೆಗೆ ನೆನಪಾಪುನಿ ನಮ್ಮಂಚಿನ ಸಂಘಟನೆ ಎಂಕ್ಲ ಸಂಘಟನೆ ಪನ್ಪುಜಿ ನಮ್ಮಂಚಿನ ಸಂಘಟನೆ ನೆನಪಾಪುಂಡು ಇಂಜೆ ಎಂಕ್ಲನ ಬಾಲೆಗೆ ತೊಂದರೆ ಆತಂಡು ಬಲೆ ಯೋಗೀಶನ್ನ ಬಲೆ ಆಶಕ್ಕ ಬಲೆ ಪ್ರಶಾಂತರ ಪಂದಿನಿ ಲೊಪ್ಪೇರು ಒಂಜಿ ಕಡೆ ಒಂಜಿ ಆರ್ ಟಿ ಆಫೀಸ್ ಅವಡು ತಾಲೂಕು ಆಫೀಸರು ಒಂಜಿ ಸಮಸ್ಯೆ ಅವಡು ಒಂಜಿ ತೊಂದರೆ ಅನಗ ಅಕ್ಲೆ ನೆನಪಾಪುನಿ ತುಳುನಾಡು ರಕ್ಷಣಾ ವೇದಿಕೆ ಇಂಚೆ ಸಮಸ್ಯೆ ಅಂಡ ಆಶಕ ಬಲೆ ಜ್ಯೋತಿಕ ಜೈನ್ ಬಲೆ ಪಂಡ ಪನ್ಪೇರು ದಯಪನ್ನಾಂಡ ಅವು ತುಳುನಾಡು ರಕ್ಷಣಾ ವೇದಿಕೆ ಅಂಚಿನ ಪ್ರತಿಯೊಂದು ಸಂದರ್ಭಗಳ ಇನಿ ಜನಗಳಿಗೆ ನೆನಪಾಪುನ ಪರಿಸ್ಥಿತಿ ಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ನಿರಂತರವಾದ ಕೆಲಸ ಮಂದೊಂದಿಲ್ಲ ಎಂಕುಲು ಇನಿ ಎಂಕುಲು ಪೆರ್ಮೇಡ್ ಪಂಡೊಂದಿಲ್ಲ ತುಳುನಾಡು ರಕ್ಷಣಾ ವೇದಿಕೆ ಇದ್ದ ಇನಿ ಈ ಶಾಲ್ ಇನಿ ಪಾಡ್ದ ನಿಕ್ಕಲು ಈ ಶಾಲ್ ಪಾಡ್ದ ನಕ್ಕಲು ಏರೇ ಒಂಜಿ ಆಫೀಸ್ಗೆ ಪೋನಾಗ ಅಕ್ಕಲು ಇಮಿಡಿಯೇಟ್ ನಿಕ್ಕಲ ಒಂಜಿ ತಿಂಗಳು ಆಪ್ನ ಕೆಲಸ ಖಾಲಿ ರಡ್ಡು ದಿನ ಒಂಜಿ ವಾರ ಮಂತ್ ಕೊರ್ಪೇರು ಅವು ಕಾರ್ಪೊರೇಷನ್ ಆಫ್ ಪೇರ ತಾಲೂಕು ಆಫೀಸ್ ಆದ ಪೇರ ಪೊಲೀಸ್ ಸ್ಟೇಷನ್ ಲಾವ್ಡು ಓವೇ ಸ್ಟೇಷನ್ ಲಾವ್ಡು ತುಳುನಾಡು ರಕ್ಷಣಾ ವೇದಿಕೆ ದಕ್ಲೆ ನಾವು ಒಂಜಿ ದಾಲಂಡ ಅನ್ಯಾಯ ಮಂತಿರ್ನಾಂಡ ಅಕ್ಲೆಗಿಲ್ಲ ಎಂಕುಲು ದಿಕ್ಲೆ ಪರವದಿಲ್ಲ ದಯಪನಾಂಡ ಎಂಕ್ಲನ ಕಾರ್ಯಕರ್ತರಿಗೆ ಏರು ಎಂಕ್ಲನ ಜನಕ್ಲೆ ತುಳುವರಿಗೆ ನ್ಯಾಯದೊಪ್ಪದೆ ಪ್ರತಿಯೊಂದು ವಿಷಯ ಎಂಕುಲಲ್ಲ ದುಂಬದ ಟೈಮ್ ಎಂಜೆತ್ತನ್ ಮಂಡ ಖಾಲಿ ತುಳುವೇರು ಪಣ್ಣಾಂಡ ಶಾಂತಿ ಸ್ವಭಾವದಕ್ಲಿಂತೇರಿ ಸ್ವಾಮಿ ಎಂಕ್ಲು ಶಾಂತಿ ಸ್ವಭಾವದಕ್ಲೆ ಅಂಚ ಏನಾದ್ರೆ ಇನಿ ಎಂಕ್ಲಿಗೆ ಇತ್ತೆ ಮುಟ್ಟಲ್ಲ ಎಂಕುಲು ನಟ್ಟು ನಂಜೆ ಪರಿಸ್ಥಿತಿ ಬೈದಂಡು ತುಳುನ ಅಧಿಕೃತ ಭಾಷೆ ಮನ್ಪಲೆ ಬಂದು ಎಂಗ್ ನಟ್ಟುನ ಪರಿಸ್ಥಿತಿ ಬೈದಂಡು ಎಂಗ್ಲ ಒಂಜಿ ಅಧಿಕೃತ ಭಾಷೆ ಮನ್ಪಲೆ ಎಂಗ್ಲು ಭಾಷೆ ಜನಕಲು ಇನಿ ಎಂಗ್ಲ ವಿಧಾನಸೌಧಡು ಪಾತ್ರೆನಲ್ಲಿ ತೆಲಿಪೀರು ಎಂಚಿರ ಸ್ವಾಮಿ ಪಂಡದು ಬೇತಕ್ಕಲು ದಯಪಂಡ ಎಂಗ್ಲನ ಭಾಷೆ ಅಧಿಕೃತ ಭಾಷೆ ಆಗ್ತಿಜಿ ಇನಿ ಎಂಕ್ಲನ ಪನ್ಪ ಹಬ್ಬಕ್ಕ ಅಪ್ಪನ ಬುಧರ್ ಪನ್ಪ ಎಂಗ್ಲ ಹಬ್ಬಕ್ಕ ರಾಣಿ ಫಸ್ಟ್ ಸ್ವಾತಂತ್ರ್ಯ ಹೋರಾಟಗಾರರು ಬಂದು ಸ್ವಾಮಿ ಅರೆ ನಾವು ಒಂಜಿ ಪಾರ್ಲಿಮೆಂಟ್ ನಮ್ಮ ಇನಿ ಅರ ಸ್ಟ್ಯಾಚ್ಯೂ ಉಂಡ ದಾಯಿಜ್ಜಿ ಬಲ್ಲೆ ಝಾನ್ಸಿ ರನ್ನ ರೈಲ್ವೆ ಸ್ಟೇಷನ್ ಉಂಡು ಸ್ವಾಮಿ ನಮ್ಮ ಹಬ್ಬಕ್ಕೆ ದಾನೆ ಪಲ್ಲೆ ಹಬ್ಬಕ್ಕೆ ಒಂಜಿ ತುಳುನಾಡು ಪುಟ್ಟಿದಿನ ಒಂಜಿ ಬಲ್ಲಿ ಬಾರಿ ಮಲ್ಲ ಸಮಸ್ಯೆ ಮಲ್ಲ ದುರದೃಷ್ಟನಾರು ಇನಿ ಹಬ್ಬಕ್ಕೆ ಬಂಪಿನ ತುಳುನಾಡು ಪುಟ್ಟಿನೇಟಾದ್ರ ಅರೆಗೆ ಮಾನ್ಯತೆ ಇಜ್ಜಿ ಏತ ಅರ ರೈಲ್ವೆ ಸ್ಟೇಷನ್ ಪುದರ್ಡು ಸ್ವಾಮಿ ಏತ ಒಂಜಿ ವಿಮಾನ ನಿಲ್ದಾಣ ಅರ್ರ ಪುದರುಂಡು ಏತ ವಿಶ್ವವಿದ್ಯಾಲಯ ಅರ್ರ ಪುದರುಂಡು ನಮ್ಮ ಕೋಟಿ ಚೆನ್ನರು ನಮ್ಮ ಮಹಾಪುರುಷರು ಅಕ್ಲಿನ ಏತ ಕಾಲೇಜಿಗೆ ಅಕ್ಲಿನ ನಮ್ಮ ಪುದರ್ದೀತಾರೆ ಸ್ವಾಮಿ ನಮ್ಮ ಮುಲ್ಪ ಏತಿ ಸಾಹಿತ್ಯಗಳು ಏತು ಜನಕ್ಕೆ ಜಾನಪದ ಪೀಠ ಪ್ರಶಸ್ತಿ ಕೊಡ್ತಾರೆ ಸ್ವಾಮಿ ದಾಯ ಕೊಡ್ತಿದ್ದೇರು ದಾಯ ಪಂಡ ತುಳುನಾಡ್ದಕ್ಕು ತುಳುವೆ ಪೆಲ್ಲಕ ನೆಂತೇರು ಬಾರಿ ಸೌಮ್ಯವಾದಿ ನಕಲು ಅಕ್ಲೆ ಇಂಚಿನ ಮಂದ ನಡಪುಂಡು ದಾಲು ತೊಂದರೆ ಇಜ್ಜಿ ಅಕ್ಲೆ ದಾದ ಮಂದ ನಲ್ಪುಂಡು ಅಲ್ಪದ ಅಕ್ಲೆಗೆ ಎಂಚಿನ ಮಂದನಲ್ಲ ತುಳುವೇರು ದಾಲ ಮನಿ ಪೂಜೆರು ಓಟದ ಟೈಮ್ ಎಂಕುಲು ಒಂಜಿ ಪಾರ್ಟಿಯ ಧರ್ಮ ಪತ್ತೊಂದು ಪೋಪ ಎಂಕ್ಲೆ ಬರೋ ಓಟು ಪಾಡಿಯವ್ರು ಪನ್ಪಿನ ಒಂಜಿ ಜಿಜ್ಞಾಸೆ ನಮ್ಮ ಹಂಚಿನ ಸಮಸ್ಯೆ ನಮ್ಮ ಇನ್ನಿದ ಪರಿಸ್ಥಿತಿ ಇಲ್ಲ ದಾಯಕ ಸ್ವಾಮಿ ಇನ್ನು 25 ವರ್ಷ ದುಮ್ಮು ಕುಡ್ಲ ಎಂಚೆತ್ತದು ಅವೇ ಇನ್ನು ಶಿವಮೊಗ್ಗ ಬಳ್ಳಾರಿ ಎಂಚೆತ್ತದು ಇನಿ ಬಳ್ಳಾರಿ ಕಂಪೇರ್ ಮನ್ಪ್ಲೆ ಇನಿ ನಮ್ಮ ಕುಡ್ಲನ್ ಕಂಪೇರ್ ಮನ್ಪ್ಲೆ ಶಿವಮೊಗ್ಗನ ಕಂಪೇರ್ ಮನ್ಪ್ಲೆ ನಮ್ಮ ಕುಡ್ಲನ್ ಕಂಪೇರ್ ಮನ್ಪ್ಲೆ ನಮ್ಮ ಪಿರಬೂರ್ದ ನಮ್ಮ ಕುಡ್ಲಾಡು ಏರ್ಪೋರ್ಟ್ ಇತ್ತನು ಏತೆ ನಾವು 30-40 ವರ್ಷ ದುಂಬೆ ಏರ್ಪೋರ್ಟ್ ಇತ್ತನು ರೈಲ್ವೆ ಸ್ಟೇಷನ್ ಇತ್ತನು ಎಡ್ಡೆ ಪೋರ್ಟ್ ಇತ್ತನು ಎಡ್ಡೆ ಟೂರಿಸಮ್ ಇತ್ತನು ಆ ಅಂಡಲ್ಲ ಎಂಚಿನ ಇಡೀ ವರ್ಲ್ಡ್ಗೆ ಬ್ಯಾಂಕ್ ಕೊಡ್ತಿನ ಬ್ಯಾಂಕ್ ಬಂಡ ನಮ್ಮ ಕುಡ್ಲಾಡು ಇನ್ನು ಕರ್ನಾಟಕ ಬ್ಯಾಂಕ್ ಅದು ಪೇರರು ಕಾರ್ಪೊರೇಷನ್ ಬ್ಯಾಂಕ್ ಅದು ವಿಜಯ ಬ್ಯಾಂಕ್ ಎಡ್ಡೆಡ್ಡೆ ಬ್ಯಾಂಕ್ಸ್ ಕೊಡ್ತೀನಿ ಬಂಡ ಸ್ವಾತಂತ್ರ್ಯ ಇಕ್ಕೂರು ದುಂಬೆ ಬ್ಯಾಂಕ್ ಕೊಡ್ತೀನಿ ಬಂಡ ತುಳುವೇರು ಎಂಚಿನ ಒಂಜಿ KMC ದಂಚಿನ ಮಲ್ಲ ಕಾಲೇಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ದಾಖಲು ಇನ್ನು ಬರ್ತದೆ ಕಲ್ಪನಂಚಿನ ಕಾಲೇಜ್ ಆಂಡ ದಾದಂಡು ಪಲ್ಲೆ ವಾ ಪರಿಸ್ಥಿತಿ ಬರ್ತದೆ ನಮ್ಮ ಸ್ವಾಮಿಲು ಬರಂದುಲ್ಲೇರು ಅರೆಗೆ ಹೃದಯಪೂರ್ವಕವಾದ ಯಾನು ಸ್ವಾಗತ ಮೈಸೂರಿಲ್ಲ ದಯಪಣ್ಣಂಡ ಎಂಕ ಮಸ್ತ್ ಸ್ವಾಮಿಲು ಎನ್ನ ಭಾರಿ ಆತ್ಮೀಯರು ತುಳುನಾಡದ ಮಸ್ತ್ ಸ್ವಾಮಿಲು ಎನ್ನ ಪೂರ ಆತ್ಮೀಯರು ನಕಲು ಏನಾನು ಮೆಗ್ಗೆಲ ಕನೂಪೇರು ಮಸ್ತ್ ಸ್ವಾಮಿಲು ಆಂಡ ಎಂಕ ಕೇಮರ ಸ್ವಾಮಿಲ ಮಿತ ಪ್ರೀತಿ ಜಾಸ್ತಿ ಎಂಕ ಕೇಮರ ಸ್ವಾಮಿಲ ಮಿತ ಪ್ರೀತಿ ಜಾಸ್ತಿ ದಯಪಣ್ಣ ಉಪ್ಪಡ ಇರ್ತಾನೆ ಎಂಕ ಕೇಮರ ಸ್ವಾಮಿಲ ಮಿತ ಪ್ರೀತಿ ಜಾಸ್ತಿ ನೀಕು ದಯಪಣ್ಣ ನೆನಪ ದಯಪಣ್ಣಂಡ ಇತ್ತದ ಕಾಲಡು ಓರಾಟ ಮಣ್ಣಂಡ ಜನಕ್ಲೆ ಎಲರ್ಜಿ ಓರಾಟ ಬಂಡ ಎಲರ್ಜಿ ದಯಪಂಡ ಅಕ್ಲೇನ ಮನಸ್ಸು ಪುಡು ಓರಾಟ ಬಂಡ ಬೆಟ್ಟಿಗೆ ಕೆಲವರಿಗೆ ಎಲರ್ಜಿ ಪುಂಡು ದಾದ ಬಣ್ಣಂಡ ಓರಾಟ ಮನ್ಪುನಕಲ್ ಪಂಡ
ಒಂಜಿಂದು ಆಂಡ ಅಕುಲು ಅಧಿಕಾರ ಬರೋಡಂಡ ಅಕುಲು MP ಆವಡ MLA ಆವಡಂಡ ಪಾಪ್ಯುಲಾರಿಟಿ ಆವಡಂಡ ಅಕುಲು ಹೋರಾಟ ಮಂದಿ ಒತ್ತು ಪೋನಿ ಬಟ್ ಆ ಪೋಸ್ಟ್ ಬತ್ತಿ ಬೆಟ್ಟಿಗೆ ಅಕುಲು ನೆನಪೇರು ಹೆಂಗ್ ಹೋರಾಟಗಾರನ ಬಗ್ಗೆ ಅಕ್ಲಿಗೆ 10 ಇಜ್ಜಿ ತಾಸ್ತಾರ ಆ ಹೋರಾಟಗಾರ ಮಾರ್ರೆ ಆಯ ನಮ್ಮ ಒಂಜಿ ದೂರ ದಿಕ್ಕ ಮಲ್ಲ ಮಲ್ಲ ಪ್ರಶಸ್ತಿ ಇನಿ ಸನ್ಮಾನ ಪೂರ ಹೆಚ್ಚಿನಕ್ಲೆ ಕೋರ್ಪುನಿಯರಿಗೆ ಏರಾವರಿಗೆ ಕಮರ್ಷಿಯಲ್ ಆದ ಏರ್ ಮಂತೇರಿ ಬೇತೆ ಬೇತೆ ಸಂಸ್ಥೆ ಅಕ್ಲೆ ಬುಧರ್ ಪನ್ಪೂಜಿ ಅಕ್ಲೆಗೆ ಸನ್ಮಾನ ಹೋರಾಟಗಾರನಕ್ಲೆ ಎತ್ತು ಗುರುತಿಸುವರು ಸ್ವಾಮಿ ಇನ್ನು ಯಾದವ್ ಶೆಟ್ರುಲ್ಲೇರಿ ಎನ್ನೊಟ್ಟಿಗೆ ಮಸ್ತ್ ಸಂದರ್ಭ ಬೇತೆ ಬೇತೆ ಸಂದರ್ಭ ಹೋರಾಟ ಮಂದಿನಾರು ಇನ್ನು ಕೇಮರ ಸ್ವಾಮಿನ ಮಿತ್ತು ಪ್ರೀತಿ ದಯ ಪಂಡ ಆರು ಬೇತೆ ಬೇತೆ ಸಂದರ್ಭ ಸಮಾಜ ಅನಗ ರೋಡ್ ಬತ್ತು ಕುಲ್ತೇರಿ ಯಾನ್ ಏರ್ನೊಟ್ಟಿಗೆ ಕುಲ್ಲುನಾಣ ಹಿಂಗೆ ಮೈಲಿಗೆ ಹಾಕೊಂಡು ಬಂದಿದ್ದೇರಿ ಆ ನಿಜವಾಯಿನ ಸ್ವಾಮಿ ಆತೇರಿ ಏರೆ ಪ್ರತಿಯೊಂದು ಜನಗಳಿಗೆ ಏರು ಸಾಮಾನ್ಯ ಜನಕ್ಕೆ ರೀಚ್ ಆಪನ್ ಅಂಚಿನ ಸ್ವಾಮಿ ಅದುಲ್ಲೇರಿ ಸ್ವಾಮಿ ಪಂಡ ಅಂಚೊಪ್ಪೋಡು ಐಕೋಸ್ಕರ ಮಿತಿ ಪ್ರೀತಿ ಆರು ಓವೇ ಧರ್ಮ ಓವೇ ಜಾತಿದ ವಿಷಯ ಪರವಾದ ಹೋರಾಟ ಮಂದಿದ್ದೇರಿ ಆರು ಸಮಾಜಕ್ಕೆ ತೊಂದರೆ ಅನ್ನಗ ಅನ್ಯಾಯನಗ ಹೋರಾಟ ಮಂತೇರಿ ಸಮಾಜದ ಏರು ಅನ್ನ ಪೊನ್ನು ಬಾಲೆಗೆ ತೊಂದರೆ ಅನ್ನಗ ಆರು ಬೀದಿ ಬತ್ತಕ್ಕೆ ಹೋರಾಟ ಕುಲ್ದೇರಿ ನಮ್ಮ ಸುದೆ ತಿರ್ಗವನ ಸಂದರ್ಭ ಎಂಕ್ಲು ಗೊತ್ತು ಎನ್ನೊಟ್ಟಿಗೆ ಕೆಲವು ಸಂದರ್ಭ ಆರು ರೋಡ್ ಬತ್ತು ಹೋರಾಟ ಕುಲ್ದೇರಿ ಅಂಚ ಕೇಮರ ಸ್ವಾಮಿನ ಮಿತ್ತು ಪ್ರೀತಿ ದಯಪನ್ನಡ ಇನಿ ನಮಕ್ ಅಂಚಿನ ಸ್ವಾಮಿಲ್ ಬೋಡು ಎನ್ನ ಮಸ್ತ್ ಇನಿಲ್ಲ ಅಂಚನೆ ಯಾನ್ ಕೇಂದ್ರನ ಸ್ವಾಮಿಲ್ ಯಾನ್ ಬರೋಡ ಪಂಡದು ಯಾನ್ ಬಂಡ ಸ್ವಾಮಿಲಿ ಈರ್ ಬಲೆ ದಯಪಂಡ ಆಶಕ್ಕ ಇನಿ ಒಂಜಿ ಯಾರು ಹೊಸ ಒಂಜಿ ಅಧ್ಯಕ್ಷರಾದ ಬಕ್ಕೊಂಜಿ ತುಳುದೊಂಜಿ ಕಾರ್ಯಕ್ರಮ ಒಂಜಿ ಆಟಿದೊಂಜಿ ನೆನಪನ್ಪು ಕಾರ್ಯಕ್ರಮ ಅಂತಂದಿಲ್ಲೇರಿ ಎಡ್ಡೆ ಕಾರ್ಯಕ್ರಮ ಈರ್ ಬರೋಡು ಆವು ಪಂಡೇರಿ ಆರು ಪಾಪ ಬೇತೆ ಬೇತೆ ಕಾರ್ಯಕ್ರಮ ಮಧ್ಯ ಬತ್ತೇರಿ ದಯಪನ್ನಡ ಇನಿ ಆಟಿ ಪಂಡದು ಏತಿ ಜನಗಳು ಗೊತ್ತು ಸ್ವಾಮಿ ಆಟಿದ ಪ್ರಾಮುಖ್ಯದ ಗೊತ್ತುಂಡು ಕೆಡ್ಡೆ ಸೆಮಂಡ ದಾದ ಗೊತ್ತುಂಡು ಪಲ್ಲೆ ಬಿಸು ಪರ್ಬ ಪಂಡ ದಾದ ಗೊತ್ತುಂಡು ಜನಗಳಿಗೆ ಗೊತ್ತುಜಿ ದಯಪಣ್ಣ ಇನಿ ನಮ್ಮ ಸಂಸ್ಕೃತಿಯನ್ನು ನಮ್ಮ ಮರತೊಂದಿಲ್ಲ ಇನಿ ನಮ್ಮ ಪನ್ಪ ನಮ್ಮ ಜೋಕ್ಲಿಗೆ ಪನ್ಪ ನನ್ನ ಆಶ್ರಮ ಮಾಡ್ಪಾರ್ದೆ ಎನ್ನ ಜೋಕುಲು ಎನ್ನ ತೂತಿಜೇರು ಎನ್ನ ಒಂಜಿ ಮಗೆ ಪನ್ಪೆ ದಾಯಿಗೆ ಯಾನೆ ಒರಿಯ ಯಾನೆ ಮಗೆನ ಬೊಕ್ಕರಿ ಇರ್ರ ಮಗೆ ಎತ್ತ ಯಾನೆ ಒರಿಯ ಮಗಲನ ಬೊಕ್ಕರಿ ಮಗೆ ಇಜ್ಜ ಇನಿ ಪನ್ಪೇರು ಇನಿ ಪರಿಸ್ಥಿತಿ ದಯಾಗೋಸ್ಕರ ಇನಿ ತುಳುನಾಡದ ಬಗ್ಗೆ ನಮಕ್ ವಿಷಯ ಗೊತ್ತುಜ್ಜಿ ತುಳುನಾಡ ಸಂಸ್ಕೃತಿ ಗೊತ್ತುಜ್ಜಿ ಅಂಚದ ಪ್ರಕಾರ ನಮ್ಮ ತಪ್ಪುದಾದ್ರ ಇನಿ ಜೋಕುಲು ನಮ್ಮ ಅಕ್ಲೆಗೆ ಸಂಸ್ಕಾರ ಕರೆಕ್ಟ್ ಕಲ್ಪನೆ ನಡೆದ್ರ ಇನಿ ನಮಗೆ ಇಂಜಿ ಸಮಸ್ಯೆ ಬೈದೆ ಅಂಚದ ಪುನಗ ಇನ್ನು ಆಟಿದ ಪ್ರಾಮುಖ್ಯತೆ ಬಗ್ಗೆ ಬೇತಗಳು ಇನ್ನು ಪನ್ಪೇರಿ ಯಾನೆ ಪನೋಡ ಸುಮಾರು ಒಂದು 2 ಗಂಟೆ ಯಾನೆ ಸ್ಪೀಚ್ ಮನ್ಪೇಡ ಆತು ಎಂಡ ವಿಷಯ ಉಂಡು ಅಣ್ಣ ಇನ್ನು ವೇದಿಕೆ ಮಸ್ತ್ ಜನ ಒಲ್ಲೇರಿ ದಯಪಂಡ ಇನ್ನು ಆಟಿದೊಂಜಿ ಕಾರ್ಯಕ್ರಮದ ಮಂತ್ರಿ ಉದ್ದೇಶ ಈಡೋರು ಯಾನ್ ಏಪಲ ಪನ್ಪೊಂಡು ಮಂಡ ಕೆಲವು ಸ್ಟೇಜಿಗೆ ಪೋನಾಗ ಪನ್ಪೆ ನಿಖುಲು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅನಗ ಡ್ಯಾನ್ಸ್ ಅನಗ ಮಸ್ತ್ ಜನ ಕುತುಪೇರಿ ಒಂಜೊಂಜಿ ಕೆಲವು ಕಾರ್ಯಕ್ರಮ ತನಗ ಡ್ಯಾನ್ಸ್ ಮುಟ್ಟನಗ ಒಂಜಿ ರಾಸಿ ಜನ ಒಂಜಿ 2,000-3,000 ಜನ ಎಂಕುಲು ಸ್ವಾಮಿ ನಮ್ಮ ವೇದಿಕೆ ಬನ್ನಗ ಪಾತೆರ್ರ ಬನ್ನಗ ಪಾಪ ಏರ ಒಂಜಿ ಆರ್ಗನೈಸ್ ಮಂದಿ ಒಪ್ಪೇರಿ ಕೆಲವು ಯಾನ್ ಕಾರ್ಯಕ್ರಮಕ್ಕೆ ಎಷ್ಟೊಂದು ಒಪ್ಪೆ ಒಂಜಿ ಮುರುಣೆ ಒಂಜಿ ನಂತೂಡಿ ಕಾರ್ಯಕ್ರಮ ಅಂದೇರಿ ಎಂಕುಲು ಪೋನಾಗ ರಾಸಿ ಜನ ಇತ್ತು ಯಾನ್ ಕಾರು ಅಂತದ್ದು ಬನ್ನಾಗ ಸಭಾ ಕಾರ್ಯಕ್ರಮ ಜನ ಕಮ್ಮಿ ಯಾನ್ ಪಂಡ ನೀಕು ಸಭಾ ಕಾರ್ಯಕ್ರಮಕ್ಕೆ ಏನು ದಯಪಂಡ ಆ ಸಭೆದ ಒಂಜಿ ಆರ್ಗನೈಸ್ ಮಾಡ್ಪಡಂಡ ಅಕ್ಲೆಗೆ ಒಂಜಿ ವರ್ಷ ದಿನ ಮನ್ನಾಗ ಆ ಸಭೆಗೆ ಪಾಪ ಒಂಜಿ ವರ್ಷ ಎತ್ತು ಕೆಲಸ ಮಂತೇರಿ ದಾದ ಮಂತೇರಿ ಆಯ್ತಾ ಪ್ರಾಮುಖ್ಯದ ನಿಕ್ಲೆ ಗೊತ್ತಾವಡತ್ತ ಐಕೋಸ್ಕ ಹಾಕಲು ಎತ್ತು ಈ ಒಂಜಿ ಕಾರ್ಯಕ್ರಮ ಮಾಡೋಣ ಏತ್ ಭಂಗ ಬತ್ತುಪ್ಪೇರು ಅಕ್ಲೆ ಗೊತ್ತಪ್ಪುಂಡು ಅಪ್ಪ ಅಕ್ಲೆಗೆ ಉಪ್ಪುನ್ ಬಂಡ ಈ ವೇದಿಕೆ ಮಾತ್ರ ದಯಪಂಡ ಇನ್ನು ಆಟಿದ ಪ್ರಾಮುಖ್ಯತೆ ದಾದ ಕೆಡ್ಡಸೆ ಪ್ರಾಮುಖ್ಯತೆ ದಾದ ಬೊಕ್ಕೊಂಜಿ ಪ್ರಾಮುಖ್ಯತೆ ವೇದಿಕೆ ಮಾತ್ರ ಅಂಚದ ಪನಕ ಬೈದಿನಕಲು ನಮ್ಮ ಜೋಕುಲು ನಾನಾದ ಪೀಳಿಗೆಗೆ ನಮ್ಮ ಕಲ್ಪೋಡು ನಮ್ಮ ಇಲ್ಲ ದುಮ್ಮಾಡ ಅಜ್ಜಿ ನಕಲು ಇತ್ತೇರಿ ನಮ್ಮ ಪನಿಯರೆ ಇಜ್ಜಿರಿ ಇಂಚ ವೇದಿಕೆಯನ್ನು ನಮಕ್ ಶಿಕ್ಷಣ ಅಂಚದ ಪನಕ ಇತ್ತೆ ಇನಿ ವೇದಿಕೆ ಬೈದಿನಕಲು ಮಸ್ತ್ ಜನ ಪಾತೇರಿ ನಾನು ಪ್ರಾಸ್ತಾವಿಕ ಅದು ಮುಗಿತಂದಿಲ್ಲ ನಮಸ್ಕಾರ ತುಳುವೆರು ಗಂಭೀರವಾದ ಆಲೋಚನೆ ಮಲ್ಪುಡಾಯಿನ ಒಂಜಿ ಆತ ಸಂಗಾತಿಲಿನ ಪಟ್ಟೊಂಡೇರು ಯೋಗೀಶ್ ಶೆಟ್ರು ಅರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಪೂಜ್ಯ ಸ್ವಾಮೀಜಿಯರು ಕೇಮಾರು ಸಾಂದೀಪನಿ ಮಠದ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇರೆಗೆ ತುಳುನಾಡ ರಕ್ಷಣಾ ವೇದಿಕೆದ ಮಹಿಳಾ ಘಟಕ ಅಂಚನೆ ನಮ್ಮ ಮಾತಿರ್ನ ವತಿರ್ದು ತುಳಸಿ ಮಾಲೆ ಬೊಕ್ಕ ಫಲವಸ್ತುನ ಕೊರ್ದು ಈ ಲೇಸಗು ಗೌರವ ಅಭಿಮಾನುಡು ಎದ್ಕೊನೊಂದುಲ್ಲ ಕಾರ್ಯಕ್ರಮನ ದುಂಬತ್ತೊಂದು ತುಡರು ಅರ್ಲಾದ ಈ ಲೇಸದ ಉದ್ಯವುದಿಪನದ ಕಜ್ಜ ಬೆನುಡೊಂದು ಇನ್ನಿತ ಲೇಸುಡುಪುನ ಮಾತ ನೆರಡ ಭಿನ್ನಯ ಮಲ್ತೊಂದುಲ್ಲೆ ಪೂಜ್ಯ ಸ್ವಾಮೀಜಿಯರು ಅಂಚನೆ ಮತ್ತರ್ಮೆಡು ಒಲೆಗಾತಿನ ಮಾತ ಭಿನ್ನೆರು ಒಟ್ಟು ಸೇರಿದು ತುಡರು ಅರ್ಲಾವುನ ಕಜ್ಜ ಬೆನೊಂದುಲ್ಲೇರು ಬಂದುಲೆ
ತುಡರಂದು ಪಂಡ ಎನ್ನ ಮೋನೆನ ನಿಖಲಿನ ಮೋನೆನ ಎಂಕು ತೋಜಾದ ಪರಸ್ಪರ ಪೊಲಬುಗು ನಂಬೊಲಿಗೆಗು ಸಾಂಗತ್ಯಗು ಸಾದಿ ಮಲ್ಪುನ ಒಂಜಿ ಮೂರ್ತ ರೂಪಕ. ಉಡುಪಿ ಘಟಕದ ಫ್ರಾಂಕಿ ಡಿಸೋಜ ಐತಂಡ ಮಿತ್ತ ಚಾವಡಿಗೆ ಬರಡು. ಅಂಚನೆ ಶೋಭಾ ಪಾಂಗಾಳ, ಜ್ಯೋತಿಕಾ ಜೈನ್, ಉಡುಪಿ ಘಟಕದ ತಾಲೂಕು ಅಧ್ಯಕ್ಷರು ಕೃಷ್ಣಕುಮಾರ್ ಮಿತ್ತ ಚಾವಡಿಗೆ ಬಲೆ. ಮಲ್ಲ ತಾಟಿದೊಟ್ಟಿಗೆ ತುಡರ್ ಅರ್ಲಾವುನ ಈ ಕಜ್ಜೊಗು ನಮಲ ಸಾಂಗತ್ಯ ಕೋರ್ಕ ನಮ್ಮ ಮದತು ಪುಡ್ತಿನ ಕೋಡೆ ನಮ್ಮ ಕಾತೊಂದು ಪುನ ಎಲ್ಲೆ ಈ ರಡ್ಡೆನ್ಲ ಮೆನ್ಕವನ ವರ್ತಮಾನದ ನಂಬೊಲಿಗೆದ ರೂಪಕಾಂದ ಪಂಡ ತುಡರ್. ಪೂಜ್ಯ ಸ್ವಾಮೀಜಿಯರ್ನ ಅಮೃತ ಹಸ್ತೊಡು ಅಂಚನೆ ಮಿತ್ತ ಚಾವಡಿದ ಮಾತ ಬೆನ್ನೆರೆನ ಶ್ರದ್ಧೆ ಭಕ್ತಿಡ್ ಇನಿತ ಲೇಸುಗು ಓದ್ಯ ಓದಿಪನ ತುಡರದ ರೂಪೊಡು ತಿಕ್ಕೊಂದುಂಡು. ಸದ್ದಿಲ್ಲದೆ ಕೆಲಸ ಮಾಡುವ ಮೌನ ಸೇವೆಗೆ ಮತ್ತೊಂದು ಹೆಸರು ಪರ್ಯಾಯ ರೂಪವೆಂದರೆ ಬೆಳಕು. ತಾನು ಸುಟ್ಟುಕೊಂಡು ಇತರರನ್ನು ಬೆಳಗುವ ದಾರಿ ತೋರುವ ಕಾಯಕ ಬೆಳಕಿನದು. ಬೆಳಕು ಹಚ್ಚುವ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆ ದೊರೆತಿದೆ. ಎಲ್ಲ ಗಣ್ಯರನ್ನು ಮತ್ತೊಮ್ಮೆ ವಂದಿಸಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತೇವೆ. ಇನ್ನಿತಲೇಸಡು ಮಲ್ಲಬಿನ್ನಿರಾದ ನಮ್ಮೊಟ್ಟಿಗೆ ಪುನಃ ಅಖಿಲ ಭಾರತ ತುಳು ಒಕ್ಕೂಟದ ಸಂಘಟನಾ ಕಾರ್ಯದರ್ಶಿಲು ಡಾಕ್ಟರ್ ರಾಜೇಶ್ ಆಳ್ವ ಆರು ರಡ್ಡ ಪಾತೆರ ಪನುಡೊಂದು ಭಿನ್ನಯ ಮಲ್ತನುವೆ. ಮುಲು ಸೇರ್ದಿನ ಪೂರ ತುಳುವಪ್ಪೆ ಬಂದುಲೆ ಬಾರಿ ಪೊರ್ಲುದಲೇಸು ಇನಿ ಆಶಾ ಶೆಟ್ಟಿ ಅತ್ತವರನ ಬೇರ್ನ ನೇತೃತ್ವಡು ಆಟಿದ ಒಂಜಿ ನೆಂಪು ಮಲ್ಪುನ ಕೆಲಸ ಒಂದುಂಡು. ಯೋಗೀಶಣ್ಣನ ಬಗ್ಗೆ ಮಾಂತ್ರೆಲ್ಲ ಗೊತ್ತುಂಡು. ಪಂಡ ಆರ್ನ ಏತ್ ತುಳುಕೋಸ್ಕರ ಬೆನ್ಪೇರಿಂದ ಪಂಡದು ಸ್ವತಃ ಆರೇ ಪಂಡೇರ್ಲ ಆಯ್ತು ಪನ್ಪುನ ಹಿಡಿದು ಜಾಸ್ತಿ ನಂಗೆ ಮಾತ್ರೆಲ್ಲ ತೆರೆದುಂಟು. ನಿಜವಾದ್ಲ ಆಟೆ ತಿಂಗಳು ಒಂಜಿ ಮಾತೆಲ್ಲ ಪನ್ಪೇರು ಕಷ್ಟದ ತಿಂಗಳು ಒಂದು ಅಂಡ ಎನ್ನ ಮನಸ್ಸಡು ಆಟಿ ಒಂಜಿ ಕಷ್ಟದ ತಿಂಗಳಾದ ಎಂಕ್ ತೋಜುನೇ ಇಜ್ಜಿ ದಾಯಗ ಪಂಡ ಆಟಿ ತಿಂಗಳು ಅವು ಎಂಚ ಉಪ್ಪುಂಡು ಪಂಡ ಇಡೀ ಪ್ರಕೃತಿ ನಮ್ಮ ಗೊತ್ತುಂಡು ಕೊರೋನಾ ವಾ ಕಾಲಗೊಟ್ಟಡು ಬರ್ಪುಂಡು. ಸಾಧಾರಣ ಜನವರಿ ಬುಡ್ನ ಮಾರ್ಚ್ ಅನ್ನಗ ಕೊರೋನಾ ಬರ್ಪುಂಡು. ನಮ್ಗೆ ಕಫಗಟ್ಟು ದುಂಬದ ಕಾಲೋಡು ಕೊರೋನಾ ಇತ್ತುಂಡು. ದುಂಬದ ಕಾಲೋಡ್ಲ ಇತ್ತುಂಡು. ಅಯ್ನ ಇನಿ ಹೈಲೈಟ್ ಮಾಡ್ತಾರೆ ಕೊರೋನಾ ಉಂಟು ಅಂಡದು. ಆ ಕೊರೋನಾ ಮುಗಿಯೊಟ್ಟಿಗೆ ನಮ್ಮ ಶರೀರೋಡು ಎಂಚಿತನ ಅನಾರೋಗ್ಯ ಪೂರ ಸೃಷ್ಟಿ ಆತುಂಡು. ಅಯ್ನ ಜಪುಡವನ ಒಂಜಿ ಕೆಲಸ ಅವು ಆಟಿ ತಿಂಗಳು ಆಪುಂಡು. ಆಟಿ ತಿಂಗಳು 30 ದಿನ 30 ತರತ ಈ ಪಜಿರ್ಲೇನು ಪಂಡ್ರ ಈ ಸೊಪ್ಪು ತರಕಾರಿನ ತಿನ್ನೋಡು ಒಂದು ಲೆಕ್ಕ. 30 ದಿನ 30 ತರತ್ತ ಸೊಪ್ಪು ತರಕಾರಿಗಳನ್ನು ತಿನ್ನೋಡು ಒಂದು ಅಪ್ಪಗ ಆಟಿಡ್ ಹೆಂಗೆ ನಂಗೆ ಗೊತ್ತುಂಟು. ಪತ್ತನಾಜ ಕರಿಯದು ಒಂತ ದಿನೊಟ್ಟು ಒಂಜಿ 2 ತಿಂಗಳೇ ಆಟಿ ಬರ್ಪುಣಾಂಡಲ್ಲ. ಆಟಿಡ್ ಬರಗಾಲ ಹತ್ತು ಬಣ್ಣ ಆಲ್ರೆಡಿ ಸ್ಟಾಕ್ ಉಪ್ಪುಂಡು ಇಲ್ಲ ಮಾಂತರ್ನ ಇಲ್ಲಲ್ಲ ಸ್ಟಾಕ್ ಉಪ್ಪುಂಡು ಬೋಡಪ್ಪನೊಬ್ಬರ ಮಲ್ತಿದ್ದೀರ ಆಂಡಲ್ಲ. ಸೊಪ್ಪು ತರಕಾರಿಗಳೇನು ದಾಯಿಗೆ ತಿನ್ಪೇರು ದಾಯಿಗೆ ಕೈಪೆ ತಿನ್ಪೇರು ದಾಯಿಗೆ ಕೈಪೆ ತಿನ್ಪೇರು ಪಂಡ ಒಂಜಿ ಇಮ್ಯುನಿಟಿ ನಮ್ಮ ಇಮ್ಯುನಿಟಿ ಅಂದು ಬನ್ಪ. ಆ ಇಮ್ಯುನಿಟಿ ಜಾಸ್ತಿ ಬನ್ಪೇರ. ಇಮ್ಯುನಿಟಿ ಪಂಡ ದ್ವಿಜ ಅಂದು ಬನ್ಪೇರು.
ಸ್ವಾಮೀಜಿಲ್ ಮುಲ್ಪ ಉಳ್ಳೇರು ದ್ವಿಜ ಪಂಡ ಒರಿಯ ಒಂಜಿ ವ್ಯಕ್ತಿ ಒಂಜಿ ಸ್ವಾಮೀಜಿ ಅಂಡ ಆಜನ ರಡ್ನೆ ಜನ್ಮ ಅಂತ ಅನ್ಪೇರು ದ್ವಿಜ ಅಂತ ಅನ್ಪೇರು ರಡ್ನೆ ಜನ್ಮ ಆಟಿನ ಪನ್ಪುನ ತುಳುವೆರೆಗೆ ಒಂಜಿ ರಡ್ನೆ ಜನ್ಮ ಆ ರಡ್ಡೆ ಜನ್ಮ ಎಂಚಾಪ ನಂಗೆ ಗೊತ್ತುಂಡು ಒಂಜಿ ರಡ್ನೆ ಜನ್ಮದ ಆ ಹಂತಡು ಮಸ್ತ್ ಕಷ್ಟ ಉಪ್ಪುಂಡು ಈ ಗಿಡಿಗೆ ಎಂದು ಪರ್ನಿಕ್ಲು ಗಿಡಿ ಸುಮಾರು ಎಲ್ಪ ವರ್ಷ ಬದುಕೊಂಡು ಎಲ್ಪ ವರ್ಷ ಬದುಕುನ ಗಿಡಕ್ಕೆ 40 ವರ್ಷ ಅನಾಗ ಆಯ್ತ ಕೊಕ್ಕು ಕೊಂಕೈ ಕಟ್ಟರು ದಲ ತಿಂಡ್ರ ದಳ ಹಾಪಿಜಿ ಉಗುರ್ಲ ಇಂಚ ಬೆಂಡು ಸುರುಳಿ ಅದು ಉಗುರುಡ್ಲ ದಾಲ ಕೊನೆಯರ ಹಾಪಿಜಿ ಸುಯಿಲ ಜಾಸ್ತಿ ಅದು ರಾಯರ್ಲ ಹಾಪಿಜಿ ಅಂಚಿತ್ತಿನ ಗಿಡಿ ಮಲ್ಲ ಬಂಡೆದ ಮಿತ್ತು ಪೋತು ಕುಲ್ಲುದು ಐಕ್ ಹಾಕದು ತನ್ನ ಕೊಕ್ಕುನ್ನು ರಟ್ಟ ಉಂಡು ಐಟ್ ಪುರೇಳ್ದು ಸುಯಿನ ಪೂರ ಉದುರ್ಸ ಉಂಡು ಉಗುರ್ನ ಐಕ್ ಒರೆಸುದು ಉಗುರಿ ಜಂದೆ ಹಾಪುಂಡು ಕೂಡ ಒಂಜಿ ರಡ್ಡೆಡ್ದು ಆಜಿ ತಿಂಗಳು ಅವು ನೀರು ಆಹಾರ ದಾಲ ತೆನಸು ಇಜ್ಜಂದೆ ಅವು ಧ್ಯಾನ ಮಲ್ಪುಂಡು ಆ ಧ್ಯಾನ ಮಲ್ಪುನ ಆ ಸಂದರ್ಭಡು ಐಕೆ ಹೊಸ ಸುಯಿ ಬರ್ಪುಂಡು ಹೊಸ ಉಗುರು ಬರ್ಪುಂಡು ಹೊಸ ರೆಕ್ಕೆ ಬರ್ಪುಂಡು ಕುಡ್ಡ 30 ವರ್ಷ ಬದುಕರೆತ್ನ ಪೂರ ತಯಾರು ಮಲ್ತೊಂದು ಕುಡಾರ ಉಂಡು ಆಟಿ ತಿಂಗಳು ಪ್ರತಿ ವರ್ಷಲ ಪ್ರತಿಯೊರಿಯಾಗಿಲ್ಲ ರಡ್ನೆ ಜನ್ಮ ಬರ್ಪುನ ಅಂಚಿನ ದಾಯಿಗಣ್ಣ ಇಂದುವೆ ಟೈಮ್ ಸ್ವಾಮಿ ನಕಲು ನಮ್ಮ ಚಾತುರ್ಮಾಸಿ ಅಂತ ಅನ್ಪೇರು ಪಂಡ ನಮ್ಮ ಧ್ಯಾನ ಮಲ್ತದ್ದು ಕುಳ್ಳೊಡೈನ ನಮ್ಮ ಪ್ರಕೃತಿದೊಟ್ಟಿಗೆ ನಮ್ಮ ಕುಳ್ಳೊಡೈನ ನಮಗೆ ಗೊತ್ತು ಚಾತುರ್ಮಾಸಿ ಇನಿ ಪಂಡ ಇನಿ ಮಲ ಜಾತ್ರೆ ಆದನು ಕೆಲವು ಕಡೆ ಅಂಚತ್ತೆ ಚಾತುರ್ಮಾಸ್ಯ ಪಂಡ ಅವು ಧ್ಯಾನ ಮಲ್ಪುನ ಭಗವಂತನ ಸ್ಮರಣೆ ಮಲ್ತೊಂದು ಪ್ರಕೃತಿದೊಟ್ಟಿಗೆ ಒಪ್ಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಸಂದೇಶ ಅವೇ ತಿಕ್ಕು ನಮ್ಮಲ್ಲ ಸ್ವಾಮಿಲ್ಲತ್ತು ನಮ್ಮ ಮಾಂತಿರ್ಲ ಆಟಿ ತಿಂಗಳು ಪಂಡ ಆ ರೀತಿ ನಮಗೆ ಬೋಡಾಪುನ ಸಂಪತ್ತು ತಿಕ್ಕುನ ನಮ್ಮ ರಡ್ನೆ ಜನ್ಮ ತಿಕ್ಕುನಂಚಿನ ಒಂಜಿ ಸಂದರ್ಭ ಆಟಿದ ಬಗ್ಗೆ ಅಂಚಿತನ ಆಟಿದ ಉತ್ಸವನು ಇನಿ ಒಂಜಿ ಕಾರ್ಯಕ್ರಮ ಮಂತೆಲ್ಲ ಆಟಿ ಉತ್ಸವ ಆಟಿದ ಆಯನಂದು ಬರೋಣ ಪೇರು ಅವತ್ತು ನಿಜವಾಯಿನ ಅರ್ಥೋಡು ಆಟಿದ ಕಾರ್ಯಕ್ರಮ ಆವಡು ಆಯ್ನ ತೆರಿಪವನ ಕೆಲಸ ಆವಡು ಅಂಚಿತನ ಕೆಲಸವನ್ನು ಇನಿ ಆಶಕ್ಕನ ನೇತೃತ್ವಡು ಪುಗ ನಮ್ಮ ಯೋಗೀಶಣ್ಣನ ನೇತೃತ್ವಡು ಮುನ್ನು ಆವೊಂದುಂಡು ಆಟಿದ ಬಗ್ಗೆ ಮಸ್ತ್ ಕತೆ ಕಿಲುಪುರ ಉಂಡು ಆಟಿಡ್ದು ದೇವೇರು ನಕ್ಲು ದೆಯ್ಯೋಳು ಗಟ್ಟ ಮಿತ್ತೇರು ಎಂದು ಪೂರ ಪನ್ಪೇರು ಅವನ ಆಟಿಡು ನಮ್ಮ ಮುಲ್ಪ ನೀರು ದಿಂಜಿದನಾಗ ಮಾತೆಲ್ಲ ಗುಡ್ಡ ಪ್ರದೇಶಡು ವಾಸ ಮಲ್ಪೇರು ಅಂಚಿತ್ತನ ಗುಡ್ಡ ಪ್ರದೇಶಡು ಅಕ್ಲೆ ಬೋಡಾಪನ ಒಂದು ನಮ್ಮ ದೆಯ್ಯವನ್ನ ಒಟ್ಟಿಗೆ ಕೊಂಡೊಪ್ಪೇರು ಅವತ್ತಿಂದ ಆಟಿಡು ಮುಲ್ಪ ಗುಳಿಗೆಲ್ಲ ಕಲ್ಲೂರಿಲ ಮಾತ್ರ ಕಲ್ಲೂರಿ ಒಣ ರಕ್ತೇಶ್ವರಿ ಗುಳಿಗೆಲ್ಲ ಮಾತ್ರನೇ ತುಳುನಾಡಿನ ನಿಜವಾಯಿನ ಆರಾಧನೆ ಮಲ್ಪನ ದೆಯ್ಯವಳು ಮನ ಅಕ್ಲೆ ಈ ಕಷ್ಟ ಕಾಲೋಡ್ಲ ನಮ್ಮ ಊರು ಬಿಡ್ದು ಪೋಪುಜಿಯರು ಬಾಕಿ ಪೂರ ದೆಯ್ಯವಲ್ಲ ಗಟ್ಟ ಬಡ್ತುವ ಅಂದ್ ಗಟ್ಟ ಮಿತ್ತೇರು ಅಂದ್ ಅಪ್ಪ ದಾಯಿಗೆಂದು ಬಂಡ ಅವಳ ಒಂಜಿ ಕತೆ ಉಂಡು ನಮ್ಮ ಕುಂಭಕರ್ಣನ ಶವ ಅವು ನಮ್ಮ ಈ ತುಳುನಾಡದ ಮಣ್ಣು ಉದ್ದಾಗಲಗಳು ಬುರ್ದು ಪುಂಡಿಗೆ ಅಪ್ಪ ಹಿಡಿದು ಬಂಡ ದಾರಕಾರ ಬರ್ಸಲ್ಲ ಅಂಚ ನೆಕ್ಕೆ ಪತ್ತಾಯರ ಕಣಕ ಪೂಜಿ ಅಂಚ ಕಣಕ ಕೊನೆಯರ ಓಡೋದು ಗಟ್ಟ ಬಿಂತೇರು ಎಂದು ಬಣ್ಣಗ ಜೋಗಿನಲ್ಲಿ ತಂದು ಆ ಜೋಗಿಗೆ ನಮ್ಗೆ ತುಳು ಕನ್ನಡ ಭಾಷೆ ತೊಂಜಿ ಸಂಬಂಧ ಜೋಗಿನ ಪಣ ಆಟಿ ಕರಿದೆ ಸೋಣದ ಜೋಗಿ ಬರ್ಕೊಂಡು ಸೋಣೊಡ್ಲ ಮಸ್ತ್ ರೀತಿದ ಕಣ್ಣ ಆಟಿ ಮಾತ್ರ ಇನಿ ಆಟಿ ಮಾತ್ರ ಗೊತ್ತು ನಾಡು ಸೋಣದ ಪುರುಷರು ಸೋಣದ ಜೋಗಿ ಸೋಣದ ಮದ್ಮಾಲು ಅಂಚಿನ ಮಸ್ತ್ ಕಜ್ಜೋಲು ಬರ್ಕೊಂಡು ಐಟ್ಲ ಎಲ್ಲಿಂದ ಬಂದೆ ಜೋಗಿ ಘಟ್ಟದ ಮೇಲಿಂದ ಬಂದೆ ಎಂದು ಬಂದು ಕನ್ನಡ ತುಳು ಸಂಬಂಧದ ಆ ಒಂಜಿ ಉಂದುಲ ನಾನು ನೆಕ್ಸ್ಟ್ ಬುಕ್ಕದ ಬರ್ಪುಂಡ ಸೋಣ ತಿಂಗಳು ಈ ಸೋಣ ತಿಂಗಳು ಪ್ರತಿ ತಿಂಗಳ ತುಳುವರೆಗೆ ಅದ್ಭುತವಾಯಿನ ವರ್ಷ ಪ್ರಕೃತಿದೊಟ್ಟಿಗೆ ಪಂಡವು ಪ್ರಕೃತಿ ಪಂಡ ನಮಗೆ ಅರ್ಥ ಆಗೋಡು ಅವು ನಮ್ಮ ಪ್ರತಿಯೊರಿಯಾಗಿಲ್ಲ ಪ್ರಕೃತಿದೊಟ್ಟಿಗೆ ಏರುಪೇನ ಹಾಗೆ ಪೂರ ಗೊತ್ತಾಪುಂಡು ಇತ್ತೊಂಜಿ ನಾಯಿಗೆ ಚೂರು ತಾಗಂಡ ಅವು ಪೋತು ಮಣ್ಣು ಒಂದು ಬೊಣ್ಣಿಯೋಡು ಹೋದು ಪುಡೇರುಂಡು ಐಟಿ ಎಲ್ಲ ಪನ್ಪೂಜಿ ಐಕೆ ಬಂಜಿ ಬೈ ನಡದ ಅನ್ಪುಂಡು ಹೋತು ಅವು ಕೂಡ ಪಂತೆ ತಿನ್ಪುಂಡು ಐಕೆ ಎಲ್ಲ ಪನ್ಪೂಜಿ ಒವ್ವೇ ಡಾಕ್ಟರ್ ನಡೆಬೋದು ಡಾಕ್ಟರ್ ಎಂಕ್ ಬೋರ್ಡ್ ಒಂದು ಪನ್ಪೂಜಿ ಪಂಡ ಪ್ರಕೃತಿಗೆ ಪೂರ್ಲ ಉಂಡು ಪಿಜಿನದು ಬತ್ತಿನ ಪೂರ ಈಗಲ ಬದುಕೆರೆ ಗೊತ್ತುಂಡು ಆಣ ನರಮನೆಗೆ ನಮಗೆ ಗೊತ್ತುಜಿ ದಾಯಿಗೆ ಬಂಡ ನಮ್ಮ ಆಲೋಚನೆಗಳೇನು ಬೇತೆ ಜನ ಬೇರೆ ಮಲ್ತೊಂದುಳ್ಳೇರು ಬೇರೆ ನಿಕ್ಲಿಗೆ ವಸ್ತು ಹತ್ತು ಮನ್ಪುಣೆ ಕೊರೋನಾ ಬಂದಾಗ ಎಂಚ ನಮ್ಮ ಆಲೋಚನೆ ಚೇಂಜ್ ಮಲ್ಪಡು ಆಲೋಚನೆ ಚೇಂಜ್ ಮಾಡ್ತಿಂದ ಅಲ್ಪ ಒಂಜಿ ಬೇರೆ ಉಂಟಾಪುಂಡು ಅವೇ ರೀತಿ ಇದು ತುಳುನಾಡಿಲ್ಲ ಇನಿ ಮಸ್ತ್ ತರತ್ತ ಅಂಚಿತ್ತಿನ ಒಂಜಿ ಕಟ್ಟು ಕತೆಕ್ಲು ಉಂಡು ಅಂತಂದುಪುಂಡು ನಿಕ್ಲೆಗೆ ಅಕ್ಲೆಡ್ ದೂಪಾರ ನಿಕ್ಲೆಗೆ ಬ್ಯಾರಿಗಳಿತ್ತಿಂದ ಅಕ್ಲೆಡ್ ದೂಪಾರ ಒಂದು ಪ್ರಾಬ್ಲಮ್ ಆಪುಂಡು ಹಿಂದುಳಿತ್ತು ಹಿಂದುಳಿದ ಪ್ರಾಬ್ಲಮ್ ಆಪುಂಡು ಕ್ರಿಶ್ಚನ್ ಇತ್ತಿನ ಕ್ರಿಶ್ಚನ್ದ ಪ್ರಾಬ್ಲಮ್ ಆಪುಂಡು ಇಂಚೆ ನಮ್ಮ ಜಾತಿ ಮತ ಭಾಷಾ ವೈಷಮ್ಯನು ಉಂಡು ಮಾಡ್ತೊಂದುಲ್ಲ ಐಡ್ದು ಪಿದೈ ಬರೋಡ ಏನಂಜಿನ ಒಂಜಿ ಕೆಲಸ ಅವು ತುಳುನಾಡ ರಕ್ಷಣಾ ವೇದಿಕೆ ಮಸ್ತ್ ವರ್ಷ ಅಂತ ಒಂದಿತ್ತೇನೆ ಐಡ್ದು ಮಲ್ತೊಂದುಂಡು ಪಂಡ ಈ ಜಾತಿ ಮತ ಭಾಷಾ ವೈಷಮ್ಯ ಹೊಡೆದು ಪಿದೈ ಬರ್ಪುಂಡು ಕೆಲಸನು ಇನಿ ಐಕೊಂಜಿ ಉದಾಹರಣೆ ಇನಿ ನಮ್ಮ ಈ ಸ್ಟೇಜ್ ಇಲ್ಲ ಮಾಂತೆರ್ಲ ಒಳ್ಳೆಯರು ಮಾಂತ ಭಾಷೆ ದಾಖಲೆಯರು ಮಾಂತ ಜಾತಿ ದಾಖಲೆ ಮಾಂತ ಧರ್ಮ ದಾಖಲೆಯರು ಅಂಚಿತ್ತು ಒಂಜಿ ಮಲ್ಲ ಕೆಲಸ ಯೋಗೀಶನ್ ನಡೆದ ಅವನೊಂದು ಎನ್ನೊಟ್ಟಿಗೆ ಯಾನ ಪನ್ಪುನ ಇತ್ತೆ ಪಂಡ ಮುಲ್ಪ ಸಮಯ ಇಜ್ಜಿ ಮಸ್ತ್ ಜನ ಪಾತೆರ್ಲ ಒಳ್ಳೆಯರು ಯೋಗೀಶಣ್ಣಾಗ ಈ ಸರ್ತಿ ತುಳು ಈ
ತುಳು ಅಕಾಡೆಮಿದ ಅಧ್ಯಕ್ಷ ಸ್ಥಾನ ತಿಕ್ಕುಳ್ಳಾಕ ನಿಖಿಲ್ ಮಾತೆಲ್ಲ ಪ್ರಾರ್ಥನೆ ಮಾಡ್ಪುಳ್ಳೆಲ್ಲ ಪಂಡೊಂದು ಎನ್ನ ಈ ರಡ್ಡು ಪಾತೆರನ್ನು ಮುಗಿತಳದ ಚುಕ್ಕಿದೀಪೆ ಮಾಂತರಿಗೆಲ್ಲ ತುಳುನಾಡದ ದೇವೇರ್ಲಿ ತುಳುನಾಡದ ದೇವೇರ ನಿಖಿಲ್ ಬಸ್ರು ಹುಡುದು ತುಳುವೇಶ್ವರ ಒಳ್ಳೆಯರು ಅವೇ ಬಾರ್ಕೂರುಡು ತೌಳವೇಶ್ವರ ಒಳ್ಳೆಯರು ಅವೇ ನಮ್ಮ ಪಡಿಬಿದ್ರೆಡು ತುಳುವೇಶ್ವರಿ ದೇವರು ಒಳ್ಳೆಯರು ಅವೇ ನಮ್ಮ ಕರಿಕೆ ಜಾಗಡು ಈ ನಮ್ಮ ಮಡಿಕೇರಿದ ತೀರ್ಥಜಪ್ಪನಾಗ ತುಳುರ್ವನ ಭಗವತಿ ದೇವರುಳ್ಳಿಯರು ಅವೇ ಪಯ್ಯನ್ನೂರುಡು ತುಳುವನ್ನೂರು ಮಹಾವಿಷ್ಣು ದೇವರುಳ್ಳಿಯರು ಈತ್ ದೇವರನಕ್ಲ ಪುದರುಡೆ ತುಳು ಭಾಷೆ ಉಂಡು ಪಂಡ ತುಳು ದೈವ ತುಳು ಲೋಕ ತುಳುತ್ತ ಒಂಜಿ ಧರ್ಮ ತುಳು ಪ್ರತ್ಯೇಕವಾಯಿನ ಒಂಜಿ ಧರ್ಮ 100% ಪನ್ಪೆ ಆ ಒಂಜಿ ಪ್ರತ್ಯೇಕವಾಯಿನ ಒಂಜಿ ಧರ್ಮ ಐನು ಒರಿಪೋನ ಕೆಲಸ ಪ್ರತಿಯೊರಿಯ ತುಳುವಡದಲ್ಲಿ ಆವಡು ಪಂಡೊಂದು ಪಾತೆರೊಂದು ಎನ್ನರಡ್ಡು ಪಾತೆರ ಮುಂದೆ ಚೂಡ ಜೈ ತುಳು ಅಪ್ಪೆ ಸುಲ್ಮೆಲು ಡಾಕ್ಟರ್ ರಾಜೇಶ್ ಆಳ್ವಾ ಮೇರೆಗೆ ಬಂದುಲೆ ಮಣ್ಣರ್ದು ಬತ್ತಿನ ಜೀವ ಮಣ್ಣಡೆ ಬಲತದು ಪಿರ ಮಣ್ಣಗೆ ಸಂದುಡು ಪನ್ಪಿನ ಶಾಶ್ವತವಾಯಿನ ಗೇನುದ ದರ್ಶನ ಕೊರ್ಪಿನ ಪ್ರಕೃತಿಡು ನರಮನ್ಯನ ಆಸೆನ ಅರಪಾವುನ ಸಂಪೊತ್ತು ಉಂಡು ಅಂಡ ಆಯ್ನ ದುರಾಸೆನ ತನಿಪಾವುನ ಸಂಪೊತ್ತಿಜ್ಜಿ ಈ ಅಂಶನೊರ ನೆಂಪು ಮಲ್ತೊಂದು ದುಂಬೊತ್ತಡಾಯಿನ ಅಗತ್ಯನು ತಿರಿಪಾವುನ ತಿಂಗೋಲು ಆಟಿದ ನೆಂಪು ಮಲ್ತೊನ್ನ ಇಲೆಸದ ನನೂರಿ ಮಲ್ಲಬಿನ್ನೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ಶ್ರೀ ಕರ್ನೂರು ಮೋಹನ್ ರೈ ಮೇರಿತ್ತೆ ರಡ್ಡು ಪಾತ್ರ ಪನೊಡೊಂದು ಕೆಂಡುನ್ವೆ ನಮಸ್ಕಾರ ಬಂಧುಲೆ ವೇದಿಕೆಡು ಕೇಮಾರು ಮಠಾಧೀಶರುಲ್ಲೇರು ಆರ್ನ ಪಾದಗ ಅಡ್ಡಬೂರೊಂದು ತುಳುನಾಡ ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪು ಅಂಚನೆ ಇನ್ನಿತ್ತ ಈ ಲೇಸಿನ ಆಯೋಜನೆ ಮಲ್ತಿನಂಚಿನ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ ಶ್ರೀಮತಿ ಆಶಾ ಶೆಟ್ಟಿ ಅತ್ತಾವರ ಅಂಚನೆ ವೇದಿಕೆ ಇಡಿತಿನ ಮಾತ ಗಣ್ಯರೇ ಎದುರು ಸೇರ್ದಿನ ಎನ್ನ ಆತ್ಮೀಯ ತುಳು ಬಂಧುಲೆ ಯಾನು ಸ್ವಾಮಿಲು ಬತ್ತಿಲೆಕ್ಕನೆ ಪಂಡೆ ಸ್ವಾಮಿಲೇರು ದುಂಬೆಂಕ್ ಪಾತೆರ ಕೊರ್ಲಿ ದಾಯಂದು ಕೆಂಡ ಸ್ವಾಮಿಲು ಪಾತೆರ ನೆಡ್ದು ಬೊಕ್ಕ ಎಂದು ಶೀರ ಕೊಡ್ದು ಬೊಕ್ಕ ಕೈಪೆದ ಮರ್ದು ಕೊರ್ಲೆಕ್ಕಾವು ಎಂಕುಲ್ಪುರ ಪಾತೆರ್ ನಾವು ಅಂಚಾದೆ ಯಾನುಲ ಸ್ವಾಮಿಲ್ನ ಪಾತೆರ ಸ್ವಾಮಿಲ್ನ ಆಶೀರ್ವಚನ ಓಲು ಉಂಡ ಅವಳು ಸುರೂಪೋದು ಕುಲ್ಲುನಿ ಅನ್ನ ದಯಂದು ಕೆಂಡೆಂಗುಲು ಬಾಂಬೆಡಾರು ಬಂದಾಗ ಆರ್ನ ಅವನ ಆಶೀರ್ವಚನ ಕೇನ್ನವೇ ಬಾರಿ ಪೊರ್ಲು ಐನು ಬಾರಿ ಪೊರ್ಲಾದು ಈ ಪೇರನು ಅರಪಾದ ಪರಪಾಯ ಲೆಕ್ಕ ನಮಕ್ ಭಾಷಣನ ಕೇನ್ಪ ಬಂದುಲೆ ಯಾನು ಸುರುಕಾದು ಈ ಬ್ಯಾನರ್ ತುಯಿನಿ ಈ ಆಟಿದ ನೆಂಪು ರಾಜಶಣ್ಣೆಲ್ಲ ಪಂಡಿರ ಆಟಿದ ಗೌಜಿ ಆಟದ ಎಂಚಿನ ವೈಭವ ಇಂಚಪುರ ಬಹುಶಃ ನಮ್ಮ ಇತ್ತೆ ಆಟಿ ಪಂಡಿಗೂಡ್ಲೆ ಅವು ಕಷ್ಟದ ದಿನಕ್ಕಲು ಕೆಲವಂಚನೆ ಆಟಿದ ಗೌಜಿ ಆಟಿದ ಗಮ್ಮತ್ ಆಟಿದ ಅಜನೆ ಇಂಚಿನ ಪುರ ಒಟ್ಟು ನಮ್ಮ ಈ ಒಂಜಿ ತಿಂಗಳು 31 ದಿನಲ ಆಟಿದ ಕಷ್ಟದ ದಿನಗಳನ್ನು ನೆನಪು ಮಲ್ಪುನಂಚಿನ ಕಾರ್ಯಕ್ರಮ ಈ ಒಂಜಿ ವಿಶೇಷತೆ ಕಾರ್ಯಕ್ರಮ ಕೀರು ಕಟ್ಟದ ಬರ್ಪುನ ಬರ್ಸಗ್ ಈ ಒಂಜಿ ತಿಂಗಳು ಅಪಗದ ಜನಕುಲು ಓಡೆಲ ಪೋಪುಲೆ ಕೈಚಾಂಡ್ ಒಟ್ಟು ಕೇನಂದಾಂಡ ಇತ್ಯದ ಲೆಕ್ಕ ಸಂಕೋಲಿಜ್ಜಾಂಡು ಪಾಪುಲಿಜ್ಜಾಂಡು ಒಟ್ಟು ದ್ವೀಪ ಆ ಪೊರ್ತುಡು ಓಡೆಲ ಪೋಪುಲೆ ಕಜ್ಜಿ ಜನಕ್ಲಿ ಅಂಚಾದು ವಾ ಕಾರ್ಯಕ್ರಮ ಲಾಪುಲೆ ಕಜ್ಜಿ ಇತ್ತೆ ಪನ್ಪನಮ್ಮ ಆಟಿ ತಿಂಗಳು ಎಡ್ಡತ್ತು ಆ ತಿಂಗಳು ಹಾಳಂದು ಖಂಡಿತವಾದ್ಲ ಆಳತ್ತು ಎಂಗ್ಲ ಬಾಂಬೆಡು ಪುರ ಎಡೆಡ್ಡೆ ಕಾರ್ಯಕ್ರಮ ಲಾಪುನು ಮಹಾರಾಷ್ಟ್ರಡ್ ಕಾರ್ಯಕ್ರಮ ಲಾಪುನು ಇಂದುವೆ ತಿಂಗಳು ಶ್ರಾವಣ ತಿಂಗಳು ನಮ್ಮ ಹಾಳಂದು ದಾಯಿಂದ ಪನ್ಪ ಅಂದು ಕೇಂಡ ಅಪಗದ ಸಂದರ್ಭ ಅಂಚೆತ್ತನು ಒಂಜಿ ಕಡೆದು ಪೋದು ಕಾರ್ಯಕ್ರಮ ಮಲ್ಪುಲೆ ಕಜ್ಜಾಂಡ್ ದೇವೇರ್ನ ದೇವಸ್ಥಾನ ಓಪನ್ ಇಜ್ಜಾಂಡು ಅಂಚನೆ ದೈವಲು ಗಟ್ಟೊಲೆಗೆ ಪೋಪ ಅಂದು ಪ್ರತೀತಿತ್ತಂಡು ಈಶ್ವರ ದೇವಿರ ಆಟಿ ಕಲೆಂಜನು ಊರದ ಮಾರಿ ಕಳೆಯರೆ ಕಡಪಡೊಂದಿತ್ತಿರು ಇಂದು ಊರದ ರಕ್ಷಣೆಗೆ ಬೋಡಾದು ಇಂಚೆ ಪೂರಕ್ಕೆಂದ ಹಿರಿಯರು ಪಾಡ್ನ ಕಟ್ಟು ಪಾಡುಲು ಪಂಡ ಕಟ್ಟು ಪಾಡ್ದೇರು ಹಿರಿಯರು ಇಂದು ಖಂಡಿತವಾದ್ಲ ನಮಕ್ ಬೋರ್ಡ್ ನಮ್ಮ ಆಚಾರ ವಿಚಾರಲು ಎಂಚಕೆಂಡ ಪ್ರಕೃತಿಡು ತಿಕ್ಕುನಂಚಿನ ವಸ್ತುಲೆ ನಾನು ತಿನ್ನೋ ಅಂತ ನಮ್ಮ ಅವು ಪ್ರಕೃತಿ ಅಣ್ಣ ಐದು ಬೊಕ್ಕ ನಮ್ಮ ಜನ್ರೇಷನ್ಗೆ ಬಂದಾಗ ಐನು ನಮ್ಮ ಸಂಸ್ಕೃತಿಯಿಂದ ಸ್ವೀಕಾರ ಮಲ್ತ ನಮ್ಮ ಅವ್ಯ ವಸ್ತುನು ದಾಯಂದು ಪನ್ಪೆ ಪಂಡ ಯಾನು ಎನ್ನ ಒಂಜಿ ಜೀವನದ ಶೇಕಡ ಇರುವ ಭಾಗನು ಊರುಡು ಕಳೆಯಂಡ
30% ಯಾನು ಮಾಯಾನಗರಿ ಮುಂಬೈಡ್ ಕಳೆವನ್ನೆ ಅಂಚಾದು ಈ ಇರುವ ಯಾನು ಸುರು ಒಂಜಿ 10-20 ವರ್ಷ ಮೂಲುಪ್ಪುನಾಗ ಇಲ್ಲಡು ಎಂಗಳು ಕುಡ್ಲಾಡಿತ್ತಂಡಲ ಅಮ್ಮ ಆಟಿದ ವಿಶೇಷ ತ್ವಜಂಕದ ದುಪ್ಪು ತೇವುದ ದುಪ್ಪು ಮಾತ ವಸ್ತುಲೇನು ಆ ಒಂಜಿ ತಿಂಗಳು ಮಲ್ತು ಕೊರಂತೇರು ಅಂಚಾದ ಆಟಿ ಇಲ್ಲಡೆ ಒಂದಿತ್ತು ಇತ್ತೆ ಎಂಗಳು ಬಾಂಬೆಡ್ ಅವು ಸಂಸ್ಕೃತಿ ನಮ್ಮ ಆಂಡ ಇತ್ತೆ ಅವು ವಿಕೃತಿ ಆತನು ಕೆಲವು ಕಡೆಟ್ ಎಂಗಳು ಬಾಂಬೆಡ್ ಕೋಡೆಲ ಒಂಜಿ ಕಾರ್ಯಕ್ರಮ ಇತ್ತನು ಪೂನಾಡಿ ಅನ್ ರಾತ್ರದ ಕಾರ್ಯಕ್ರಮ ಅಡಿತ್ತೆ ಅವಳು ಒಂಜಿ ಸೈಡ್ ಫುಲ್ಲು ಬಿರಿಯಾನಿ ಚಿಕನ್ ಚಿಲ್ಲಿ ಇಂಚಿನ ವಸ್ತು ದಿದ್ದಿತ್ತೇರು ಬೊಕ್ಕೊಂಜಿ ಸೈಡ್ ಆಟಿದ ಪೂರ ಬೇತೆ ಬೇತೆ ಅಡಿಗೆಲ್ಲ ದಿದ್ದಿತ್ತೇರು ಅಂಡ ರಶ್ ಇತ್ತಿನ ಆ ಸೈಡ್ ಅಂಚಾದು ಇತ್ತೆ ವಿಕೃತಿಯ ಒಂದುಂಡು ಆಟಿದ ಕಾರ್ಯಕ್ರಮಲು ಒಂಜಿ ತಿಂಗಳು ಪೂರ್ತಿ ನಡಪುಂಡು ಅವಳು ನಮ್ಮ ಆಟಿದ ಎಂಚಿನ ವಿಶೇಷ ವಸ್ತುಲುಂಡು ಅವು ಪೂಚಿ ಬೇತೆನೆ ವಸ್ತುಲು ಪೋನು ಅಂಚಾದು ನಮ್ಮ ಸಂಸ್ಕೃತಿನ ಒರಿಪೌಡು ಇನಿ ಯಾನು ಎಂದು ಈ ಆಟಿದ ಕೂಟ ಪನ್ಪುನವು ಅವು ಮಹಿಳಾ ವಿಭಾಗಗೆ ಆ ಕಾರ್ಯಕ್ರಮ ಮಲ್ಪರೆ ಕೊರ್ಪುನು ದಾಯಿಂದ ಐಕ್ಲ ಉದ್ದೇಶ ಉಂಟು ಈ ಆಟಿ ದಾದ ವಿಶೇಷತೆ ದಾಯೆ ಬೋರ್ಡು ಪನ್ಪುನೇನು ಅವು ಜೋಕ್ಲೆಗೆ ತೆರಿಪಾವು ನಿಂದಿತ್ತಂಡು ಅವು ಮಹಿಳೆಯರು ಎಂಚಕೆಂಡ ಮೊದಲ ಪಾಠಶಾಲೆ ಇಲ್ಲಿ ಶಾಲೆ ಅಂದಾಂಡ ಮಾತೆನೆ ಸುರುತ ಗುರುಗೆ ಅಂಚಾದು ಈ ಆಟಿದ ಆಚರಣೆ ಕೇವಲ ನಮ್ಮ ಮೂಲು ವೇದಿಕೆ ಇಡತ್ತು ಇಲ್ಲಡಾವಡು ಜೋಕ್ಲೆಗೆ ಐತ ಬಗ್ಗೆ ಆಯ್ನಾತ್ ತೆರಿಪಾವಡು ಇಂಚಾಂದಾಂಡ ಮಾತ್ರ ನಮ್ಮೊಂಜಿ ಈ ಸಂಸ್ಕೃತಿ ಉರಿಯುಂಡು ಪನೊಂದು ಯಾನು ಹೆಚ್ಚ ಪಾತಿರ್ಲೆಕ ವೇದಿಕೆಲ ಅತ್ತೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಯಾನು ದೂರದ ಬಾಂಬೆಡ್ದು ಬೈದೆ ಎಂಕ್ ಗೌರವ ಮಲ್ತಾರೆ ವಿಶೇಷವಾದ ಈ ತುಳುನಾಡ ರಕ್ಷಣಾ ವೇದಿಕೆ ಯೋಗೀಶ್ ಶೆಟ್ಟರು ಏತ್ ಕೆಲಸ ಮಲ್ಪೇರು ರಾಜೇಶ್ ಅಣ್ಣ ಏತ್ ಕೆಲಸ ಮಲ್ಪೇರು ಎಂಕ್ಲು ಒರೊರ ಎನ್ನುಂಡು ಮುಕ್ಕಲು ದಾಯ ಈತ್ ಕೆಲಸ ನೆತ್ತ ಪಿರವಡು ಈತ್ ದಾಯ ಬೆನ್ಪೇರಿಂದ ಅಂಡಲ ಒಂಜಿ ಹಠ ಬಿಡುಪುಜಿರ ಒರ ಬೊರ್ಚಿ ಬಂಡದು ಕುಲ್ಲುಂದ ಅಂಡಲ ಬೊಕ್ಕರ ಪಿರಸುರು ಮಲ್ಪೇರು ಅಂಚಾತಂಡು ಅಂಡ ಯೋಗೀಶ್ ಅಣ್ಣ ಏತೋ ಕಾರ್ಯಕ್ರಮಕ್ಕೆ ನಾನು ಲೆತ್ತೇರು ಎಂಕ್ ಬರ್ರೆ ಆತಿಜಿ ಆಂಡ ಇನಿಯಾನು ಈ ಕಾರ್ಯಕ್ರಮಕ್ಕೆ ಬೈದೆ ಐಟ್ಲ ಎಂಕೊಂಜಿ ವಿಶೇಷವಾಯಿನ ಅಭಿಮಾನ ಕೇಳಿಂದಾಂಡ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಕಟ್ಟಡ ನೆಕ್ ಕೆಸರು ಕಲ್ಲು ಪಾಡ್ನಾಗ ಆನಿದ ದಿನ ಬಹುಶಃ ಉಮನಾಥ್ ಕೋಟೆನ ಅಧ್ಯಕ್ಷರಾದಿತ್ತೇರು ಯಾನು ಸದಸ್ಯ ಆದಿತ್ತೆ ಎಂಕುಲು ಮೂಲಿತ್ತದು ಎಂಕಲ್ನ ಸದಸ್ಯ ಅದು ಶ್ರೀಮತಿ ಮಂಜುಳಾ ಶೆಟ್ಟಿ ಇತ್ತೇರು ಎಂಕುಲು ಈ ನೆಕ್ ಬಿಲ್ಡಿಂಗಿಗೆ ಕೆಸರು ಕಲ್ಲು ಪಾಡ್ದಿನಿ ನೀ ಆ ಕಟ್ಟಡದ ಒಂಜಿ ಸಭಾಭಾವನ ಉಂತದು ಪಾತೆರ್ವೆ ಅಂದು ಪಂಡಂದಾಂಡ ಎಂಕ ಒಂಜಿ ಬಾರಿ ಮಲ್ಲ ಅಭಿಮಾನ ಎಂಕ್ ಪಾತೆರ್ರೆ ರಡ್ಡು ಅವಕಾಶ ಕೊರನ ಮಾತ ಬಂಧುಲೆಗ್ ಕೃತಜ್ಞತೆಯನ್ನು ಸಂದಾದು ಆಟಿದ ಬಗ್ಗೆ ವಿಶೇಷವಾದ ಸ್ವಾಮಿಲು ಪಾತೆರುಲ್ಲೇರಿ ಯಾನು ಹೆಚ್ಚಿನ ಪಾತೆರಜಿ ನಮಸ್ಕಾರ ಜೈ ತುಳುನಾಡು ಸೊಲ್ಮೆಲು ಕರ್ನೂರು ಮೋಹನ್ ರೈ ಮೇರೆಗೆ ಬಂದುಲೆ ತುಳುನಾಡಿದ ಪರಿಸರ ಬದಲಾತಂಡು ಪೆತ್ತ ಕೈಕಂಜಿ ಪಕ್ಕಿ ಪರಣೆ ಕಂಡ ಬೆನ್ನೆ ಒಕ್ಕೆಲು ಸಕ್ಕೆಲು ಈ ಪರಿಸರ ಇತ್ತನಂಕು ತುವರತಿ ಕೋಜಿ ಅಂಡ ತುಳುವೆರನ ಗ್ರಹಿಕೆ ಬೊಕ್ಕ ನಿರೀಕ್ಷೆ ರಡ್ಡಲ ಬದಲಾತ ಖರೀದು ಪೋಯಿನೆತ್ತ ಬಗೆಟ್ ಎತೆ ಮಲ್ತದು ಇನಿ ಪ್ರಯೋಜನ ಇಜ್ಜಿ ನನ್ನದುಂಬಗ ದಾದಾವಡು ಪಂಡದು ವಿಚಾರ ಮಲ್ಪೊಡಾಯಿನವು ಈ ಕಾಲದ ಅಗತ್ಯ ಭಿನ್ನಾದಿಗಿದ ಮಣಿರ್ದು ರಡ್ಡು ಎಡ್ಡೆ ಪಾತೆರ ಪನುಡೊಂದು ಶ್ರೀ ಆಲ್ವಿನ್ ಡಿಸೋಜ ಗುರ್ಕಾರ್ ಕೆಥೋಲಿಕ್ ಸಭಾ ಮಂಗಳೂರು ಪ್ರದೇಶ್ ಮೇರಿಡ ವಿನಂತಿ ಮಲ್ತೊಂದುಲ್ಲೆ ತುಳುನಾಡು ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪು ಇಂಬೆರ್ನ ನೇತೃತ್ವಡು ಇನಿ ಮಹಿಳಾ ಘಟಕದ ಅಧ್ಯಕ್ಷರಾದ ಆಶಾ ಶೆಟ್ಟಿ ಇಂಬೆರ್ನ ಇವರ ಇದರಲ್ಲಿ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ ಈ ಕಾರ್ಯಕ್ರಮಕ್ಕೆ ತುಂಬ ಸಂತೋಷದ ಕಾರ್ಯಕ್ರಮ ಎಂದು ಯಾಕೆಂದು ಹೇಳಿದರೆ ಇತ್ತೀಚಿನ ದಿನಗಳಲ್ಲಿ ಆಟಿ ಅಂದರೆ ಏನು ಎಂದು ಹೇಳಿ ನಮ್ಮ ಜನರಿಗೆ ಗೊತ್ತಿಲ್ಲ ಇವತ್ತಿನ ಈ ಮಕ್ಕಳಿಗೆ ಆಟಿ ಸೋನ ಆಗ ಇದು ಐವನ್ ಡಿಸೋಜರು ಹೇಳಿದರು ಅಂದರೆ ಈಗಿನ ತಿಂಗಳು ನಮಗೆಲ್ಲ ಇಂಗ್ಲೀಷ್ ತಿಂಗಳಾಗಿದೆ ತುಳು ತಿಂಗಳು ಗೊತ್ತಿಲ್ಲ ಈಗ ನಾನು ಸಹ ತುಳು ಮಾತಾಡಲಿಕ್ಕೆ ಎಂದು ಬಂದದ್ದು ನನಗೆ ಸಹ ಬಾಯಿ ಕಟ್ಟಿತ್ತು ತುಳು ಮಾತಾಡಲಿ ಅಂದರೆ ನಾವು ಕನ್ನಡ ಮಾತಾಡೋದು ಅಥವಾ ಕೊಂಕಣಿ ಮಾತಾಡೋದು ಅಥವಾ ಬೇರೆ ಭಾಷೆ ಮಾತಾಡೋದು ಆದುದರಿಂದ ನನಗೆ ಸಹ ಬಂದದ್ದು ನಾನು ಅಲ್ಲಿಂದ ಬರುವಾಗ ತುಳು ಮಾತಾಡಬೇಕು ಹೇಳಿ ಇಲ್ಲಿ ಮಾತಾಡಲಿಕ್ಕೆ ನನಗೆ ಬರುವುದಿಲ್ಲ ಅಂದರೆ ಸಂಸ್ಕೃತಿ ನಮಗೆ ಇಲ್ಲ ಈಗ ಸಂಸ್ಕೃತಿ ನಮ್ಮ ಮಕ್ಕಳ ಹತ್ರ ನೀವು ನಿಮ್ಮ ಮನೆಯ ಮಕ್ಕಳ ಹತ್ರ ಕೇಳಿದರೆ ಆಟಿ ಹೇಳಿದರೆ ಮಕ್ಕಳಿಗೆ ಗೊತ್ತಿಲ್ಲ ಈಗ ತುಂಬ ಮಂದಿ ಭಾಷಣ ಮಾಡಿದರು ತಿಂಡಿಗಳು ಇಲ್ಲ ಹಳ್ಳಿಗಳಲ್ಲಿ ಇಲ್ಲ ಮತ್ತು ಪೇಟೆಗಳಲ್ಲಿ ಈಗ ಇದು ಆಟಿದು ಒಂದು ದಿನ
ಹಾಗೆಲ್ಲ ಮಾಡಿದರೆ ನಮ್ಮ ಮಕ್ಕಳಿಗೆಲ್ಲ ಸ್ವಲ್ಪ ಗೊತ್ತಾಗ್ತದೆ. ಇದರಿಂದ ಈ ಆಶಕ್ಕನವರು ತುಂಬ ಒಳ್ಳೆಯ ಕಾರ್ಯಕ್ರಮ, ನಮ್ಮ ಸಂಸ್ಕೃತಿಯನ್ನು ಉಳಿಸುವ ಕಾರ್ಯಕ್ರಮ. ಅದರಲ್ಲೂ ನಮ್ಮ ಯೋಗೇಶ್ ಶೆಟ್ಟಿ ಅವರು ತುಳುನಾಡ ರಕ್ಷಣಾ ವೇದಿಕೆ ಕಟ್ಟಿ 14 ವರ್ಷ ಪೂರೈಸಿದ್ದಾರೆ. ಅದು ಒಂದು ಅಸಾಧಾರಣ ಸಾಧನೆ. ಯಾಕೆಂದು ಹೇಳ್ತೇನೆ ಹೇಳಿದರೆ, ನಾನು ತುಂಬ ಸಂಘಟನೆಯನ್ನು ನೋಡಿದ್ದೇನೆ. ಒಂದೊಂದು ಸಂಘಟನೆ ಆ ಜಾತಿಗೆ ಸೀಮಿತ. ಈಗ ನಾನೊಂದು ಸಂಘಟನೆ ಅಧ್ಯಕ್ಷ ಆಗಿದ್ದೇನೆ, ನನಗೆ ಗೊತ್ತುಂಟು ನಾನು ಹಾಗೆ ಖಾಲಿ 17 ದಿವಸದಲ್ಲಿ ಎಷ್ಟು ಕಷ್ಟ ಉಂಟು ಅಂತ ಗೊತ್ತಾಗಿದೆ. ಇವರು 14 ವರ್ಷದಿಂದ ಈ ಸಂಘಟನೆ ಎಲ್ಲ ಜಾತಿ, ಎಲ್ಲ ಧರ್ಮ, ಎಲ್ಲ ಪಕ್ಷದವರನ್ನು ಒಗ್ಗೂಡಿಸಿ ಹೋರಾಟ ಮಾಡಿ ಜಯ ತೆಗೆದುಕೊಡುವುದು, ಅದೊಂದು ದೊಡ್ಡ ಕಾರ್ಯಕ್ರಮ, ದೊಡ್ಡ ಹೋರಾಟ. ಈಗ ಅವ್ರು ಹೇಳಿದರು ಅವರಿಗೆ ತುಳು ಅಕಾಡೆಮಿಯ ಅಧ್ಯಕ್ಷರಾಗಬೇಕೇಳಿ. ಖಂಡಿತ ನಾವೆಲ್ಲರೂ ಪ್ರಾರ್ಥನೆ ಮಾಡಿದ್ದಾರೆ. ಸ್ವಾಮೀಜಿಯವರು ಇದರ ಮೇಲೆ ಸ್ವಲ್ಪ ಅವರ ಬಗ್ಗೆಯಲ್ಲಿ ಮಾತಾಡಿದರೆ ನಮ್ಮ ಸರ್ಕಾರದಲ್ಲಿ ಖಂಡಿತ ಅವರಿಗೆ ಈ ಸಾರಿ ಸಿಗ್ಬೋದು. ನಾವೆಲ್ಲರೂ ಪ್ರಯತ್ನ ಮಾಡಬೇಕು ಎಂದು ಹೇಳುತ್ತಾ ನನಗೆ 2 ಮಾತನ್ನು ಮಾತಾಡಲು ಅವಕಾಶ ಮಾಡಿಕೊಟ್ಟ ತಮ್ಮೆಲ್ಲರಿಗೂ ಧನ್ಯವಾದಗಳು. ಸೊಲ್ಮೆಲು ಅಲ್ವಿನ್ ಸೋಜರೆ. ಲತ್ತ ಬುದ್ಧಿದ ಪೊಡಿ ಜೋಕುಲೆಗ್ ಬೊಕ್ಕ ಬೆಚ್ಚನಿತ್ತಿರದ ಹೊಸ ಜವನೆರಿಗ್ ವಿಶೇಷವಾದ ತುಳುತ ಲಿಖಿತ ಮೌಖಿಕ ಬೊಕ್ಕ ಪ್ರದರ್ಶನಾತ್ಮಕ ಪರಂಪರೆಡ್ ಆಸಕ್ತಿನ ಪುಟ್ಟಾದ ತುಳುವಾದಿಗೆನ ಬಲ ಮಲ್ಪುನಂಗಲ್ಪುಡು ಎಂಕುಲು ಅಟ್ಟಣೆ ಮಲ್ತಿನ ಇನಿತ ಕೂಟುಡು ನಮ್ಮ ಒಟ್ಟಿಗೆ ಉಪ್ಪುನ ನನೋರಿ ಮಲ್ಲ ಬೆನ್ನೇರು ಶ್ರೀ ಕೆ ಯಾದವ ಶೆಟ್ಟಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ, ಭಾರತ ಕಮ್ಯುನಿಸ್ಟ್ ಪಕ್ಷ ಮಾರ್ಕ್ಸ್ವಾದಿ ಮೇರಿತ ರಡ್ಡ ಪಾತೆರ ಪನ್ಪೇರು. ತುಳುನಾಡ ರಕ್ಷಣಾ ವೇದಿಕೆದ ಒತ್ತಿರ್ದಿ ನಡಪನಂಚಿನ ಈ ಸುಂದರವಾದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರೇನ ಆಶಾ ಶೆಟ್ಟಿ ಅತ್ತವರೇ, ಈ ಸಂಸ್ಥೆದ ಸ್ಥಾಪಕ ಅಧ್ಯಕ್ಷರೇನಂಚಿನ ಯೋಗೇಶ್ ಶೆಟ್ರೆ, ಈ ಒಂಜಿ ಸಮಾರಂಭಗೂ ಒಂಜಿ ಹೊಸ ಬೆಳಕು ಕೊರ್ಪಿನ ರೀತಿಡೆ ಗೌರವಾನ್ವಿತ ಪೂಜ್ಯರೈನ ವಿಠ್ಠಲ್ ದಾಸ ಸ್ವಾಮೀಜಿಯರೇ, ವೇದಿಕೆ ಇಡುಪುನಂಚಿನ ಮಾತಾ ಗೌರವಾನ್ವಿತ ಬಿನ್ನೆರೆ ಮೂಳು ಸೇರ್ದಿನ ಅಕ್ಕನಕ್ಲೆ ಅಣ್ಣನಕ್ಲೆ ಯೋಗೇಶ್ ಶೆಟ್ರಿಂಕ್ ಕರಿಣ 35 ವರ್ಷದಿಂಚದ ಪರಿಚಯ. 30 ವರ್ಷದ ದುಂಬು ಮಹಾನಗರ ಪಾಲಿಕೆಡು ಚುನಾವಣೆಗೆ ಸೀಟು ತಿಕ್ಕೊಡು ಪಣ್ಣಗಾವು ತಿಕ್ಕಂದೆಪ್ಪನ ಸಂದರ್ಭಡು ಆರಲ್ಪ ಬಂಡಾಯ ಲಕ್ವೆ. ಬಂಡಾಯ ಲಕ್ಕನಾಗ ಆ ಒಂಜಾರ್ನ ಬಂಡಾಯದ ಹೋರಾಟ ಅವು ಯಾನು ಏಪಲ್ ನೆನಪನ್ಪೆ. ಒಂಜಿ ರೀತಿ ನಗರ ಪಾಲಿಕೆ ಒಂಜಿ ರೀತಿದ ಅಲ್ಲೋಲ ಕಲ್ಲೋಲ ಪೆಂಡಿತಿಡೆ ಅವ್ರನ್ನ ಒಂಜಿ ಬಂಡಾಯ ಇತ್ತೆ. ಆಣಿಡ್ತೀನಿ ಮುಟ್ಟ ಒಂಜಿ ರೀತಿದ ಸಾಮಾಜಿಕ ಚಟುವಟಿಕೆಯಲ್ಲಿ ಅನ್ಯಾಯದ ವಿರುದ್ಧ ಹೋರಾಟಡು ಭಾಗಿಯಾಗ್ತಾರೆ. ತುಳುನಾಡ ರಕ್ಷಣಾ ವೇದಿಕೆದ ಈ ಕೆಂಪು ಬಾವುಟ, ಕೆಂಪು ಸಾಲು, ಐಟುಪ್ಪನ ಸೂರ್ಯಚಂದ್ರರು ನೆಕ್ಕಲ ಒಂಜಿ ಅರ್ಥ ಉಂಟು. ಕೆಂಪು ಪಂಡ ಅನ್ಯಾಯದ ವಿರುದ್ಧ ಹೋರಾಟದ ಸಂಕೇತ. ಸೈತಿನ ಮೀನು ಪ್ರವಾಹದ ವಿರುದ್ಧ ಹೋರಾಟ ಮನ್ಪುಜಿ, ಜೀವಂತ ಮೀನು ಪ್ರವಾಹದ ವಿರುದ್ಧ ಹೋರಾಟ ಮನ್ಪು. ಇನ್ನು ಜಾತಿ, ಭಾಷೆ, ಧರ್ಮ ನೆತ್ತ ಪುದರ್ಡು ಅವೇತೋ ಗಲಾಟೆ ಘರ್ಷಣೆ ಲಾಭ ಅಂಡ್ ಅವು ಸಮಾಜಡು ದೇಶ ಪ್ರೇಮನ ಪುಟ್ಟವುಚಿ, ಅವು ವಿಂಗಡನೆ ಪುಟ್ಟವು. ಇನ್ನು ತುಳು ಸಮಾಜಡು ನಮ್ಮ ದೇಶ ಮತ್ತು ಅಂತಾರಾಷ್ಟ್ರೀಯ ಮಟ್ಟಡು ಅವೇತೋ ಸಾಧನೆ ಮಂತಿನಕ್ಲು ಬೇತೆ ಬೇತೆ ದೇಶಡ್ಲೊಳ್ಳೆರು, ಬೇತೆ ಬೇತೆ ಊರುಡ್ಲೊಳ್ಳೆರು, ಪ್ರತಿಯೊಂದು ಗಲ್ಲಿಡ್ಲ ಉಳ್ಳೇರು ಎಂದು ಪನ್ನೋಡು. ಅಂಡ ತುಳು ಸಮಾಜ ಎದುರು ಮನ್ಪುಣಂಚಿನ ಸಂವಿಧಾನದ ಎನ್ಮನೆ ಪರಿಚಯದ್ರಿಗೂ ತುಳು ಭಾಷೆ ಸೇರೋಡು, ರಡ್ಡನೆ ಅಧಿಕೃತ ಭಾಷೆ ಅವಡು ಪನ್ಪಿನ ಒಂಜಿ ಪ್ರಮುಖ ಬೇಡಿಕೆನು ದುಂಬದ ದಿನಟ್ಟು ಯೋಗೇಶ್ ಶೆಟ್ಟಿ, ಆಶಾ ಶೆಟ್ಟಿ ಅತ್ತವರ್ರು ಈ ಜಿಲ್ಲೆದ ಮಾತಾ ಪಕ್ಷ, ಮಾತಾ ಸಂಘಟನೆ, ಮಾತಾ ಧರ್ಮ, ಮಾತಾ ಜಾತಿ ತಕ್ಕ ಸೇರ್ಸದು ಒಂಜಿ ಹೋರಾಟನು ನಿರ್ಣಾಯಕ ಅಂತೋಡು ಮಂತಂಡ ಅವು ನಿಜವಾಯಿನ ಸಾಧನೆ ಆಪುಂಡು. ಐಕ್ ನಿಜವಾಯಿನ ಮುಂಚೂಣಿ ನಾಯಕತ್ವದ ತಂದ್ರೆ ಈ ತುಳುನಾಡ ಸೇನೆ ಮನ್ಪುಡು ಪ್ರಯತ್ನ ಮನ್ಪುಡು ಪನ್ಪಿನ ಎನ್ನ ಒಂಜಿ ಅರಿಕೆ.
ದಯಕೆಂಡ ಅವು ಎತ್ತೋ ವರ್ಷಡು ಸ್ವಾತಂತ್ರ್ಯ ಪೂರ್ವಡು ಸ್ವಾತಂತ್ರ್ಯ ನಂತರ ಇತ್ತು ವರ್ಷ ಅಂಡಲ ನಂಗೆ ಆ ಬೇಡಿಕೆ ಎತ್ತೋ ವರ್ಷಡು ಇತ್ತನಲ್ಲ ಐನು ಈಡೇರಿಸಲು ಸಾಧ್ಯ ಆತಿச்சு ನಮ್ಮ ಕರಾವಳಿ ಜಿಲ್ಲೆಗೆ ಒಂಜಿ ಪರಂಪರೆ ಉಂಟು ಒಂಜಿ ಇತಿಹಾಸ ಉಂಟು ಆ ಇತಿಹಾಸಡ್ಲ ಈ ಕೆಂಪು ಬಣ್ಣ ಉಂಟು ನಿಕಲು ರೈತ ಚಳವಳಿದ ಇತಿಹಾಸನ ತೆರಿಂಡ ಕಾರ್ಮಿಕ ಚಳವಳಿದ ಇತಿಹಾಸನ ತೆರಿಂಡ ಸಾಮಾಜಿಕ ನ್ಯಾಯದ ಇತಿಹಾಸನ ತೆರಿಂಡ ಈ ಮಣ್ಣದ ಚರಿತ್ರೆ ಭಾರಿ ಅಮೂಲ್ಯವಾದ ಇತಿಹಾಸ ನಮ್ಮ ಅರ್ಥವಂತೊಂಜಂಡ ಇತಿಹಾಸ ನಮ್ಮ ತೆರೆಯೋನು ಜಾಂದಂಡ ಈ ಸಮಾಜದ ಇತ್ತದ ಪರಿಸ್ಥಿತಿನ ತೆರೆಯಂದ್ರೆ ಸಾಧ್ಯ ಆಪುಜಿ ಆ ನೆಲೆಗಟ್ಟಡು ಸ್ವಾತಂತ್ರ್ಯ ತೆಗೆದು ಇತ್ತು ವರ್ಷ ಅಂಡಲ ನಮ್ಮ ನೆರೆ ಕರೆಟ್ ನಮ್ಮ ಕಣ್ಣಿಗೆ ತೋಜನಂಚಿನ ಕಟ್ಟು ಸತ್ಯಲು ಎನ್ನ ಊರ್ದ ಶಾಲೆಡು ಒಂಜಿ ಪೊಂಜವು ಅಡಿಗೆ ಕೆಲಸಕ್ಕೆ ಪೋಪುಣಿಂದಾಂಡ ಆ ಪೊಂಜೋಗು ತಿಕ್ಕುನ ಸಂಬಳ 100 ರೂಪಾಯಿ ಎನ್ನ ಊರ್ದ ಒಂಜಿ ಬೇಡಿ ಕಾರ್ಮಿಕೆ ಇಡೀ ದಿನ ಬೇಡಿ ಕಟ್ಟುಂಡಲ ತಿಕ್ಕುನ ವೇತನ 100 ರೂಪಾಯಿಲ ತಿಕ್ಕುಚಿ ಆಂಡ ಮನುಷ್ಯಗೆ ಬದುಕ್ಯಾರೆ ಏತ್ ಅರಿಬೋಡು ಏತ್ ಮರ್ತಕ್ಕೆ ಕಾಸು ಬೋಡು ಏತ್ ಡ್ರೆಸ್ಸಿಗೆ ಕಾಸು ಬೋಡು నేను ಮಾತು ಆಲೋಚನೆ ಮಂತ್ರ వాళ్ళు ಲೆಕ್ಕೊಡ್ಲ ಆಲೋಚನೆ ಮಂತ್ರ 700-800 ರೂಪಾಯಿ ಬೋಡು ಏನ ಲೆಕ್ಕನೇ ಆ ನರಮಣಿ ಆಳು ಏನ ಲೆಕ್ಕನೇ ಬದುಕೊಡು ಸಂಪದ್ಭರಿತವಿನ ದೇಶಡು ಆ ಸಂಪತ್ತು ಕೆಲವೇ ಜಂತ ಕೈಟುಪ್ಪೆರೆ ಬಲ್ಲಿ ಅವು ಸಾಮಾಜಿಕ ಅದು ಕೋಟ್ಯಾಂತರ ಜನಕಲ ಬದುಕುಗಳ ವ್ಯಯ ಆವಡು ಐಟು ದಾದನ ವ್ಯತ್ಯಾಸ ಆ ಒಂದುಂಡು ಜಾಗತೀಕರಣ ಉದಾರೀಕರಣ ಖಾಸಗೀಕರಣ ನೀತಿರ್ದು ಪನ್ಪಿನ ಸತ್ಯಂಲ ನಮ್ಮ ಮರೆಪೆರೆ ಆಪು ಕೋಟಿ ಚೆನ್ನೈಯನ್ನು ಹೋರಾಟದ ಚರಿತ್ರೆ ಅವಡು ನಾರಾಯಣ ಗುರುನ ಮಾನವೀಯತದ ಸಂದೇಶ ಅವಡು ಸ್ವಾಮಿ ವಿವೇಕಾನಂದರ್ನ ಆದರ್ಶದ ಪಾತ್ರೆಗಳು ಅವಡು ಮಾನವೀಯತದ ಸಂದೇಶ ಅವಡು ಐನು ತೆರಿನ ತೊಟ್ಟುಗು ತುಳು ಭಾಷೆ ಐಕೊಂಜಿ ಘನತೆ ಗೌರವ ಕೊರಡು ಆ ನೆಲೆಗಟ್ಟಡು ರಕ್ಷಣಾ ವೇದಿಕೆ ಆಯ್ತಾ ಮುಂಚೂಣಿ ನಾಯಕರ ಕೆಲಸ ಮನ್ಪಡು ಈ ಸಮಾಜಡು ಮಾನವೀಯತದ ಸಂದೇಶ ಸಾರಣ ಕೆಲಸ ಮನ್ಪಡು ನಿಖಲ್ನೊಟ್ಟಿಗೆ ಎಂಕುಲ್ಲ ಉಲ್ಲಾ ಪಂಡದು ಈ ಒಂದು ಅವಕಾಶ ಕೊರ್ನೆಗೆ ಕ್ರಾಂತಿಕಾರಿ ಶುಭಾಶಯ ಸೋಲ್ಮೆಲು ಶ್ರೀ ಕೆ ಯಾದವ್ ಶೆಟ್ಟಿ ಮೇರೆಗೆ ನಮ್ಮ ಹಿರಿಯರು ಮಲ್ಪಿ ಬೇಲೆ ತಿನ್ಪಿ ತೆನಸಿಡು ರೋಗ ನಿರೋಧಕ ಸತ್ವ ಬೊಕ್ಕ ಸರ್ರೋದ ತಾಕತ್ತು ಬೊಳೆಪವನ ಉದ್ದೇಶನು ದಿವೊಂದಿತ್ತೀರು ಅಕ್ಲೇನ ಪ್ರತಿ ನಂಬೋಲಿಗೆದ ಪಿರವುಡು ಪ್ರಾಕೃತಿಕ ಬೊಕ್ಕ ವೈಜ್ಞಾನಿಕವಾಯಿನ ಕಾರಣ ಇತ್ತಂಡು ಆಟಿ ಆಚರಣೆಲನ ಸತ್ಯನು ಪಿಂದನು ಅಂಗಲ್ಪುಡು ಎಂಕುಲು ಅಟ್ಟಣೆ ಮಲ್ತಿನ ಈ ಲೇಸಿಡು ನನ್ನೊರ್ತಿ ಮಲ್ಲ ಬಿನ್ನೆದಿ ಆದ ನಮ್ಮೊಟ್ಟಿಗೆ ಪುನರ್ ಕಲಾವಿದರು ಸಮಾಜ ಸೇವಕಿ ಆದಿ ಪುನರ್ ಶ್ರೀಮತಿ ವೀಣಾ ಜಯಂತ್ ಶೆಟ್ರ್ ಮೇರಿತೆ ರಡ್ಡು ಪಾತೆರ ಪನುಡೊಂದು ಕೆಂಡೊನ್ವೆ ಈ ಜಾಗಡು ನೆಲೆಯಾಯಿನ ಮಹಾ ಗಣಪತಿಗೆ ಪುಡ್ಯ ಪಾಡೊಂದು ನಮ್ಮ ನಮ್ಮುನ ದೈವ ದಯವೆರೆನು ನೆನಮರಿಕೆ ಮಲ್ತೊಂದು ಅಂಚನೆ ಪೂಜ್ಯ ಸ್ವಾಮೀಜಿಗೆ ಅಡ್ಡಪೂರೊಂದು ನಮ್ಮ ಮಿತ್ತ ಚಾವಡಿಡು ಇತ್ತಿನ ಪೆರ್ಮೆದ ಬಿನ್ನೆರೆಗೆ ಅಂಚನೆ ಐಸ್ರದ ಪರ್ಬೋಗು ಸಾಕ್ಷಿಯಾದ ಬತ್ತಿತ್ತಿನ ಮಾತ ನಮ್ಮ ಮೋಕೆದ ಬಂದುಲೆಗೆ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲೆ ಇನಿ ನಮ್ಮ ಒಂಜಿ ದೊಂಪ ಪಾಡೋಡಂಡ ಅಂಡ ದೊಂಪಗು ಗಟ್ಟಿ ಮರಬೋಡಿಗೆ ಅಂಚನೆ ಕಂಬಲ ಗಟ್ಟಿಯಾದ ಬೋಡಿಗೆ ಅಂಚನೆ ಇಲ್ಲದ ಗುರುಕಾರ್ಮೆ ಮಲ್ಪರೆ ಇಲ್ಲದ ಗುರುಕಾಲೆ ಗಟ್ಟಿ ಇತ್ತುಂಡ ಆ ಸಂಸಾರನು ಬಾರಿ ಪೊರ್ಲುಡು ದುಂಬು ಕೊನೋಲಿ ಪನ್ಪಿನ ಹಿರಿಯಕ್ಲೆನ ನಂಬಿಕೆ ಅಂಚನೆ ಈ ನಮ್ಮ ತುಳುನಾಡ ರಕ್ಷಣಾ ವೇದಿಕೆಡು ನಮ್ಮನ ಸ್ಥಾಪಕ ಅಧ್ಯಕ್ಷರಾಯಿನ ಜಪ್ಪು ಯೋಗೀಶ್ ಶೆಟ್ಟಿ ಆರ್ನ ಗುರ್ಕಾರ್ಮೇಡು ಅಂಚನೆ ನಮ್ಮನ ಆಶಕ್ಕನ ಮುತಾಲಿಕೇಡು ಈ ಪ್ಲೇಸ್ ಭಾರಿ ಪೊರ್ಲು ನಡತೊಂದುಂಡು ಎಂಕ ಈತ ಜನಕ್ಲೆನ ತೂನಗ ಭಾರಿ ಖುಷಿಯ ಒಂದುಂಡು ಐತಾರ ಭಾರಿ ಒಂಜಿ ಅಕ್ಲೆಗೆ ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಡುಂದ ಅಂಡಲ ಅತ್ ಇಲ್ಲದ ಮಾತ ಕೆಲಸವನ್ನು ಮುಗಿತೊಂದು ನಮ್ಮ ಈ ಲೇಸಿಗೆ ಒಂಜಿ ಮಲ್ಲ ಕೆಲಸ ಇತ್ತುಂಡಲ್ಲ ಅವೇನು ಬರಿಕಿದು ಇದು ಮಾತಿರ್ಲ ಈ ರೇಸಿಗೆ ಬೈದೇರು ಅವು ನಮ್ಮನ ಆಶಕ್ಕನ ಮುತಾಲಿಕೆಡನ್ನು ಪನ್ಪಿನಕ್ಕೆ ಸಂಶಯನೇ ಇಜ್ಜಿ ದಯಪಣ್ಣಗ ಒಂಜಿ ಇತೆ ಆಟಿ ಪಣ್ಣಗ
ದುಂಬುದ ಕಾಲಗ ಭಾರಿ ಒಂಜಿ ಪುಗರ್ತದ ದಿನ ಪನ್ನಗ ಅಪಗ ಭಾರಿ ಬಂಗ ಆಟಿ ತಿಂಗಳು ಬರ್ಪುಣ ಪನ್ನಗ ನಮಗೆ ಪಿದೈ ಪೋರೆ ಸಾಧ್ಯನೇ ಇಜ್ಜಿ ದಯಬಣ್ಣ ಅಂಚಲ ಬರ್ಸ ಒಂಜಿ ಹಿರಿಯಕ್ಲೇನ ಕಟ್ಟದಿನ ಗಾದೆ ಉಂಡು ಆಟಿ ಬರ್ಸ ಬತ್ತುಂಡ ಅವು ಬುಡ್ರನೇ ಇಜ್ಜಿ ಅಂಡ ಆಟಿಡು ದೊಂಬುಕಾಯಿಂಡ ಆನೆದ ಬೆರಿಲ ಉಡೆ ಉಂಡುಗೆ ಬೆಚ್ಚದ ಶಾಖಗು ಅಂಚ ಇತ್ತೆ ಈ ನಮ್ಮನ ದುಂಬುದ ಆಟಿದ ವಿಷಯ ಪೂರಾ ಮದತು ಪೋತುಂಡು ಜನಕ್ಲೆಗ್ ಅವೇನಿತ್ತೆ ಎಚ್ಚರಿಕೆ ಮಲ್ತೊಂದುಲ್ಲೆರು ನಮ್ಮ ಸಂಘ ಸಂಸ್ಥೆದಕ್ಲು ಅವು ಇತ್ತೆ ನಿಜವಾದ ನಮಕ್ ತೋರೆ ಭಾರಿ ಖುಷಿಯ ಒಂದುಂಡು ದುಂಬುದ ಕಾಲದಕ್ಲೆಗ್ ಆಟಿದ ದಿನೊಟ್ಟು ಬಂಜಿಗೆ ತಿನರೆ ಗತಿ ಉಪ್ಪುಜಿ ದಾಯ ಪನ್ನಗ ಅಪಗ ಭಾರಿ ಬಂಗದ ದಿನ ಕೈಟ್ ಕಾಸಲ ಉಪ್ಪುಜಿ ಎಂಚಿನ ಕನತು ಪಾಡ್ರೆಲ್ಲ ಬರ್ಸ ಒಂಜಿ ಪಿದೈ ಪೋರೆ ಬುಡ್ಪುಜಿ ಅಂಚಿತ್ನ ಸನ್ನಿವೇಶಡು ಅಕಲು ಬಂಜಿಗೆ ತಿನರೆಲ್ಲ ಆಕ್ಲೆಗ್ ಗತಿ ಉಪ್ಪುಜಿ ಆಂಡ ಅಪಗ ಒಟ್ಟು ಮಲ್ತದೀತಿನ ಅರಿಲ ಆಕ್ಲೆಗೆ ಇಲ್ಲಡು ಯಾವುಜಿ ಅಂಚಾದ ಅಕಲು ಈ ರಾಗಿದ ಗಂಜಿ ಮಲ್ತದು ತನ್ನ ಸಂಸಾರನೂ ನಡೆಸ ಹೊಂದಿತ್ತೇರು ನಿಜವಾದ ಪನೋಡ ಅಂಡ ಅಪಗ ಅಕ್ಲೆಗ್ ಕಜಿಪು ಪನ್ಪಿನ ಒಂಜಿ ಕಜಿಪು ಕನ್ನರೆಲ್ಲ ಕೈಟ್ ನಯ ಪೈಸೆ ಉಪ್ಪುಜಿ ಅಕಲು ದುಂಬು ದಾಸ್ತಾನ ಮಲ್ತದೀತಿನ ತೌತೆ ಕೆಮ್ಮಡೆವು ಉನೇನು ಪೂರ ಅಕಲು ಮಲ್ತದು ಕಜಿಪ್ ಮಲ್ತದು ತನ್ನ ಸಂಸಾರನು ದುಂಬುಕೊನು ಹೊಂದುತ್ತೇರು ಇತ್ತೆ ಜನಕ್ಲೆಗ್ ಆಟಿ ಪನ್ನಗ ಭಾರಿ ಖುಷಿತ ದಿನ ಅವಲ ಈ ಒಂಜಿ ಇತ್ತೆ ಒಂಜಿ 2 ವರ್ಷದ ಉಂಚಿ ಆಟಿದ ನೆಂಪು ಮರಿಯಲದ ದಿನ ಅಂಚ ಪೂರ ಒಂಜೊಂಜಿ ಕಾರ್ಯಕ್ರಮಲು ತಿಂಗಳಿಡೀ ನಡತೊಂದೇ ಪುಣು ಮಾತ ಸಂಘ ಸಂಸ್ಥೆದಕ್ಕಲು ಮಾತ ಜಾತಿ ಧರ್ಮದಕ್ಕುಲ್ಲ ಆ ಕೆಲಸನು ಮಲ್ತೊಂದು ಉಪ್ಪೇರು ಎಂಕ್ಲಿನ ಕಾಲೋಡು ಎನ್ನ ಪಪ್ಪ ಅಮ್ಮನ ಕಾಲೋಡು ಎಂಕುಲು ಬೆನ್ನಿದ ಇಲ್ಲದಕ್ಕಲು ಎಂಕ್ಲಿಗೆ ಪಪ್ಪನ ಒಂಜಿ ದಡಿಟೆ ಎಂಕುಲು ಪೋಡ್ತದು ಉಲಯ ಕುಲ್ಲುನಕ್ಕಲು ಅಪ್ಪಗ ಆಟಿ ಬತ್ತಣೆಂದು ಪನ್ನಕ ಸುರುಕೆ ಪನ್ಪರು ಇಂದ ಮಿತ್ತಿತ್ತಿನ ಪೂರ ಕರಬಿಸಲೇನು ಪೂರ ಪಿದೈ ಪಾಡ್ಲೆ ಬಕ್ಕ ಓಲೋಲು ಚೊಂಬು ಚೆರ್ಗೆಲು ಇಡೇಡಿಟ್ಟು ಇತ್ತಿನಿ ನಾವೇನು ಪೂರ ಪಿದೈ ಕಂತು ಪಾಡ್ದು ಅವೇನು ಆಟಿ ಪಿದೈ ಪಾಡ್ನು ಪನ್ಪಿನ ಒಂಜಿ ದುಂಬುದ ಕ್ರಮ ಇತ್ತುಂಡು ಅವಲ ಬೆನ್ನಿದ ಇಲ್ಲದಕ್ಲಿಗೆ ಭಾರಿ ಒಂಜಿ ಅವು ಮಲ್ಲ ಕೆಲಸ ಜೋಕ್ಲಿಗೆ ಏಪಲ ತಡಿ ಕುಟ್ಟರುಂಡು ಇಂದ ಪಿದೈ ಪೂರ ಪಾಡ್ಲೆ ಪೊರ್ಲುಡು ಬಾಜನ ದೆಕ್ಕಿದು ಉಲಯ ಕಂತು ಪಾಡ್ಲೆ ಮಿತ್ತಿ ಇತ್ತಿನ ಅಟ್ಟದ ಬಲೆ ಕಜವು ಪೂರ ದೆಪ್ಪೋಡು ದಯಪಣ್ಣಗ ಆತು ಆಟಿಡು ಒಂಜಿ ಕೆಟ್ಟ ದಿನ ನಮಕೊಂಜಿ ಕೆಲವರು ಪನ್ಪೇರು ಆಟಿ ತಿಂಗೋಲು ಸೈತಿನಕ್ಲೆನ ದಿನ ಪಂದು ಬಕ್ಕ ನಮ್ಮನಂಚಿನ ದೈವ ದೇವರು ಆಟಿ ತಿಂಗಳು ಗಟ್ಟ ಮಿತ್ತರುವ ಪನ್ಪಿನ ಒಂಜಿ ಹಿರಿಯಕ್ಲೆನ ನಂಬುಗೆ ಅಂಚಾದುಪ್ಪುನಾಗ ಈ ಆಟಿದ ದಿನೊಟ್ಟು ನಮ್ಮ ವಾವು ಒಂಜಿ ಕೆಲಸ ಮಲ್ಪೋಡೊಂದ ಅಂಡಲ ನಮಕಂತೂ ಎಡ್ಡೆ ಕೆಲಸ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಅಂಡೆ ಕೆಲವರಿಗೆ ಆಟಿ ತಿಂಗಳು ಆಷಾಢ ಪನ್ಪೇರು ಆಷಾಢ ಪನ್ನಾಗ ಕೆಲವರಿಗೆ ಕೊಂಕಣರಿಗೆ ಪೂರ ಆಕ್ಲಿಗೆ ಭಾರಿ ಎಡ್ಡೆ ದಿನ ಇತ್ತೆ ಒಂಜಿ ದೇವಸ್ಥಾನೋಡಾಡು ಇಲ್ಲಡಾಡು ಪೂಜೆ ಪೂರ ಮಲ್ತೊಂದು ಭಾರಿ ಪೊರ್ಲುಡು ದಿನ ಕಲೆಪೇರು ಬಕ್ಕ ಆಟಿದ ಅಮಾವಾಸ್ಯೆ ಪನ್ಪಿನ ಆಟಿದ ಅಮಾವಾಸ್ಯೆ ಒಂಜಿ ಅವೊಂಜಿ ಭಾರಿ ಮಹತ್ವದ ಒಂಜಿ ದಿನ ಆನಿ ಪನ್ನಾಗ ಒಂಜಿ ಪಾಲೆದ ಕೆತ್ತೆದ ಕಷಾಯ ಮಲ್ತು ಪರ್ಪಿನ ಒಂಜಿ ಭಾರಿ ಒಂಜಿ ಪೊರ್ಲುದ ಒಂಜಿ ಉಂದು ದಯ ಪಣ್ಣಗ ದುಮ್ಮುದಕ್ಕಲು ಪನ್ಪೇರು ಆಟಿದ ಕಷಾಯ ಪರಂಡ ವರ್ಷ ಇಡೀ ನಮಕ್ ಸೀಕ್ ಸಂಕಟ ಬರ್ಪುಜಿ ಬಂದು ಅವು ನಿಜವಾದ ಆದುಪ್ಪು ದಯ ಪನ್ನಗ ಅಪಗತುಲೆ ನಮಕ್ ದಾದ ಸೀಕ್ ಎಂಚಿನ ದಾದ ಈ BP ಶುಗರ್ ಅವು ಉಂದು ದಾದ ಗೊತ್ತಿಪ್ಪುಜಿ ಜನಕ್ಲೆನ ಬಾಯ್ಡ ಅವು ಬರ್ಪುನೇ ಇಜ್ಜಿ BP ಶುಗರ್ ಉಂಡು ಇತ್ತೆ ತುಲೆ ಇತ್ತಿಕ್ಕಿಂಜ ಜೋಕ್ಲೆಗೆಲ BP ಶುಗರ್ಗೆ ಪೂರಲ ಉಪ್ಪುಂಡು ನಾನಾ ನಮೂನಿದ ಪಂಡ ಅಕ್ಲೆನ ಫುಡ್ಡುಲ ಅಂಚೆನೆ ಉಪ್ಪುಂಡು ನಮಕ್ ಆ ಫುಡ್ಡುನು ಇತ್ತೆ ಪಾಪದಕ್ಲೆ ನಾವೇನು ಕಂತು ನಮಕ್ ಸುಧಾರ್ಪರೆ ಸಾಧ್ಯ ಜಿತೆ ಇಂಚಿನ ಪನ್ಪೇರು ನಿಕ್ಲೆ ಗೊತ್ತುಪ್ಪು ನಿಕ್ಲೆನ ಜೋಕುಲ್ಲ ಪಂದುಪ್ಪೇರು ಈ ಆನ್ಲೈನ್ ಇಡು ಪೂರಾಗೆ ಬರ್ಗರ್ಗೆ ಪಿಜ್ಜಾಗೆ ಅವೇ ಮಾತ ಉಪ್ಪುನು ನಮ್ಮನ್ನ ದುಮ್ಮುಡ ತಿನ್ನಸಿದ ದಾಲ ಇಜ್ಜಿ ಅಂಚಿತ್ತ ಅಪ್ಪಮ್ಮನಲ್ಲಕ ಕಂತು ಕೊರ್ಪೇರು ದಯಪಣ್ಣ ಇತ್ತೆ ದೊಡ್ಡದ ಕೊರತೆ ಉಪ್ಪುಜಿ ಬಡಪತ್ತು ಸಾಧಾರಣ ಎರೆಗ್ಲ ಉಪ್ಪುಜಿ ಅಂಚನೆ ಇತ್ತೆ ಸರಕಾರಲ ಅಂಚನೆ ಮಲ್ತೊಂದುಂಡು ಜನಕ್ಲಿಗೆ ಬೆನಿಯರೆಲ್ಲ ಮನಸ್ಸು ಉಪ್ಪುಜಿ ಅಂಚ ಇತ್ತೆ ಆಟಿದ ಕಷಾಯಡು ದುಮ್ಮದ ಕಾಲೋಡು ದಾದ ಪನ್ನಗ ದುಮ್ನಾನಿ ಪೋದು ಪಾಲೆದ ಮರತ ಅಡಿಟ್ಟು ಒಂಜಿ ಗುರುತುದ ಚಿಹ್ನೆ ಪಾಡ್ದು ಅವೇನು ಮನದಾನಿ ಕಾಂಡೆ 3 ಗಂಟೆಗೆ ಜಿನ 4 ಗಂಟೆಗೆ ಮೇಯ್ಟು ಕುಂಟುದಾಂತೆ ಪೋದು ಆ ಕಲ್ಲಡು ಕೆತ್ತದು ಆ ಕೆತ್ತಿನ ಕಂತದು ಇಲ್ಲಡು ಅವೇನು ಗುದ್ದುದು ಆಯ್ತಕ್ಕೆ ಓಮ ಬಕ್ಕ ಎಡ್ಡೆ ಮುಂಚೆ ಪೂರ ಪಾಡ್ದು ಅವೇನು ಕಡೆದು ಐಕ್ ಒಂದು ಬೊಲ್ದು ಕಲ್ಲಡು ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊಡ್ದು ಅವೇನು ಕಷಾಯ ಮಲ್ತು ಪರೊಂದುಲ್ಲೇರು
ಅಂಡ ಅವು ಭಾರಿ ಎಡ್ಡೆಗೆ ಆಯ್ತು ಸಾವಿರಿತ ಬಗೆತ ಮರ್ದಲು ಉಪ್ಪುಣಿಗೆ ಅಂಚ ಅದು ಬಕ್ಕ ಈ ಜೋಕುಲು ಅವೇನು ಪರ್ರೆಕೇನು ಜೀರೋ ಆತು ಕೈಪೆ ಅವು ಮರ್ದು ಬಕ್ಕ ಆತು ಹೀಟಲ ಅಂಚ ಅದು ಪುನಗ ಆ ಮರ್ದ ಪರಿಸಾತಿಗೆ ಜೋಕ್ಲಿಗೆ ಬೆಲ್ಲದ ತುಂಡುಲ ಬಕ್ಕ ಈ ಬೀಜಲ ಕೊರ್ಪೇರು ಜೋಕ್ಲಿಗೆ ಸಮಾಧಾನ ಪಟ್ಟದ ಅವಿನವರ ಪರಡು ಬಂದು ಬಕ್ಕ ಅವು ಮಸ್ತ್ ಹೀಟ ಏನೇಟ ಹತ್ರ ಐಕ್ ಮೆತ್ತದ ಗಂಜಿ ಕೊರ್ಪೇರು ತಂಪವರೆ ಅಂಚ ಬಕ್ಕೊಂಜಿ ವಿಷಯದ ಪನ್ನಗ ಆಟಿಕಳೆಂಜ ಪಂದು ಆಟಿಕಳೆಂಜ ಪನ್ನಗ ನಮಕ್ ಇತ್ತೆ ಪೂರ ಮೂಲು ನಮ್ಮನ ಜಾನಪದ ನೃತ್ಯ ಪೂರ ಭಾರಿ ಪೊರ್ಲುಡು ಆಂಡ್ ಭಾರಿ ಪೊರ್ಲುಡು ಅವೇನು ಮಲ್ತದು ತೋಜಾಯರು ದಯಪಣ್ಣಾಗ ದುಂಬುದ ಕಾಲದ ಜಾನಪದ ಪದ್ಯಲು ಅಂಚದು ನಾವೇನು ತೂವರೇನೆ ನಮಕ್ ಭಾರಿ ಪೊರ್ಲು ಅಂಚ ಆಟಿಕಳೆಂಜ ಎಂಚ ಬರ್ಪೇರು ನಮ್ಮನ ನಿಕ್ಕಂದ ಆರು ಒಂದು ದೈವ ಅದು ಒಂಜಿ ಮಾಯದ ಶಕ್ತಿ ಅದು ಈ ಆಟಿ ನೆಟ್ಟು ಬರ್ಪೇರು ದಯಪನ್ನಗ ಅಪಗ ಈ ನೇಮ ಕಟ್ಟು ನಕ್ಲೆಗ್ ಈ ಏಪ್ರಿಲ್ ಮೇತ ಟೈಮುಡು ನೇಮ ಕೋಲಪೂರ ಮಾತ ಕಡೆಟ್ಲ ಅಕ್ಲೆಗ್ ಉಪ್ಪುಂಡು ಅಪಗ ಈ ಆಟಿಡು ಅಕ್ಲೆಗ್ ನೇಮ ಕೋಲ ಓಲ್ಲ ಉಪ್ಪುಜಿ ಅಂಚಾದು ಅಕಲು ಆ ಆಟಿಕಳಂಜದ ವೇಷ ಪಾಡ್ದು ನಮ್ಮ ಇಲ್ಲಗ ಬತ್ತದು ಅವೇನು ಭಾರಿ ಪೊರ್ಲುಡು ಅಕಲು ಅವೇನು ಜಾನಪದ ಪದ್ಯ ಪಂದು ಅವೇನು ಜನಕ್ಲಿಗೆ ತೆರಿಪಾಯರು ದಯ ಪನ್ನಗ ಆ ಟೈಮುಡು ಕಷ್ಟ ಪೂರ ಬತ್ತುಂಡಲ ವಾ ಒಂಜಿ ಸೀಕಿತ್ತುಂಡಲ ಈ ಆಟಿಕಳೆಂಜ ಪನ್ಪಿನ ಮಾಯಾ ದೃಷ್ಟಿ ಐಕ್ ಏರೆಗ್ಲ ಒಂದು ಸೀಕು ಸಂಕಟ ಬರಂದಿನ ಲೆಕ್ಕ ಇಲ್ಲ ಸುತ್ತಲ ಪೋದು ಅಕ್ಲೊಂಜಿ ಭಾರಿ ಪೊರ್ಲುಡು ಅವೇನು ಒಂದು ಸುಧಾರಣೆ ಮಲ್ತದುಪ್ಪೇರು ಬಕ್ಕ ಇಲ್ಲಗ ಬತ್ತಿನ ಆಟಿಕಳೆಂಜದ ಅಕ್ಲಿಗೆ ಒಂಜಿ ತಡ್ಪೆಡು ಬಾರು ಬಕ್ಕ ಬಚ್ಚಿರೆ ಬಜ್ಜೆಯಿ ತೌತೆ ಒಂದು ಪೂರ ದೀದು ಅಕ್ಲೆನ ಮಟ್ಟೆಲ್ಗೆ ಪಾಡೊಂದು ಉಪ್ಪೇರು ಅಂಚ ಯಾನು ಹೆಚ್ಚಿ ಪಾತೆರೆ ಪೋಪುಜಿ ನನ್ನಲ್ಲ ನಮ್ಮನ ಸ್ವಾಮೀಜಿಲು ಪಾತೆರೆ ಅವಳು ಕಾತೊಂದು ಉಲ್ಲೇರು ಅಂಚ ಎನ್ನ ಈ ನಮಕ್ ಅವಕಾಶ ಕೊತ್ತಿನ ಆಶಕಕ್ಕೆ ಬಕ್ಕ ನಮ್ಮನ ಯೋಗೇಶ್ ಶೆಟ್ರೇಗೆ ಯಾನು ಕುಡೋರ ಧನ್ಯವಾದ ಅರ್ಪಣೆ ಮಲ್ತದು ಎನ್ನ ಮುಗಿತಲ್ಲದ ಚುಕ್ಕೇನು ದೀವೊಂದುಲ್ಲೆ ಸೊಲ್ಮೆಲು ವೀಣಾ ಜಯಂತ್ ಶೆಟ್ಟಿ ಮೇರೆಗೆ ಬಂದುಲೆ ಇನಿತ ದಿನ ಮಾನೊಟ್ಟು ನಂಗೆ ಅಗತ್ಯ ಇಪ್ಪುನು ಕೋಡೆದಾನಿದ ಬೊಲ್ಪುಡು ಕರ್ಪು ನಾಡುನ ಜನಕುಲತ್ ತನ್ಕಲೆ ಶಕ್ತಿ ಸಾಮರ್ಥ್ಯಗೇನು ಸರಿಯಾಯಿನ ಸಾದಿಡು ತೊಡಗಾದು ಎಲ್ಲದಾನಿದ ಕತ್ತಲೇನು ದೂರ ಮಲ್ಪುನ ಎಡ್ಡೆ ಜನಕ್ಲೇನ ಅಗತ್ಯ ಉಂಡು ಇಂಚ ದೇವೇರು ಕೊರಿನ ಪ್ರತಿಭೆನು ಪರಿಶ್ರಮದ ಸಾದಿಡು ತೊಡಗಾದು ಧನ್ಯರಾಯಿನ ಮಾನ್ಯರಾಯಿನ ಕೆಲವು ಸಾಧಕೆರೆನು ಮಾನಿಪುನ ಕಜ್ಜ ಇತ್ತೆ ನಡಪುಂಡು ಒಂಜಾತು ಜನಕ್ಲೆಗ್ ಪ್ರೇರಣೆ ಒದಗಾಯಿನಂಚಿನ ಈ ಸಾಧಕೆರೆನು ಮಿತ್ತ ಚಾವಡಿಗೆ ಸಮ್ಮಾನದ ಪೀಠಗು ಎದ್ಕೊನೊಂದುಲ್ಲ ಇಸ್ಮಾಯಿಲ್ ಮೂಡು ಶೆಡ್ಡೆ ಪತ್ರಕರ್ತರು ಬೊಕ ಚಲನಚಿತ್ರ ಸಂಘಟಕರ ಸೂಚನೆಯಂತೆ ಕಾರ್ಯಕ್ರಮದ ಓಘದಲ್ಲಿ ಒಂದು ಸಣ್ಣ ಬದಲಾವಣೆ. ಬಂದುಲೆ ಹೊಸ ಕಾಲದ ರವಸು ನಮ್ಮ ಕಾರತಿರ್ತದ ಭೂಮಿನ ತರೆಮಿತ್ತದ ಅಕ್ಕಸೊದ ವಿಸ್ಮಯನ ಕಮ್ಮಿ ಮಲ್ದಂಡು ಆಣು ಪೊಣ್ಣು ಪರಬೆ ಜವನೆ ಪೊಡಿಬಾಲೆ ಇಂಚ ಭೇದುನೆ ದಾಂತೆ ಕೈಟೊಂಜಿ ಸೋಜಿಗದ ಮೆರಿಲೋಕನ ಸೃಷ್ಟಿ ಮಲ್ತೊಂದು ನಮ್ಮ ಪೊರ್ಲುಗು ನಮನೆ ಮರ್ಲ ಒಂದು ಲೋಕ ಮದತದು ಕೊಲ್ಲುದಿನ ನಮ್ಮ ಗೇನೊಡು ಒಂಜಿ ಸಿರಿ ತುಡರನ ಪುಟ್ಟ ಅವಲೇಕ ಎಡ್ಡೆ ತಿರ್ಲದ ರಡ್ಡು ಪೊರ್ಲು ಪಾತೆರನು ಪನೊಡೊಂದು ಪೂಜ್ಯ ಸ್ವಾಮೀಜಿಯರು ಶ್ರೀ ಶ್ರೀ ಈಶ ವಿಠ್ಠಲದಾಸ ಸ್ವಾಮೀಜಿ ಕೇಮಾರದ ಸಾಂದೀಪನಿ ಮಠತ್ತಾರು ಆರಡ ಭಿನ್ನಯ ಮಲ್ತೊಂದುಲ್ಲ. ಸ್ವಾಮೀಜಿಯರು ಪಾತೇರಿ ಬಕ್ಕ ಸಮ್ಮಾನದ ಪ್ರಕ್ರಿಯೆ ಅಂಚನೆ ಇನ್ನಿತ ಲೇಸಡು ನೃತ್ಯ ಕಾರ್ಯಕ್ರಮನ ಒದಗಾದು ಕೊರ್ನ ನೃತ್ಯದ ಜೋಕುಲೆಗ್ ಪ್ರಮಾಣ ಪತ್ರನ ಕೊರ್ಪುನಂಚಿನ ಒಂಜಿ ಕಜ್ಜಲ ನಡಪೆರೆಗೊಂಡು
ಗುರುಭ್ಯೋ ನಮಃ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಮೂಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಮತ ನಿದ್ರೆ ಮಲ್ತೊಂದುಲ್ಲರ ಅಥವಾ ಜೆತ್ತುದೆ ಪಾತಿರ್ಗಾನ ಕೆಲವರು ಪುರ ನಿದ್ರೆ ಮಲ್ತೊಂದುಲ್ಲೇರಂತೆ. ಮಸ್ತ್ ಖುಷಿಯಿಂದ ಅದವನ್ನೇ ಐತಾರ ಈತು ಜನ ಪೊಂಜವು ಸೇರಿದಾರೆ ನೀಗಲು ಅವು ಭಾರಿ ವಿಸ್ಮಯ. ಒಂಜಿ ದೇವನ್ನಗ ಪೊಂಜೆಗೆ ಉಪ್ಪುನೊಂಜಿ ಐತಾರ ಪುರ್ಸೋತು ಆಗಲೆಗ್ ಟಿ ವಿ ಸೀರಿಯಲ್ ಬ್ಯೂಟಿ ಪಾರ್ಲರ್ಗೆ ಪೂರ ಪೋಡಾಪುಂಡು. ಬ್ಯೂಟಿ ಪಾರ್ಲರ್ ಐತೆ ಭಾರಿ ಮುಖ್ಯ ಆತನೈತೆ ಆಯ್ತಾ ಪುದರ್ ಚೇಂಜ್ ಮಾಡ್ಬರ ಬ್ಯೂಟಿ ಪಾರ್ಲರ್ ಅತ್ತೆ ಬ್ಯೂಟಿ ಪಂಪಿನ ಬೇತೆ ಮೇಕಪ್ ಒಂದು ಬಂದು ಮಲ್ಪೋಡು. ಆ ಬ್ಯೂಟಿ ಪಾರ್ಲರ್ ನಮ್ಮ ಆದರ್ಶ ಕೆಲವು ಪೊನ್ನುಲುಲ್ಲೇರು ಅಗುಲು ಬ್ಯೂಟಿ ಪಾರ್ಲರ್ ದಂಚಿ ಪೋತಿನಿ ಇಜ್ಜಿ ಸಿಸ್ಟರ್ ನಿವೇದಿತಾ ಏತು ಪುರ್ಲುಲ್ಲೇರು ಏತು ಶೋಕುಲ್ಲೇರು. ಶಾರದಾದೇವಿ ಏತು ತೂನಗನೆ ನಂಗೆ ಕಾರ್ ಬತ್ತಗ ಅಂದಾವ. ಸಂತ ಜಾನಬಾಯಿ ಸಂತ ಮುಕ್ತಾಬಾಯಿ ಮೊಗುಲ್ಪುರ ಬ್ಯೂಟಿ ಪಾರ್ಲರ್ ದಂಚಿ ಪೋತೇರಂದು ಅನ್ಪಿನ ಪ್ರಶ್ನೆ. ನಮ್ಮ ಏತು ಏನು ಏಪಲ ಪನ್ಪೆ ಆ ಬ್ಯೂಟಿ ಪಾರ್ಲರ್ ಪನ್ಪಿನಂಚಿತ್ತಿ ನಾವು ಅವು ನಿಜವಾದ ವೇಸ್ಟ್ ಅವು ಅವನಿಗೆ ಬಿಡೋಡು ಅವೇನು ಬಿಡ್ದು ಮನೆ ಬಂದ ಇಲ್ಲ ಅಡುಗುಲ್ಲ ಎಡ್ಡ ಏರೆಲ್ಲ ಇಜ್ಜರ ತಮ್ಮಲ್ಲಿ ಬ್ಯೂಟಿ ಪಾರ್ಲರ್ದಾಗ ಒಳ್ಳೇದ ಅಪ್ಪ ಪಿದೇದಾಗಲೇ ಪನ್ಪಿ ನಿಗಲೆಗತ್ತೆ ಆರ್ನನಿಂದ ನನ್ನ ಲೆಪ್ಪ ಇರಂದೆ ನಾನು ಅನ್ಯಾನು ಜಾಸ್ತಿ ಆತ್ತು ಓವರ್ ಆತ್ತು ಅಂಚ ಮಸ್ತ್ಯನ ಪೊಡ್ಂಜು ಸೇರಿದಾರೆ ತುಳುತ ಬಗ್ಗೆ ಎನ್ನ ಆತ್ಮೀಯ ಯೋಗೀಶ್ವರ್ ಜೆ ಪೆಂಕಲ ಮಸ್ತ್ ಕಾರ್ಯಕ್ರಮದ ಒಟ್ಟಾತ ತುಳುತ ಬಗ್ಗೆ ಈತು ಪೊರ್ಮುಂಡಲ್ಲ ತುಳುನ ಒಂಜಿ ಎಡ್ಮನೆ ಪರಿಚಯದಾಗ ಸೇರಾರೆ ಆಯ್ಜಿ ನಮ್ಮ ರಾಜಕಾರಣಗುಲೆ ಮರಣಿ ಪಂತೆ ಪೂರ ಬಂಡಲ್ ವಾಜಿ ಬುಡ್ದೆ ದಿನದೆತ್ತೇರು ದಾಲ್ಲಜಿ ಪೊಕ್ಕಡೆ ಪೂರ ಎಂಕ್ಲಾಂಚನ ಮರಣಿ ವಿಧಾನಸೌಧ ಒಂಚೂರು ತುಳು ಪೂರ ಪಾತಿರ್ದೇರು ಒಂತೆ ಮಸ್ತ್ ಅಭಿನಂದನೀಯ ಮೊಗಲೊಂದು ಬೇಲೆ ಅಲ್ಪೋಡು ಅವು ತುಳು ಸೇರ್ನ ಮುಟ್ಟ ತುಳುಟೆ ಪಾತಿರೋಡು ಮೊಗಲು ಬುಡಿಯಾರೆ ಅಲ್ಲಿ ಮೊಗಲು ಐಟು ಒಂಜಿ ಕಾದರ್ ಒಂಜಿ ಎಡ್ಡೆ ಪಾತಿರನು ಅಂಡೇರು ತುಳು ಒಂಜಿ ನಮ್ಮ ಹೃದಯನ ಒಟ್ಟು ಮಲ್ಪನ ಭಾಷೆ ಖುಷಿತ ಭಾಷೆ ಅಂತ ಪನ್ಪಿನ ಪಾತಿರನು ಅಂಡೇರು. ಏನು ತುಂಬ ಒಂಜಿ ಕತೆ ಪನ್ನೊಂದುತ್ತೆ ಒರಿ ಊರುಡ್ದು ಬೊಂಬಾಯಿಗೆ ಪೋಯರಿಗೆ ಬೊಂಬಾಯಿ ಪೋದು ಅವ್ರು ಮಲ್ಲ ಕೋಟ್ಯಾಧಿಪತಿ ಆಯ್ರು ಅದ ಮಲ್ಲ ಜನಕ್ಕೆಲ್ಲ ಬರೋ ಪರಿಚಯ ಆನಾಗ ಅರೆಗೆ ಇಂಗ್ಲೀಷ್ ಕಲ್ಪಗ ಅಂದಂಡಿಗೆ ದಾದಾ ಅಲ್ಪ ಒಂಜಿ ಫಾರಿನ್ ಹಿಡ್ದು ಒಂಜಿ ಜನ ಲೆತ್ತೊಂಬತ್ತು ಇಂಗ್ಲೀಷ್ ಕೋಚಿಂಗ್ ಕೊರಿಯರೆ ಒಂಜಿ ಕ್ಲಾಸ್ ಸ್ಟಾರ್ಟ್ ಮಂತೇರಿಗೆ ಒರಿ ಫಾರಿಂದ ಬಾರಿ ಮಲ್ಲ ಇಂಗ್ಲೀಷ್ ಗೊತ್ತಿತ್ತೀನಿ ದಿನಾ ಮೇರೆಗೆ ಒಂಜಿ 2 ಗಂಟೆ ಕೋಚಿಂಗ್ ಒರ್ಪಿನ್ಗೆ ಇಂಗ್ಲೀಷ್ದ ಬಗ್ಗೆ ಒಂಜಿ 2-10 ತಿಂಗಳು ಪೋಯಿ ಬೊಕ್ಕ ದಾದ ಅವಸ್ಥೆ ಅನ್ ಬಂದಾಗ ಮೆರೆಗೆ ಚೂರ್ಲ ಇಂಗ್ಲೀಷ್ ಬತ್ತಜಿಗೆ ಆಯ್ಕೆ ಫಾರಿಂದ ಆಗಿ ತುಳು ಬತ್ತನ್ಗೆ ಆಯ್ ಬೊಕ್ಕ ತುಳು ಕಲ್ತೊಂದು ಹೋಯಿಗೆ ಪರಿವರ್ತನೆ ಮಲ್ಪನ ಹೃದಯ ಪರಿವರ್ತನೆ ಮಲ್ಪನ ಅಂಚಿತ್ತಿನ ಭಾಷೆ ಅಂಚ ತುಳು ಆಯ್ನಾತ್ ಬೇಗ ಎಡ್ಮನೆ ಪರಿಚಯದವ್ರು ಸೇರೋಡು ಇನ್ನು ಒಂಜಿ ಆಟಿದ ನೆನಪು ಮಂತಾರೆ. ಈ ಆಟಿ ಪನ್ಪಿನ ಅಂಚಿತ್ತಿನ ಅತ್ಯಂತ ಪವಿತ್ರ ತಿಂಗಳು ಏನು ಏಪಲ ಪನೊಂದುಪ್ಪೆ ನಮ್ಮ ಹಿರಿಯರು ಪುರ ಅಗುಲು ಪುರ ಸೀಕ್ ಬತ್ತಿ ಬೊಕ್ಕ ಮರ್ದಗೆ ಬೋಪಿನ ಅಂಚಿತ್ತಿನ ವ್ಯವಸ್ಥೆ ಇಜ್ಜಾಂಡ್ ಅಗುಲು ತಿನ್ಪಿನವೇ ಮರ್ದ ಆದತ್ತನ ಅಗುಲು ಮರ್ದನೆ ತಿನ್ನೊಂದುತ್ತೆ ರಂಚಾದದಾಲ ಸಮಸ್ಯೆ ಇಜ್ಜಾಂಡ್ ಇತ್ತೆ ನಂಗೆ ಪೂರ ನಮ್ಮ ತಿನ್ಪಿನ ವಿಷ ನಮ್ಮ ಪೂರಲ ವಿಷನೇ ತಿನ್ಪಿನಿ ಬಂದಾಗ ನಂಗೆ ಶುದ್ಧ ನೀರಿಜ್ಜಿ ಶುದ್ಧ ಗಾಳಿ ಇಜ್ಜಿ ಫ್ಯಾಕ್ಟ್ರಿ ಬತ್ತದ ಪೂರ ನಾಶ ಆದ ಬೋತನು ಪೂರ ಗಾಳಿ ಇಜ್ಜಿ ತಿಂದರೆ ಶುದ್ಧ ಆಹಾರ ಅಜ್ಜಿ ಇಂಚೆನೆ ಒಂದು ಪೂರ ಮಂಡೆ ವೆಚ್ಚ ಲಕ್ಕದು ಒರಿ ದಾದ ಮಲ್ಪನು ಬಂದು ಸೂಸೈಡ್ ಮಲ್ಪಂದು ಈಸ ಬರಿಯೇಗೆ ಈಸ ಬರ್ನಾಗ ಸೈತ್ ಜೇಗೆ ದೇವನ ಈಸಲ ಕಲ ಬೇರೆಕ್ಕೆ ಅವಲದಲ್ಲ ಪ್ಯೂರ್ ಈಸ ಹತ್ತವು ಎಡ್ಮಿಟ್ ಮಲ್ತೇರಿಗೆ ಎಡ್ಮಿಟ್ ಮಲ್ಪ ಡಾಕ್ಟ್ರ್ ಕೊರ್ನೆ ಮರ್ದ್ರ ಸೈತಿಗೆ ಮರ್ದಲ ಕಲ ಬೇರೆಕ್ಕೆ ಅವು ಈಸ ಆದತ್ತನಿಗೆ ಸೈತು ಹೀಗೆ ಅಂಚಿನ ಪರಿಸ್ಥಿತಿ ಇನಿ ಅಂಚಿನ ಪರಿಸ್ಥಿತಿ ಆತು ನೀನು ಅಂಚೆ ಇನಿ ಆಟಿದ ನೆನಪುಡು. ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಸನ್ಮಾನ್ಯ ಶಾಸಕರು ಶ್ರೀ ಡಿ ವೇದವ್ಯಾಸ ಕಾಮತ್
ಅವರು ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತೇವೆ. ಮಾನ್ಯ ಶಾಸಕರನ್ನು ಶಾಲು ಹಾರ ಮತ್ತು ವೀಳ್ಯದೊಂದಿಗೆ ಬರಮಾಡಿಕೊಳ್ಳುತ್ತೇವೆ. ಮಲ್ಪ್ಲೆ ನಿಗಲ್ದಾದ ಪರಡುಂದಾದ ಮನ್ಪ್ಲೆ ಕೊರ್ಲೆ ವೇದವ್ಯಾಸಕಾಮತ್ ಬತ್ತೇರು ಈರಂಡಲ್ಲ ಮದ್ಯೋಡು ಬರ್ತಾರೆ. ಕೆಲವರು ಎಂಕಲ್ ಪಾತೇರ ಮದ್ಯೋಡು ಲಕೊಂಬೂಪಿನಾಗಲು ಇಲ್ಲಿ ರಾಜಕಾರಣಿಲು ಅವು ಭಾರಿ ಡೇಂಜರ್. ದೇವನಾಗ ಅಗಲಿಗೆ ವಿಷಯ ಗೊತ್ತಿಪ್ಪೂಜಿ ಮರಣಿ ಒರಿ ರಾಜಕಾರಿಯ ವ್ಯಕ್ತಿ ಪುದರ್ವನ್ ಪೂಜಿ ಆರು ಬಂದಿರು ಸ್ವಾಮಿಲೆ ಎಂಕಿ ಇಂಪಾರ್ಟೆಂಟ್ ಒಂಜಿ ಕಾರ್ಯಕ್ರಮ ಉಂಡು ಯಾನ್ ಪೋಪೆನ್ ಆರ್ನ ಲೆಕ್ಕೋಡು ಎನ್ನ ಕಾರ್ಯಕ್ರಮ ಅನ್ ಇಂಪಾರ್ಟೆಂಟ್ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ನಾನು ಯೋಗೀಶ್ ಅನ್ಯಪನ್ನೆಲ್ಲಕ್ಕೆ ಏತ್ ಭಂಗ ಬರ್ಪೇರು ಸಂಘಟನೆದಾಗಲು ನಮ್ಮನ್ನು ಏತ್ ಪ್ರೀತಿ ಇರ್ಲೇಪೇರು ಆಗಲು ಒಂಜಿ ವರ್ಷಗೊಂಜಿ ಕಾರ್ಯಕ್ರಮ ಒಂಜಿ ಬ್ರಹ್ಮಕಲಶನ ಮನ್ಪೇರು ನಮ್ಮ ದಿನಕ್ಕೊಂಜಿ 10 ಕಾರ್ಯಕ್ರಮ ಒತ್ತೋಣು ನನ್ನ ದ್ಯಾಗ್ ನಮ್ಮ ಆ ಕಾರ್ಯಕ್ರಮದಾಗ ಲೈ ದಿನಗಳ ಪ್ರೀತಿಗೆ ಆ ಶೆಡ್ಯೂಲಿಗೂ ನಮ್ಮ ಎಜೆಸ್ಟ್ ಆಗೋಡು ನಂಗೆ ಅವು ಬಾರಿ ಪ್ರಾಮುಖ್ಯವಾಯಿ ನಂಚಿತ್ತು ನಾವು ದೇವ ನಾಗಲ್ಲ ಭಾವನೆಗೆ ಬೆಲೆ ಕೊರೋಡು ನಮ್ಮ ಏತ್ ಭಂಗ ಬರ್ಪೇರು ನಂಗೆ ಒಂಜಿ ಮರಣಿ ಕಾರ್ಯಕ್ರಮ ಅಂಡು ಒರಿ ಮಲ್ಲ ರಾಜಕೀಯ ವ್ಯಕ್ತಿ ಪೋಪೆ ಬಂದಿರು ಎಂಕ ಆಶೀರ್ವಚನ ಕೊಡ್ತೀರು ಎನ್ನ ಆಶೀರ್ವಚನ ಮುಗ್ಗಿನ ಮುಟ್ಟಲ ಆರ್ಪೋತೀರು ಕೈ ಕೊರೊಂದು ಅವಲೆಲ್ಲಿರು ಅರ್ಪ ಆರನೆಲ್ಲ ಪೋಪೇರಪ್ಪ ಆರ್ಲ ಪೂಜಿರು ಬೇಗ ನಂಗೆ ಪಾತೇರಲ್ಲ ಈರು ಪಾಪ ಮಸ್ತ್ ಕಡೆಟ್ ಉಂತುವಾರೆ ಎನ್ನ ಮಸ್ತ್ ಏನು ಡೌನ್ ಆಲ್ಡ್ ಮಸ್ತ್ ಕಡೆಟ್ ಉಂತುವಾರೆ ಕೆಲವು ಬೇತ ಜನಕ್ಕೆಲ್ಲ ಬನ್ನಿ ಅಂಚ ಇರು ಬನ್ನಗೊಂತೆ ಲೇಟ್ ಆಂಡ್ ಏನು ಕೂಡ ರಿಪೀಟ್ ಮನ್ಪೆ ಮರ ನೀ ತುಳು ಪಾತಿರ್ದಾರೆ ಎನ್ನ ವೈಯಕ್ತಿಕ ನೆಲೆಟಿರಿಗೆ ಒಂಜಿ ಅಭಿನಂದನೆ ಕುಡನ್ಯಾನ್ ಪಂಡೆ ದೇವನ್ನ ಇರೆಗ್ ನಾನ ನಿಗುಲು ದಾದ ಅಲ್ಪೋಡುವನ್ನ ತುಳು ಸೇರ್ನ ಮುಟ್ಟ ತುಳುಟೆ ಮಾತೇರೋಡು ನಿಗುಲು ಮುಡಿಯಾರ ಅಲ್ಲಿ ನಿಗುಲು ಹೊರ ಸೇರೋಡೋರ ನಂಗೆ ಹೊರ ತುಳು ಎಡ್ಮನೆ ಪರಿಚಯ ತೇರೋಡು ಐಟಿ ನಿಗಲ ಪ್ರಾಮಾಣಿಕ ಪ್ರಯತ್ನ ನಿಗುಲು ಮಲ್ಪೋಡು ದೇವನ್ನ ತುಳುನಾಡ್ದಾಗುಲು ನಂಗೆ MLA MP ಒವುಲ ಮುಖ್ಯ ತುಳುನಾಡು ಮುಖ್ಯ ನಂಗೆ ಅವು ಭಾರಿ ಪ್ರಾಮುಖ್ಯವಾಗಿ ಅಂತೀವಿ ನಾವು ನಮಗೆ ತುಳು ಮುಖ್ಯ ತುಳು ನಮ್ಮ ಹೃದಯದ ಭಾಷೆ ನಮ್ಮ ಅಂಚ ಏನೇ ಆಟಿದ ಬಗ್ಗೆ ಆಟಿ ಪನ್ಪಿನ ಅಂಚಿತ್ತಿ ನಾವು ನಮ್ಮ ಹಿರಿಯರು ಮಲ್ದಿನ ಅಂಚಿತ್ತಿ ಮಲ್ಲ ಒಂಜಿ ಇನ್ವೆಸ್ಟಿಗೇಷನ್ ಮಲ್ಲ ತುಲೆ ಏನು ಬನ್ನಾಗ ನಮ್ಮ ಹಿರಿಯರು ನಗುಲ್ ಪುರ ಮರ್ದು ತಿನ್ನೊಂದು ತಿನ್ಪಿನವೇ ಮರ್ದ ಆದತ್ತು ನಗುಲ್ ಆಗಲ ಆತು ತುಲೆ ಒಂಜಿ ವರ್ಷಗೂ ಏತ್ ಒಂಜಿ ಮರಗಿಡಕ್ಕಲೆಗೆ ನೀರು ಬೋಡ ಅವು ಈ ಮರಿಯಲದ ಪೊರ್ತು ಮರಗಿಡಕ್ಕಲು ಅಬ್ಸರ್ವ್ ಮಂತು ಅಂತ ಅವನ್ ಸ್ಟಾಕ್ ಮಂತು ಅಂದಲ್ಲ ಬನ ಅರೆಗೊಳಗೆ ನಂಗೆ ತೆಕ್ಕೋಜಿ ಅಂಚೆನೆ ನಮ್ಮ ಹಿರಿಯರು ನಂಗೆ ಒಂಜಿ ಮಲ್ಲ ಒಂಜಿ ಕ್ಲೆನ್ಸಿಂಗ್ ಒಂಜಿ ಎನರ್ಜಿ ಬರ್ಪಿನ ಅಂಚಿತ್ತಿನ ಕೆಲಸ ಮಂತು ಅಂತಾರೆ ಆಟಿ ಬನ್ಪಿನ ಅಂಚಿತ್ತಿ ನಾವು ಇಡೀ ವರ್ಷಕ್ಕೆ ಏತ್ ತಾಕತ್ತು ಬೋಡ ಎನರ್ಜಿ ಬೋಡ ಅವೇನು ನಮ್ಮ ಒಂಜಿ ಫುಡ್ದ ಮೂಲಕ ಮತ್ತು ಮರ್ದದ ಮೂಲಕ ಕೊರ್ದು ನಮ್ಮನ್ನೊಂಜಿ ಒಂಜಿ ಎಂಚಿನ ಹೊಲ್ತೇರೆ ಎನರ್ಜೆಟಿಕ್ ಮಂತು ಅಂದುತ್ತಾರೆ ಅವು ಭಾರಿ ಇಂಪಾರ್ಟೆಂಟ್ ಮಸ್ತ್ ಖುಷಿ ಕೊರಿ ನಮ್ಮ ಹಿರಿಯರ್ನಾಗಲ್ಲ ಒಂಜಿ ಏತು ಚಿಂತನೆ ಎತ್ತುಂತುಲೆ ಏತ್ ಅಗುಲೊಂದು ಏತು ಫಾರ್ವರ್ಡ್ ಇತ್ತೇರು ನಮ್ಮ ಎನ್ನುವ ನಮ್ಮ ಅಗುಲು ಪರಿದಿನ ಕುಂಟುಪಾಡೊಂದು ತೆರು ಅಗುಲು ಅಂಚೆ ಅಂದು ನಮ್ಮ ಬರೀ ಅಗುಲು ದಾಲಜ್ಜಿ ಮಾಡರ್ನ್ ಇಜ್ಜೇರು ಅಂದು ಅಗುಲು ನಿಜವಾದ ಮಾಡರ್ನ್ ಇತ್ತೇರು ನಮಗೆ ಗೊತ್ತು ಈ ನಂಗೆ ಮಾಡರ್ನ್ ಏತು ಮಾಡರ್ನ್ ಇತ್ತೇರು ಅನ್ನ ತುಲೆ ಇತ್ತೆ ತುಲೆ ಅಗುಲು ಕಂಡದಪ್ಪನಾಗ ಪುರ ಪರಿದಿನ ಕುಂಟುಪಾಡು ಅಂತೀರಿ ಇತ್ತೆ ನಮ್ಮ ದುಡ್ಡಿಗೆ ತಂದು ಪಾಡು ಜನ ಪರಿದಿನ ಕುಂಟು ಪುರ ನಮ್ಮ ನಿಜವಾದ ಅಗುಲು ನಮ್ಮರ್ದು ಮಾಡರ್ನ್ ಇತ್ತೇರು ಮಸ್ತ್ ಮಾಡರ್ನ್ ಇತ್ತೇರು ನಂಗೆ ಏತು ಪೊರ್ಲು ತೇರ್ತಲೆ ತುಂಬೊಂಜಿ ತುಲೆ ನಿಗುಲು ಎಂಕುಲೊಂಜಿ ಶಾಲೆಗೆ ಪೋನಾಗ ಉದ್ದದ ಕೊಡೆಗೆ ಅಂತಂಡ ಎಂಕುಲು ಪೋಂದಿತ್ತು ಎಂಕಲೆ ನಾಚಿಗೆ ಹೊಂದಿತ್ತು ಎಂಕಲ್ ಇತ್ತೂರೆ ನಿಗುಲು ಮಣಿಪಾಲ ಸೈಡ್ ಬೋಲೆ ಪೂರ ಪೊಣ್ಣುಲ್ಲೆಲ್ಲ ಉದ್ದದನೇ ಕೊಡೆ ಪೋಣ ಬರ ಅವ್ರ ಸ್ಟೈಲ್ ಆಗಲು ಮಸ್ತ್ ಮಲ್ಲ ಪನಾಗಲು ನಿಜವಾದ ಮಾಡರ್ನ್ ಇತ್ತೇರು ನಮ್ಮ ಹಿರಿಯರ್ನಾಗಲು ಭಾರಿ ಮಾಡರ್ನ್ ಆದಿತ್ತೇರು ಅವೇನು ನಮ್ಮ ಒಗ್ಗಿ ಸವಡು ಬಕ ಈ ಜೋಕ್ಲೆಗಿನಿ ಮಸ್ತ್ ಜನ ನಿಗುಲು ಸೇರ್ದಾರೆ ನಿಗುಲು ಕೇವಲ ನಿಗುಲು ಬತ್ತದು ಈ ಪ್ರಾಯದಾಗುಲು ಬತ್ತದು ಆತನ ನಿಗುಲು ಪೂರ ಒಂಜಿ ಅಲ್ಪ ವರ್ಷ ಖರೀದಿನಾಗುಲು ಬತ್ತ ಆಟಿದ ಮಂತದು ದಾದ ಮಸ್ತ್ ಪ್ರಯೋಜನ ಬರ್ಪುಣದು ಹಿಂಗೆ ಗೊತ್ತಾಬುಜಿ ಹಿಂಗೆ ಅದು ಬಲ್ಲೆ ನಿಗುಲು ಬನ್ನಾಗ ಜೋಕ್ಲೆಯಲ್ಲೇ ತೊಂಬಲೆ ಜೋಕ್ಲೆಗೆ ಆ ಸಂಸ್ಕೃತಿ ಪಟ್ಟಣ ಅಂಚಿತ್ತಿನ ಕೆಲಸ ಅಂತಲೇ ನಮ್ಮ ಜೋಕ್ಲೆಗೆ ನಮ್ಮ ಸಂಸ್ಕೃತಿ ದಾದ ಪನ್ಪುಡು ಅವೇನು ಪನ್ಪಿನ ಅಂಚಿತ್ತಿನ ಮಲ್ಲ ಬೇಲೆ ಏನು ಪನ್ಪುಡು ದೇಪನ ಜೋಕುಲು ಮೊಬೈಲ್ ಇಡೆಪ್ಪುನ್ ಪೂರ ಮೊಬೈಲ್ ಒಂಜಿ ಅನ್ ಏಪಲ ಪನದುಪ್ಪೆ ಅವೊಂಜಿ ಕಮ್ಯುನಿಕೇಷನ್ ಇನ್ಸ್ಟ್ರುಮೆಂಟ್ ಇತ್ತೆ ಕಾನ್ವರ್ಸೇಷನ್ ಇನ್ಸ್ಟ್ರುಮೆಂಟ್ ಆತ ನಮ್ಮ ಏಪಲ ನಮಕ್ ಅರ್ಜೆಂಟ್ಗಂದು ಓಡುತ್ತನು ಒರ್ತಿ ಪೊಂಜು ಪಾತಿರೊಂದು ಪುನಾಗ ಕಣನೆ ಕೇಂಡಿಗೆ ದಾನಿ 10 ನಿಮಿಷಡು ಫೋನ್ ದೀಯ ಅಂದ್ ಮಾಡೋದು ಆತನ ಇಂಬಾಲ್ ಬಂಡಾಲಿಗೆ ಅವು ಮಿಸ್ ಕಾಲ್ ಅಂದು ಒಂದು ಬಂಡಾಲಿಗೆ ಮಿಸ್ ಕಾಲ್ಡ್ 10 ನಿಮಿಷ ಬಾತೇರನಲ್ಲ ಆರ್ಡಿನರಿ ಕಾಲ್ಡ್ ಏತ್ ಬಾತೇರ ಅಲ್ಲಿ ಮನ್ಪಿನ ಅಂಚಿತ್ತಿ ನಾವು ಪ್ರಶ್ನೆ ಈ ಮೊಬೈಲ್
ಈ ಮೊಬೈಲ್ ತುಲೆ ಕೆಲವು ಮೆಸೇಜಸ್ ಬರ್ಕೊಂಡು ನಮ್ಮ ಎಂಚ ಫಾರ್ವರ್ಡ್ ಮಲ್ಪೊಡು ಅವೇನು ತೂಡು ಕಾಂಡೆ ಬೊಲ್ಪುಗು ಮೆಸೇಜ್ ಬರ್ಪೇನು ಒಟ್ಟು ಫಾರ್ವರ್ಡ್ ಮಲ್ತಂದು ಉಪ್ಪ ನಮ್ಮ ಫ್ರೀ ಒಂಜಿ ಇಲ್ಲ ಮಧ್ಯಾಹ್ನದ ಹೊರ್ತು ಒಂಜಿ ದಲ್ಲ ಪತಾಯುವ ಗಾಡಿ ಬತ್ತು ಸೇರ್ನಿಗೆ ದಾದಂದು ಗೊತ್ತಾಜಿ ಎಂಚಿನಂದು ತೂರೆ ಬಣ್ಣ ದಾದ ಬಂದಾಗ ಆಯ್ಗ ಬತ್ತದು ಕೇಂಡೆಗೆ ಆಯ್ಗ ಒಂಜಿ ಕಾಂಡೆ ಬೊಲ್ಪುಗೆ ಒಂಜಿ ಫಾರ್ವರ್ಡ್ ಮೆಸೇಜ್ ಬೈದನ್ನು ಏನು ಅಮ್ಮೇರು ಸೈದೇರು ಬಂಡದು ಉಂಬೇಗೆ ಎಂಚಿನವನು ಮೇನ್ ಅಮ್ಮೇರು ಜೀವ ಅಲ್ಲೇರು ಅವು ಉಂಬೇಗೆ ಎಂಚ ಬೈದಿನಿ ಮೇನ ದೋಸ್ತಿನ ಅಮ್ಮೇರು ಸಾಯ್ತಿರ್ತೀರು ಕಾಂಡೆ ಗುಡ್ ಮಾರ್ನಿಂಗ್ ಮೆಸೇಜ್ ಏನು ಅಮ್ಮೇರು ತೀರ್ತೀರು ಮಲ್ಲ 12 ಗಂಟೆ ಪುನದೆಪ್ಪರೆ ಬಲವನ್ನಾಗ ಉಂಬೆ ಓಲ್ ಒಲ್ಪಂದು ತೂವಂದು 200 ಜನಕ್ಕೆ ಅವೇನು ಫಾರ್ವರ್ಡ್ ಮಾಡ್ತಾ ಬಿಡ್ತೆ ಆಗಲು ಪೂರ ಒಟ್ಟಾದತೆ ಇಂಚೆ ಮಿಸ್ಯೂಸ್ ವಿಜ್ಞಾನದ ಒಂಜಿ ಮಿಸ್ಯೂಸ್ ಅವೇನು ಮಲ್ಪನೆ ಜೋಕ್ಲಿಗೆ ಒಂದು ಎಡ್ಡೆ ಸಂಸ್ಕಾರ ಸಂಸ್ಕೃತಿನ ಕೋರ್ಪಿನ ಹಂಚಿತಿನ ಮಲ್ಲ ಬೇಲೆ ಮನ್ಪ್ಲೆ ಇನ್ನಿತುಲೆ ನಮ್ಮ ಸಂಸ್ಕೃತಿ ಹಾಳಾವ ಒಂದುಂಡು ನಮ್ಮ ಸಂಸ್ಕೃತಿ ಓಡೆ ಪೋಂದು ಒಂಜಿ ಭ್ರಷ್ಟಾಚಾರದ ಪ್ರಪಂಚವನ್ನು ನಾವು ಇನ್ನು ಬದುಕೊಂದಿಲ್ಲ ನಮ್ಮ ಜೋಕ್ಲೆಗ್ ಆ ಭ್ರಷ್ಟಾಚಾರ ಮುಕ್ತವಾಯಿನ ಅಂಚಿತ್ತಿನ ಒಂಜಿ ಸಮಾಜ ನಿರ್ಮಾಣ ಮಲ್ಪನ ಅಂಚಿತ್ತಿನ ಮಲ್ಲ ಬೇಲೇನು ಮನ್ಪೋಡು ಇನ್ನು ತುಲೆ ಇನ್ನು ಪುಟ್ನಗನೆ ಎಲ್ಲೆ ಜೋಕುಲು ಪುಟ್ನಗನೆ ಏತು ಭ್ರಷ್ಟಾಚಾರ ಹಾಪುಂದುಲೆ ಎಲ್ಲೆ ಪುಟ್ನ ಬಾಲೆಗ್ ಬಂಜಿನ ಬಾಲೆಗ್ ಇನ್ನೊಂಜಿ ಪೆದ್ದೋಡು ನಾನು ಏತು ಬಂಗ ಉಂಡುತ್ತಿಲ್ಲ ನಮ್ಮ ಹಳ್ಳಿಡು ಏತು ಜನ ಪೆಪ್ಪ ಹೊಂದುತ್ತೇರು ನಮ್ಮ ಪೊರ್ಜೆ ಉಬ್ಬರ ಏತೇತ ಎಂಕಲ್ಲ ನಿಟ್ಟೆದ ಕೈತಲ್ಲೊಂಜಿ ಪೊರ್ಜೆ ಉತ್ತೇರು ಆರು ಏತು ಜನ ಪೊರ್ಜೆನು ಪೆಪ್ಪ ಹೊಂದುತ್ತೇರು ವಾಡ್ಡ ಫೀಸ್ಲಜ್ಜಿ ಓವ್ಲಜ್ಜಿ ಇನ್ನಿತುಲೆ పెద్దనగానే కాంట్రాక్ట్ 30,000 40,000 ಆಗಲ್ಲ ಡಾಕ್ಟರ್ನಾಗಲ್ಲ ಪ್ಯಾಕೇಜ್ನಿಗಲ್ಲ ಪ್ಯಾಕೇಜ್ ಇತ್ತೆ ಸತ್ಯ ನಾನು ಕುಡಂಜಿ ಪಂತೆ ನಿಗಲು ಡಾಕ್ಟರ್ನಾಗಲು ಬಂದಾಗ ಈಗ ನೆನಪಾಂಡು ಎಡ್ಡೆ ಡಾಕ್ಟರ್ನಾಗಲು ಇಲ್ಲೇರು ಆಂಡ ಐತೆ ರೆಟ್ಟಿತ್ತೆ ನಕಲಿ ಡಾಕ್ಟರ್ನಾಗಲು ಇಲ್ಲೇರ್ತಲೆ ನಿಗಲು ಡಾಕ್ಟರ್ನಾಗಲ್ಲ ನಿಮಗೆ ಪನ್ನಾಗ ಅಂತೆ ಜಾಗ್ರತೆ ಅನ್ಪ್ಲೆ ಏನು ಏಪಲ್ಲ ಪನೊಂದುಪ್ಪೇನು ಮತ್ತು ತೂದು ಪೋಲೆ ಫಸ್ಟ್ ಒಪಿನಿಯನ್ ಸೆಕೆಂಡ್ ಒಪಿನಿಯನ್ ಥರ್ಡ್ ಒಪಿನಿಯನ್ ಪರ ಗೆತ್ತೊನ್ಲೆ ಏರಾಂಡಲ ಡಾಕ್ಟ್ರ್ ಮಿನಿ ನಿಗಲೆಗ್ ಪರೀಕ್ಷೆ ಮಲ್ತದು ಆರ್ಟ್ಡ್ ಮೂಜಿ ಕಟ್ಟಿಟ್ಟು ಬ್ಲಾಕ್ ಉಂಡು ಬಂಡ ಪಕ್ಕ ನಂಬೋಡ್ಚಿ ನಿಗಲು ಒಂಜಿ ಹಳ್ಳಿದ ಡಾಕ್ಟರ್ನಗಲ್ಡ ಅತ್ತಂದಂಡ ಬೇತೆ ಒಂಜಿ 2-3 ಡಾಕ್ಟರ್ನಗಲ ತೊಜೆಪಾಲೆ ಆಯೆ ಮೂಜಿ ಬ್ಲಾಕ್ ಉಂಡು ಬಂಡೆಡ ಆಯೆ ಒವ್ವಾ ಒಂಜಿ ಬ್ಲಾಕ್ಡ್ ಫ್ಲ್ಯಾಟ್ ಬುಕ್ ಮಲ್ದೆ ಬಂಡದ ಲೆಕ್ಕ 5 ಲಕ್ಷ ನಿನ್ನ ನಿಗಲೆಗೆ ಒಂಜಿ ಕನ್ನ ದೀಪಿ ಎಂದು ಲೆಕ್ಕ ಭಾರಿ ಜಾಗ್ರತೆ ಅಲ್ಪೋಡಪ್ಪ ಡಾಕ್ಟರ್ ಅಂಚ ಒಂಜಿ ಸಿಸರಿನ್ ತುಲೆ ಸಿಸರಿನ್ಗೆ ಪ್ಯಾಕೇಜ್ ಆ ಬಾಲೆ ಸಿಸರಿನ್ ಆದ 30-40,000 ರೂಪಾಯಿ ಖರ್ಚು ಮಲ್ತಿ ಬೊಕ್ಕ ಬಾಲೆಂಡಲ ಪನ್ಪುನ ಮೇಗ ಅಮ್ಮೆ ಬನ್ನೋಡು ನಾನಂದ ಪಂಚಾಯತ್ಗೆ ಹೋದು ಅಥವಾ ಮುನ್ಸಿಪಾಲ್ಟಿ ಹೋದು ಆಯ್ ಬರ್ತ್ ಸರ್ಟಿಫಿಕೇಟ್ ತೆತ್ತೋನು ಆಯ್ ಅವು ಲಂಚಗೆ ಎತ್ತೋನ್ವಿ ಆಯ್ಗೆ ಒಂದು 200 ರೂಪಾಯಿ ಕೋರಿಬೇಕು ಈ ಬಾಲೆಗೆ ಅಮ್ಮೆ ಇಂದು ಬಂದು ಪನ್ಪಿನ ನಡೀತಿದ್ರೆ ಪರಿಸ್ಥಿತಿ ಆತ ನೀನು ಭಾರಿ ಬೇಜಾರದ ವಿಷಯ ಮಸ್ತ್ ಬೇಜಾರದ ವಿಷಯ ಒಡೆ ಮುಟ್ಟದ ವ್ಯವಸ್ಥೆ ಆತಂತಿಲ್ಲ ಒರಿ ಕಲ್ವಿ ಮುಂದಕ್ಕೆ ಕೋರ್ಟು ಹೋಯಿಗೆ ಕೋರ್ಟು ಹೋದಾಯ್ ಬೊಕ್ಕ ಆಯ್ ಪೊಲೀಸ್ ಸ್ಟೇಷನ್ದ ಹೋದು ಪಂಡರಿಗೆ ಬೇಲ್ಗೋರಿಯರಿಗೆ ಡೈಲಿ ಕಾಂಡೆ ಬೊಕ್ಕ ಬಯ್ಯನಾಗ ಈ ಸೈನ್ ಬಾರ್ಡ್ ಒಂದು ಪೋಡು ಪೊಲೀಸ್ ಸ್ಟೇಷನ್ಗೆ ಮಾಡಿದ್ರು ಗುಂಬೆ SI ಕೆಂಡೆಗೆ ಕಾಂಡೆ ಬೊಕ್ಕ ಬಯ್ಯನಾಗ ಸೈನ್ ಬಾರ್ಡ್ನ ಯಾವತ್ತೇನು ಯಾವ ಬಂಡರಿಗೆ ಬೊಕ್ಕ ಮಧ್ಯಾಹ್ನದ ಹೊರ್ತಿಗೆ ನಾನು ಕಂಡರೆ ಬೋಲೆ ಅತ್ತ ಬಂಡೆಗೆ ಅಂಚಿತ್ತಿನ ಪರಿಸ್ಥಿತಿ ನಮಗೆ ಇಲ್ಲ ಇನಿ ಭಾರಿ ಬೇಜಾರು ಕೊರ್ಪಿನ ಅಂಚಿತ್ತಿನ ವಿಷಯ ಒಂದಿನ ಪುರ ಬುಡ್ದು ಜೋಕ್ಲೆಗೆ ಒಂಜಿ ಎಡ್ಡೆ ಸಂಸ್ಕಾರ ಸಂಸ್ಕೃತಿನ ಕೊರ್ಲೆ ಜೋಕ್ಲೆಗೆ ಪುರ ನಿಗಲ್ ಪೊಂಜೋ ಉಲ್ಲಾರು ಎಡ್ಡೆ ಖಾಲಿ ಪಿಕ್ಚರ್ ಆ್ಯಕ್ಟ್ನಾಗಲ್ನ ಕ್ರಿಕೆಟ್ ಪ್ಲೇಯರ್ನಾಗಲ್ನ ಪುತ್ತ ಸ್ಟೋರೀಸ್ ಪನ ಪನೋಡ್ಚಿ ಎಡೆ ಇನ್ಸ್ಪೈರ್ ಸ್ಟೋರೀಸ್ ಪನ್ಲೆ ಅರುಣಮ ಸಿನ್ನ ಅಂಚಿತ್ತಿನ ಮಗ ಲಕ್ಷ್ಮೀ ಅಗರವಾಲ್ ಹೆಂಗೆ ಕೊಂಚ ಪಾತ್ರ ಪಾಪನ ಡೆಲ್ಲಿ ಲಕ್ಷ್ಮೀ ಅಗರವಾಲ್ 1990 ಪುಟ್ಟವಾಲ್ 90 ಲಕ್ಷ್ಮೀ ಅಗರ್ವಾಲ್ ಡೆಲ್ಲಿಡ್ 15 ವರ್ಷ ಆನಾಗ ಅಲೆಗೆ 2005 ಅಲ್ಲ ಬರಿತೆ ಇಲ್ಲದ ಒರಿ ಅಲ್ಲ ಮೋನೆಗೆ ಲವ್ ಮಲ್ಪೋಡು ಪಂಡದು ಅಲೆಗೆ 1 ಲೀಟರ್ ದಾತ್ ಆಸಿಡ್ ಮೋನೆ ಪಾರ್ದ ಅಲ್ಲ ಫುಲ್ ಶೇಪ್ ಔಟ್ ಆಪ್ನ ಅಲ್ಲ ಪೊನ್ನನ ಎನ್ನಲೆ ಅಗುಲ್ ನಂಕ್ ಹೀರೋ ದಾಪನ ಆಲ್ ಪೋಡಿಜಲೈಟ್ ಅಲ್ಲಿ ದಾದ ಮನ್ಪಾಲ್ ಬಂದಾಗ ಎಂಕಿನಿ ಆಸಿಡ್ ಪಾಡಿಯಲ್ಲಿ ಎನ್ನ ಲೆಕ್ಕಂತಿನ ಅಂಚಿತ್ತಿನ ಸಾವಿರಾರು ಪೊನ್ನುಲೆಗೆ ತೊಂದರೆ ಆಪುಂಡು ಬಂಡದ ಅಲ್ಲಿ ದಾದ ಬಂದಾಗ ಅಲ್ಲಿ ಸುಪ್ರೀಂ ಕೋರ್ಟ್ PL ಪಾಡ್ವಾರ್ ಸ್ಟಾಪ್ ಆಸಿಡ್ ಸೇಲ್ ಮೂಮೆಂಟ್ ಎಂದು ಬಂಡದ ಒಂಜಿ ಸ್ಟಾರ್ಟ್ ಮಲ್ಪಾರ್ ಈ ನಿಗುಲು ಆಸಿಡ್ ಪೂರ ಮಾರ್ಕೆಟೆಡ್ ಕೊರೊರ್ಚಿ ಅವೇನು ಸ್ಟಾಪ್ ಮಲ್ಪ್ಲೇ ಪಡ್ದು ಅಲ್ಲಿ PL ಪಾಡ್ದು ಸ್ಟಾಪ್ ಸ್ಟಾಪ್ ಸೇಲ್ ಆಫ್ ಆಸಿಡ್ ಮೂಮೆಂಟ್ ಎಂದು ಬಂದು ಸ್ಟಾರ್ಟ್ ಮಲ್ಪಾರ್ ಸುಪ್ರೀಂ ಕೋರ್ಟಲ್ಲಿ ಜಯ ಕೋರ್ಪುಂಡು ಇಡೀ ಇಂಟರ್ನ್ಯಾಷನಲ್ ಅವಾರ್ಡ್ ತಿಕ್ಕುಳಲೆಗೆ ಆಯ್ತು ಅವು ನಂಗೆ ಭಾರಿ ಬೋಡ ಭಾರಿ ಮಸ್ತ್ ಅಂಚಿತ್ತಿನ ತುಲೆ ಮೂಲ ಮೆಡ್ರಾಸ್ ಶೃಂಗಾರಪೇಟೆ ಅಂತ ಬಂದುಂಡು ಐಟ್ ಓಡ್ತಿ ಸೆಲ್ವಿ ಪನ್ಪಿನ ಅಲ್ಲೋಡ್ತಿ ಪೊನ್ನುಲ್ಲ ಐಟಿಡು ಪುನ್ ವರ್ಕ್ ಮಲ್ಪನ ಐಟಿಡು ಸೆಲ್ವಿ ಬಂದು ನೀವು ಗೂಗಲ್ ಸರ್ಚ್ ಮಾಡ್ದ ಗೊತ್ತಾ ಆ ಸೆಲ್ವಿನ ಬೇಲೆ ಇಂಚನು ಐಟಿ ಜಾಬ್ ಆಗಿ ಬೊಕ್ಕ ಮಲ್ಲಿ ಒಂಜಿ ಸ್ಟ್ರೀಟ್ ಲೈಬ್ರರಿಯಿಂದ ಬಂದು ಪ್ರಾರಂಭ ಮಲ್ತಾಲ್ ಒಂಜಿ ಟೆಂಪೋಡು ಒಂಜಿ ಆತ್ ಲೈಬ್ರರಿ ಪುಸ್ತಕ ದೆತೊಂದು ಓಪಿನ್ ಅವೆನ್ ದೆತೊಂದು ಪೋದು
ಅವೇನು ಊರಿಡೀ ಓದರೆ ಕೊರ್ಪಿನಿ ಫ್ರೀ ಜೋಕ್ಲಿ ಅಲ್ಲಿ ಹಳ್ಳಿಗೆ ಹೋದು ಫ್ರೀ ಪುಸ್ತಕನು ಓದರೆ ಕೊರ್ಪಿನಿ ಮಾತ ಶಾಲೆ ಬುಡ್ದು ಬರ್ತದ ಜೋಕುಲು 1 ಗಂಟೆ 2 ಗಂಟೆ ಆ ಸ್ಟ್ರೀಟ್ ಲೈಬ್ರರಿ ಓದೊಂದಿತ್ತೇರು ಮಲೆಗೆ ಸನ್ಮಾನ ಮನ್ಪುನಾಗ ಮಡ ಕೇಂಡೇರು ಒಂಜಿ ಸಂಸ್ಥೆದಾಗಲು ಇರೆಗೆ ಅತ್ಯಂತ ಪ್ರೀತಿ ಕೊಡ್ತೀನಿ ಅಂಚಿತ್ತಿನ ಇರೆಗೆ ಸಿಚುವೇಶನ್ ಹೋಗುಂದಕ್ಕೆ ಎನ್ನಾಗ ಆಲ್ ಪನ್ಪಾಲ್ ಸೆಲ್ವಿ ಪನ್ಪಾಲ್ ಎಂಗೆ ಅತ್ಯಂತ ಪ್ರೀತಿ ಕೊಡ್ತೀನಿ ಒಂಜಿ ಸಿಚುವೇಶನ್ ಹೋಗು ಬನ್ನಾಗ ಒಂಜಿ ಯಾನು ಊರಿಗೆ ಪೋಯೆ ಆ ಊರುಡು ಒಂಜಿ ಕೂಲಿ ಬೇಲೆ ಮಲ್ಪನ ಅಂಚಿತ್ತಿನ ಅಪ್ಪೆ ತನ್ನ ರಡ್ಡು ಜೋಕ್ಲೇನು ಬಯ್ಯನಾಗ ಶಾಲೆ ಮುಗಿಬೇಕಲ್ಲಿ ಎತ್ತೊಂದು ಬರ್ತದೆ ಆ ಜೋಕ್ಲೇನು 2 ಗಂಟೆ ಕುಲ್ಲಾದ ಪುಸ್ತಕ ಓದು ಅಂತಾಲು ಅವು ಎಂಕ ಮಸ್ತ್ ಖುಷಿ ಕೋರ್ನಿ ಅಂಚಿತ್ತಿ ನಾವು ಪನ್ಪಿನ ಪಾತಿರ ಅಲ್ಪೋಲು ನಿಜವಾದ ಹಾಲು ಕೂಲಿಪ್ಪೋಲು ಹಾಲು ನಾಂಡ ಕೂಲಿ ಮಲ್ತನಂದಲ್ಲ ಹಾಲು ಭಿಕ್ಷೆ ಬೇಡನಲ್ಲ ಎನ್ನ ಪ್ರಕಾರವಾದ ಹಾಲು ಕೋಟ್ಯಾಧಿಪತಿ ದಯಪನ್ನಕ ಜೋಕುಲೆಗೆಡ್ಡೆ ಸಂಸ್ಕಾರ ಕೊರಡು ಎನ್ನ ಜೋಕುಲೆಡ್ಡೆ ಅವಡು ಅಂತ ಪನ್ಪಿನ ಅಂಚಿತ್ತಿನ ಮಲ್ಲ ಒಂಜಿ ರಿಚ್ ಥಿಂಕಿಂಗ್ ನಮ್ಮ ಸಿಂಪಲ್ ಆದ ಬದುಕೋಡು ನಮ್ಮ ಹೈ ಥಿಂಕಿಂಗ್ ಮನ್ಪೋಡು ಕುಡೊಂಜಿ ಐತ ಇಡೇಟ್ ಕಡೆತ್ತೊಂಜಿ ಪಾತೆರನ್ ಪೇಗುಷನ್ನ ಮಸ್ತ್ ನಿಕು ಎಡ್ಡೆ ಕೆಲಸ ಮಲ್ಪಾಡಿನ ಕರ್ನೂರು ವಿಶ್ವನಾಥ ಕರ್ನೂರು ರೈಕುಲುಲ್ಲೆ ಮೋಹನ್ ರೈಕುಲುಲ್ಲೇರು ಬಾಂಬೆ ಬರ ಮಸ್ತ್ ಹಿಂಗೆ ಸಪೋರ್ಟ್ ಮಂದಿನಾಗಲು ಯಾನಿಗೆಲ್ಲ ಮಾತೇಡಲ್ಲ ಪನ್ಪಿನ ಬನ್ನಾಗ ಮಸ್ತ್ ಬಡವೇರಿನ ಮುಟ್ಟುನಂಚಿತ್ತಿನ ಕೆಲಸ ಮನ್ಪ್ಲೆ ದೇವನ ಈ ತಿಂಗಳು ಮಸ್ತ್ ಜನ ಬಡವೇರಿಗೆ ಬಂಗ ಉಂಡು ಮಸ್ತ್ ಜನಕ್ಕೆ ಒನಸಿಗೆ ತಾಪತ್ರಯ ಉಂಡು ಮಸ್ತ್ ಜನಕ್ಕೆ ಫುಡ್ ತಾಪತ್ರಯ ಉಂಡು ಜೋಕ್ಲಿಗೆ ಫೀಸ್ ಕಟ್ಟನಂಚಿತ್ತಿನ ತಾಪತ್ರಯ ಉಂಡು ಅವೇನು ಪೂರ ಕೊರ್ಪಿನಂಚಿನ ಕೆಲಸ ಮನ್ಪ್ಲೆ ದೇಪನ್ನ ನಮ್ಮ ಏನು ಏಪಲ ಪನೊಂದುಪ್ಪೆ ನಮ್ಮ ದೇವರಿಗೆ ಕೊರ್ನಿ ಅಂಚಿತ್ತಿನ ನೈವೇದ್ಯ ಅವು ದೇವರಿಗೆ ಮುಟ್ಟುನ ಇಜ್ಜ ಅಂತ ಪನ್ಪಿನ ಗ್ಯಾರಂಟಿ ಜವು ನಂಬಿಕೆ ಆನಂದ ಬಡವರೇ ಕೊರ್ನಿ ಅಂಚಿತ್ತಿನ ಉಪಕಾರ ನೂದೆಟ್ಟು ನೂದು ದೇವರಿಗೆ ಹೋಗ್ಕೊಂಡು ಪನ್ಪಿನ ಪಾತ್ರ ಅಂತ ಇಂಗ್ಲೀಷ್ ರಡ್ಡುಂಡು ಸಿಂಪತಿ ಒಕ್ಕ ಎಂಪತಿ ಇಂದು ಮನ್ಪಿನ ಚಿತ್ತಿನ ಪಾತಿರಂಡು ಸಿಂಪತಿ ಬನ್ನಗದಾದ ಬನ್ನಾಗ ಎದುರುಡು ಒಂಜಿ ಏರಾಂಡಲ್ಲ ಒಂಜಿ ಬಡ ಉಡತ್ತಿನ ಬಾಲೆ ಎಂಟುಂಡು ನಂಡ ಅಯ್ಯೋ ಈ ಬಾಲೆಗೆ ಬಡ ಉಜ್ಜಿ ಇನ್ ಪಂದು ಬುಲ್ಪು ನಾವು ಸಿಂಪತಿ ಅಂಡ ಎಂಪತಿ ಬನ್ನಾಗ ಎನ್ನ ಲೆಕ್ಕನೆ ಆ ಬಾಲೆಗೆ ಬಡವಾಪುನು ಪಂದು ಒಲ್ತಾಂಡಲ ಫುಡ್ ಕಂತದ ಆ ಬಾಲೆ ಕೊರ್ಪಿ ನಾವು ಎಂಪತಿ ಇಂದು ಮನ್ಪಿನ ಅಂಚೆ ನಮ್ಮಡ ಎಂಪತಿ ನಮ್ಮ ಬಡವರಿಗೆ ಸಹಕಾರ ಮಲ್ಪನ ಕೆಲ ನಮ್ಮ ಎಂಚಿನ ಮಲ್ಪುವನ ಅವು ನಂಗೆ ತಿಕ್ಕುನು ನಂಗೆ ನಮ್ಮ ಎಡ್ಡೆ ಕೆಲಸ ಮಲ್ತಾಡ ನಂಗೆ ಎಡ್ಡೆ ಫಲ ತಿಕ್ಕು ನಮ್ಮ ಹಾಲು ಕೆಲಸ ಮಾತಾಡ ಹಾಲು ಫಲ ತಿಕ್ಕೊಂಡು ನಂಗೆ ಈ ಒಂದು ಕರ್ಮ ಸಿದ್ಧಾಂತ ಅಂತ ಬಂದ್ಬಿಟ್ಟು ಈ ನೇಚರ್ ಕರೆಕ್ಟ್ ಲೆಕ್ಕದೀಪು ನಮ್ಮ ಏರ್ ಲೆಕ್ಕದೀಜಿನ ಈ ನೇಚರ್ ನಂಗೆ ಲೆಕ್ಕದೀಪು ನಮಕ್ ಬಾರಿ ತುಲೆ ಕಡೆ ತೊಂದು ಕತೆ ಬಂದು ಉಂತಾವೆ ಒರಿ ಉಚ್ಚು ತುಚಿನಕ್ಕೆ ಮರ್ದು ಕೊರ್ಪಿನ ಅರಿತ್ತೇರಿಗೆ ಅರಿಗೆ ಬರಿತೆ ಇಲ್ಲದ ಎಡ ಪಗೆ ಎತ್ತನಿಗೆ ಮೇರ್ ದಾದ ಮಲ್ತೇರು ಬನ್ನಾಗ ಒಂಜಿ ದಿನ ಆ ಬರಿತೆ ಇಲ್ಲದ ಪಗೆ ದೆಪ್ಪೋಡು ಪಂಡ ఆయన ಇಲ್ಲಾಗ ತೂಕೊರಿಯರಿಗೆ ತೂಕೊರ್ದು ಆರ್ನ ಇಲ್ಲಾಗ ಪೋದು ಕುಲ್ದು ಮೇನ ಇಲ್ಲು ಪೊತ್ತುನತ್ತ ಅಂತ ಪಂದು ಖುಷಿ ಇಟ್ಟುಪ್ಪುನಾಗ ಪಾರ್ಬತ್ತೇರು ಇಲ್ಲ ಬತ್ತು ತೂಪೇರು ಆರ್ನ ಬಾಲೆಗೆ ಉಚ್ಚು ತುಚಿದಿತ್ತನಿಗೆ ಮೇರ್ ಬಲ್ತೇರಿಗೆ ಆಯನ ಕೈತಲೆ ಬಲ್ತೇರಿಗೆ ಎನ್ನ ಬಾಲೆಗೆ ಉಚ್ಚು ತುಚಿದಿನ ಹೆಂಗೆ ಮರ್ದು ಕೊರ್ಲೆ ಪನ್ನಾಗ ಏರವರಿ ಬತ್ತದು ಪೂರ ಎನ್ನ ಇಲ್ಲಾಗ ತೂಕೊರ್ದೆ ಎನ್ನ ಮರ್ದದ ಪೂರ ವಸ್ತು ಪೂರ ಪೊತ್ತುದು ಪೋತನೆ ಹಿಂಗೆ ಕೊರ್ರೆ ಆಪೂಜಿ ಅಂತ ಪಂಡ್ರಿಗೆ ಆರ್ನ ಬಾಲೆ ಸೈತನು ನಮ್ಮ ಪರರಿಗೆ ಬಗೆದ ಶೂಲ ನಮ್ಮನ್ನೇ ಬಗೆಯುವುದು ಅಂತ ಪನ್ಪೆ ನಮ್ಮ ಒರಿಯಾಗ ಎಡ್ಡೆ ಮಲ್ತಾಡ ಎಡ್ಡೆ ಒರಿಯಾಗ ಹಾಳು ಮಲ್ತಾಡ ಹಾಳು ಅವೇನು ಪೂರ ಬುಡ್ದು ಎಡ್ಡೆ ದಾಳ ಕುಡಂಜಿ ಕಡೆ ಪಾತೆರ ಪನ್ಪೆ ಇನಿ ಕಾಂಡೆ ಈಶ್ವರ ಮಲ್ಪೆ ಫೋನ್ ಮಂತೀನಿ ಬಾರಿ ಬೇಜಾರಾಂಡು ದಯಪನ್ನಾಗ ತುಲಿ ಜೋಕ್ಲೆಗೆ ಒಂಜಿ ಸಂಸ್ಕಾರ ಕೊರ್ಲೆ ಪಕ್ಕಡೆ ಒಂದು ನಿಗಲು ಗಟ್ಟಿ ದಿನ್ಪಿನಿ ಪುಂಡಿ ದಿನ್ಪಿನಿ ನೆಟ್ಟದಲ್ಲ ಆಪುಜಿ ಜೋಕ್ಲು ಬದುಕು ಬಾರಿ ಮುಖ್ಯವಾಯಿನ ಅಂಚಿತ್ತಿ ನಾವು ಮಾತೇರ್ದು ದುಂಬು ಪದವಿ ಅನುಷ್ಠಾನ ಪ್ರತಿ ಒಂಜೇರ್ದಲ ಬಂಗಾರ ದುಡ್ಡುಡ್ದು ನರಮನಿ ಬದುಕೋಡು ಯಾನ್ ಬದುಕಿ ಬೊಕ್ಕ ಈ ಪ್ರಪಂಚ ಇನ್ನಿತುಲೆ ಇನ್ನು ಫೋನ್ ಮಂತೇರಿ ಹಿಂಗೆ ಕಾಂಡೆ ಕೋಡೆ ರಡ್ಡು ಮಡಿಕೇರಿದ ರಡ್ಡು ಪೊಂಜೋಕು ಲವ್ ಫೇಲಿಯರ್ ಆಂಡ್ ಪಂಡದು ಮಲ್ಪೆ ಬೀಚಿಡು ಅಗಲು ಸುಸೈ ಅವಳು ಕುದೊಂದು ತೇರಿಗೆ ಮಲ್ಲ ತೆರೆ ಬತ್ತದು ಒರ್ತಿ ಪೊಣ್ಣು ಪೋಯಲು ಕುಡರ್ತಿ ಪೊಣ್ಣು ರಡ್ಡು ಪೊಣ್ಣುಲ್ಲ ಉದಕ್ಕೆ ಪೋಯರು ತೂಲೆ ಆಲೋಚನೆ ಲವ್ ಫೇಲಿಯರ್ ಎಂಚಿನ ಲವ್ 14 ವರ್ಷದ ವಾಲ್ ಲವ್ ಮೂಲನ ಆಲೋಚನೆ ಮನ್ಪ್ಲೆ ಮೊಲೆಗೆ ಎಲ್ಲ ಮಲ್ಲ ಆಯಿ ಬೊಕ್ಕ ಬದುಕಿಯಲ್ಲ ನನ್ನಂಡ ಕುಡೋರಿ ಎಡ್ಡೆ ಕಂಡನೆ ದಿಕ್ಕಿ ಆಂಡ ಮೊಲ್ನ ಅಪ್ಪೆಗೆ ಒಂಜಿ ಕುಡೊಂಜಿ ಬಾಲ ದಿಕ್ಕುಂಡ ನಮ್ಮ ಆಲೋಚನೆ ಅನ್ಪುಡ ನೇನು ಪುರ ಬುಡ್ದು ತಿಳಿ ಮರಣೆ ಎಂಕಲ್ಲ ಕೊಲ್ಲುಡೊಂಜಾನ್ ಅರಸಿನ ಮಕ್ಕಿ ಫಾಲ್ಸ್ ಕೊಲ್ಲುಡ ಎಂಕಲ್ಲ ಒಂಜಿ ಒರಿ ಹುಡುಗಿ ಒಲ್ತ ಭದ್ರಾವತಿದವ್ರಿ ಹುಡುಗಿ ಬತ್ತದು ಮನೆಗಳು ತೂತಾರ ಸೋಷಿಯಲ್ ಮೀಡಿಯಲ್ಲಿ ವೈರ ಭದ್ರಾವತಿದ ಹುಡುಗಿ ಬತ್ತು ರೀಲ್ಸ್ ಒಂಜಿ ಪಾದೆಡುಕುದು ಕಾರ್ ಜಾರ್ದು ಮಂಡ್ಯ ದಾರಿ ಸೈಡ್ ಎಡಮ್ಮ ದಿನ ಪುನಃ ದಿಕ್ಕಿಚಿ ಈಶ್ವರ ಮಲ್ಪೆದ ಎತ್ತೀನಿ
ನಿಗುಲ್ ರೀಲ್ಸ್ ಬದುಕೋತಿ ರಿಯಲ್ ಲೈಫ್ ಬದುಕಲೆ ನಿಜ ಜೀವನೋಡು ಬದುಕು ಅಂಚೆತ್ತಿ ನಾವು ಪ್ರಯತ್ನ ಮಲ್ಪಲೆ ಮಸ್ತ್ ಖುಷಿ ಆಡು ವೇದಿಕೆ ಮಸ್ತ್ ಮೋಕೆದ ವೇದವ್ಯಾಸ ಕಾಮತ್ತುಲ್ಲೇರು ಇಂಕ ಏನು ಎಕಡೆ ಪನ್ನೆಲಕ್ಕನೆ ತುಳಿತವ ಇಂಕ ಭಾರಿ ಖುಷಿ ಅವೇನು ಏನು ಸ್ಟೇಟಸ್ಲ ಪಾಡ್ದೆ ಇರು ಪಾತಿರ್ದಿನ ಅಂಚಿತ್ತೇನೆ ಎನ್ನ ವೈಯಕ್ತಿಕ ನೆಲೆಡಿಗ ಒಂಜಿ ಎನ್ನ ಅಭಿಪ್ರಾಯ ಎಡ್ಡೆ ಅವಡು ನಿಗಲು ತುಳುಕೋ ಪ್ರಯತ್ನ ಮಲ್ಪಲೆ ಮಾತೇರ್ಲ ನಿಗಲು ಒಟ್ಟಾದ ನಮ್ಮ ತುಳುಕು ಒಂಜಿ ಆಯ್ನಾತ್ ಬೇಗ ಪೊಯ್ಸತಿ ಪೂರ ನಮ್ಮ ಮಾತ MLA ನಗಲು ಬಂಡಲ್ ಬಾಜಿ ಬುರ್ದು ಗೆತ್ತೇರು ಪೂರ ಇರಲ್ಲ ತುಳು ಮಲ್ತು ಕೊರ್ಪ ಅಂದ್ ಈ ಸತ್ಲ ಬಂಡಲ್ ಬಾತೇರು ಹೊಡ್ಚಿ ಈ ಸತಿ ಎಂಚಾಂಡಲ ಒಂಜಿ ತುಳುಕಿ ಮಲ್ಪೋಡು ಯಾನ್ ಬೇಜಾರು ಅನ್ಬಡ್ಡಿ ಕುಸಲ್ಡು ಬತ್ತಿರ್ನು ಅಂಚ ಎಂಚಾಂಡಲ ತುಳುಕು ಒಂಜಿ ಎಡ್ಡೆ ಸ್ಥಾನಮಾನ ತಿಕ್ಕುನಲೆ ಕಾವಡು ಬಂಡದು ವೇದಿಕೆಡು ಯಾದವೆರ್ಲೇರು ಮಸ್ತ್ ಮಾರಿ ಬೋಡಾಯಿನ ಮಸ್ತ್ ಜನ ಒಲ್ಲೇರು ಕುಡೊಂಜಿ ಯಾರೊಂಜಿ ಪೊರ್ಲು ಪಾತೆರ ಬಂಡೇರು ಅಪ್ಪೆಮ್ಮನ ವಿಷಯ ಬಂಡೇರು ಇಂಕ ಭಾರಿ ಖುಷಿಯಾನ್ ಅಪ್ಪೆಮ್ಮೆ ಬನ್ನ ದಾದ ಪೋಡಿ ಒಂದುತ್ತ ಬಂಡದು ಇನಿ ತುಲೆ ಇನಿ ಅಪ್ಪೆಮ್ಮೆ ಬನ್ನಾಗ ದಾದ ಅಮ್ಮೆ ರುಂತೋಡಿ ಇನಿ ದುಮ್ಮದ ಕಾಲ ತುಳೆ ಎಂಚ ಇತ್ತನ್ ತುಲೆ MA MPhil ಇಂಜಿನಿಯರಿಂಗ್ ಡಾಕ್ಟ್ರ್ ಎಂಚಿನತ್ತನಂಡಲ ಒಂಜಿ ಇಲ್ಲದ ಪ್ರಾಯದ ಅಮ್ಮೇರ್ನೋ ಎನ್ಪ ವರ್ಷ ಆದತ್ತಂಡಲ ಆಯ್ನ ಒಟ್ಟು ಕುಲ್ಲೊಂದು ತುಜೇರು ಕೈ ಬತ್ತದು ಉಂತೊಂದು ಕೈ ಬತ್ತದು ಕುದೊಂದು ತೇರಿ ಇಂಚ ಇನಿ ಜೋಕ್ಲಾಗಲ ಜಕ್ಕೆಲ್ಲುಗುಲ್ ನಡೆ ಮುಟ್ಟಲ್ಲ ತುಲೆ ಇನಿ ಅಪ್ಪೆಮ್ಮಗ ರೆಸ್ಪೆಕ್ಟ್ ಕೊರ್ಪಿನ ಅಂಚಿತನ ಇನಿ ನಮ್ಮ ಎಂಚಿನ ಮಲ್ಲ ಆತನ ನಮಕ್ಕಿನ್ ಎಂಚಿನ ಎಡ್ಡೆ ಆತನ ಅವು ಅಪ್ಪೆಮ್ಮನ ಪೆಟ್ಟು ತಿಂದಿರ್ದು ಬಂದು ಬನ್ನಿಯಾರ ಇಂಕ ಮಸ್ತ್ ಖುಷಿ ಆಪಣ ಇನಿ ಅಪ್ಪೆಮ್ಮೆ ಪೆಟ್ಟುವಾಡುವೇರ ಜೋಕ್ಲೆಗ್ ಪೆಟ್ಟುವಾಡು ಜೇರು ಜೋಕ್ಲೆಗೆ ಪೆಟ್ಟುವಾಡಿಜೇರು ಜೋಕ್ಲೆ ದಾದಾನ್ ಗೊತ್ತುಜಿ ಶಾಲೆ ದಂಡಲ ಪೆಟ್ಟುಂಡ ಮರನೇರಿ ಮಾಸ್ಟರ್ ಬಂಡೇರು ಆ ಪೆಟ್ಟುವಾಡಿಯರ ಬಂಡದು ಇಂಚ ಕೈದೇರ್ಪುನ ಮಂಡೇರಿಗೆ ಮಾಸ್ಟರ್ ಬಂಡೆಗೆ ದಾದೆ ಮರ್ರೆ ಈತು BP ಇರ್ದು ನೀರಿಗೆ ಸೈಪರ ಹಾರ್ಟ್ ಅಟ್ಯಾಕ್ ಆಪುನು ಬಂಡೆಗೆ ದಾದ ವಿಷಯ ಇಂಚಿನ ಇರು ದಾದ ಹಾರ್ಟ್ ಅಟ್ಯಾಕ್ ಒಂದು ಸೈಪರ ಬ್ರೈನ್ ಮ್ಯಾರೇಜ್ ಆಪುಂಡಿ ಒಂತೆ ಕೋಪ ಕಮ್ಮಿ ಅಲ್ಪ್ಲೇಂದು ದೆಪ್ಪುನಾಗ ಬಡು ದೆಪ್ಪುನಾಗ ಇಂಬೆ ಬಂಡೆಗೆ ಕಾನೂನು ಗೊತ್ತುಂಡೇರೆ ಜೈಲು ಓಪ ರಗೆಂಡೆಗೆ ಅಂಚೆ ನೀ ಜೋಕ್ಲೆಗೆ ಹಾಕನೆ ಜೈಲು ಓಡು ಅಂಚೆ ಜೋಕ್ಲೆಗೆ ಅಂತೆ ಕಷ್ಟ ಸುಖ ದುಃಖ ಕೊರ್ಪಿನಂಚಿ ಕಲ್ಪಾವನಂಚಿತಿನ ಕೆಲಸನ ಮನ್ಪ್ಲೆ ಒಂದು ಎಡ್ಡೆ ಸತ್ಪ್ರಜೆ ಆವಡು ನಮ್ಮ ತುಳುನಾಡು ತುಳು ಪನ್ಪಿನಂಚಿತಿನ ಅತ್ಯಂತಿನ ಉನ್ನತ ಸ್ಥಿತಿಗೆ ಪಾಡು ನನ್ನ ಈ ಒಂದು ವೇದಿಕೆಯನ್ನು ಈ ಸಂಘಟನೆಯನ್ನು ವೈಯಕ್ತಿಕ ರೀತಿಯಲ್ಲಿ ನಾನು ಅಭಿನಂದನೆ ಮಲ್ಪೆ ಈ ಕಾರ್ಯಕ್ರಮವನ್ನು ಕಂಟಿನ್ಯೂ ಮನ್ಪ್ಲೆ ಈ ಸಂಸ್ಕೃತಿನ ಪಟ್ಟಣ ಕೆಲಸ ಆವಡ ನನ್ನ ಪಾತ್ರ ಕೃಷ್ಣಾರ್ಪಣ ಮಲ್ಪೆ ಕೃಷ್ಣಾರ್ಪಣ ವಸ್ತು ಎಲ್ಲಿಯ ಮಲ್ಲ ಆಣು ಪೊಣ್ಣು ಮಾತಿರಿಗ್ಲ ಅರ್ಥಾಪಿನಂಚಿನ ಉಡಲ್ ಮುಟ್ಟು ನಂಚಿನ ಮದಿಪು ಕೊರಿಯರು ಪೂಜ್ಯ ಸ್ವಾಮೀಜಿಯರು ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್ ಆರೋಗ್ಯ ಸೇವೆ, ಅರ್ಜುನ್ ಭಂಡಾರ್ಕರ್ ಸಮಾಜ ಸೇವಕರು, ಧನ್ವಿತ್ ವಿ ಸುವರ್ಣ ಬಾಲ ಕಲಾವಿದೆ. ಗಟ್ಟಿಡೊರ ತಾಟಿ ಬೊಟ್ಟುದು ಜಿಂಜಿದಿ ಅಭಿಮಾನೋಡು ಈ ಸಾಧಕರ ನೆಮೆತ್ತ ಚಾವಡಿಗೆ ಎದ್ಕೊನುಗ ಇಸ್ಮಾಯಿಲ್ ಮೂಡುಶೆಡ್ಡೆ, ರೋಹಿತ್ ಸಾಂಗ್ತಿಸ್, ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್, ಅರ್ಜುನ್ ಭಂಡಾರ್ಕರ್ ಬೊಕ್ಕ ಧನ್ವಿತ್ ವಿ ಸುವರ್ಣ. ಮೊಕ್ಲಿನ ಸಾಧನೆನ ಸಭೆಗೆ ಪೊಲಬು ಮಲ್ತು ಕೊರ್ಪೆರು ಸಮ್ಮಾನ ಪತ್ರನ ಓದುವೆ.
ವೃದ್ಧರಿಗೆ ನಿರ್ಗತಿಕರಿಗೆ ಬಾಳಿಗೆ ದಾರಿದೀಪವಾಗಬೇಕೆಂಬ ಆಶಯದೊಂದಿಗೆ ನೆಹರು ನಗರ ಸೋಮೇಶ್ವರದಲ್ಲಿ ಪಶ್ಚಿಮ್ ಚಾರಿಟೇಬಲ್ ಟ್ರಸ್ಟ್ ಹೆಸರಿನ ಸೇವಾಶ್ರಮ ಸ್ಥಾಪಿಸಿ ತಾವು ಅದರ ಅಧ್ಯಕ್ಷ ಹಾಗೂ ನಿರ್ದೇಶಕರಾಗಿ ಮುನ್ನಡೆಯುತ್ತಿದ್ದೀರಿ. ನಿಮಗೆ ಆಟಿದ ನೆಂಪು ಕಾರ್ಯಕ್ರಮ ತಮ್ಮ ಸೇವಾ ಕಾರ್ಯವನ್ನು ಗುರುತಿಸಿ ಶ್ಲಾಘಿಸಿ ಗೌರವ ಸಮರ್ಪಿಸಿರುವ ಸನ್ಮಾನ ಪತ್ರ. ಸನ್ಮಾನ್ಯ ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್, ಮಂಗಳೂರಿನ ಅಶೋಕ್ ನಗರ ಕೃಷ್ಣರಾವ್ ವಸಂತಿ ದಂಪತಿ ಪುತ್ರರಾಗಿ ಜನಿಸಿದ ತಾವು ಸಂತ ಅಲೋಷಿಯಸ್ ಕಾಲೇಜಿನ PU ಹಂತದವರೆಗೆ ಕಲಿತು ಬಳಿಕ ಕಸ್ತೂರ್ಬಾ ಮೆಡಿಕಲ್ ಕಾಲೇಜಿನಲ್ಲಿ MBBS ಪದವಿ ಗಳಿಸಿ ವೈದ್ಯಕೀಯ ಸೇವೆಗೆ ಇಳಿದ ಸನ್ಮಾನಿತರು ತಮ್ಮ ಬಳಿ ಬಂದು ರೋಗಿಗಳನ್ನು ತನ್ನಿಂದಾಗುವಷ್ಟು ಗರಿಷ್ಠ ಸೇವೆಯನ್ನು ನೀಡಿ ಮಂಗಳೂರು ಪ್ರದೇಶದಲ್ಲಿ ಚಿರಪರಿಚಯರಾಗಿರುತ್ತೀರಿ. ನಿಮಗೆ ಮಂಗಳೂರು ಮಹಿಳಾ ಘಟಕ ವತಿಯಿಂದ ನಡೆಯುತ್ತಿರುವ ಆಟಿದ ನೆಂಪು ಎಂಬ ಕಾರ್ಯಕ್ರಮದಲ್ಲಿ ಗೌರವಿಸಿ ಸನ್ಮಾನ ಪತ್ರ ನೀಡಲಾಗಿದೆ. ಸನ್ಮಾನ್ಯ ಅರ್ಜುನ್ ಭಂಡಾರ್ಕರ್, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಂಟ್ವಾಳ ಕಸಬದ ಶ್ರೀಮತಿ ಸುಧಾ ಮತ್ತು ಗುರುದತ್ ಭಂಡಾರ್ಕರ್ ಇವರ ಮಗನಾಗಿ 9/2/1989 ಜನಿಸಿದ ತಾವು ತಮ್ಮ ಶಾಲೆ ಮತ್ತು ಪದವಿ ಪೂರ್ವ ಶಿಕ್ಷಣವನ್ನು ಬಂಟ್ವಾಳದಲ್ಲಿ ಮುಗಿಸಿ ಇಂಜಿನಿಯರಿಂಗ್ ಪದವಿಯನ್ನು ಬೆಂಜನ ಪದವಿನ ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜಿನಿಂದ ಪಡೆದಿರುತ್ತೀರಿ. ಇವರಿಗೆ ತುಳುನಾಡ ರಕ್ಷಣಾ ವೇದಿಕೆ ಮಹಿಳಾ ಘಟಕದ ವತಿಯಿಂದ ನಡೆಯುತ್ತಿರುವ ಆಟಿದ ನೆಂಪು ಕಾರ್ಯಕ್ರಮದಲ್ಲಿ ತಮ್ಮ ಸಾಧನೆಯನ್ನು ಗೌರವಿಸಿ ಸಮರ್ಪಿಸುತ್ತಿರುವ ಸನ್ಮಾನ ಪತ್ರ. ಸನ್ಮಾನ್ಯ ಧನ್ವಿತ್ ವಿ ಸುವರ್ಣ, ದಿನಾಂಕ ಮಾರ್ಚ್ 26, 2009 ಎಕ್ಕಾರುವಿನ ಕಟೀಲು ದುರ್ಗಾಪರಮೇಶ್ವರಿ ದೇವಿಯ ಪರಮ ಭಕ್ತರಾದ ವೀರೇಂದ್ರ ಸುವರ್ಣ ಹಾಗೂ ಶರ್ಮಿಳಾ ಸುವರ್ಣರ ಸುಪುತ್ರರಾಗಿ ಜನಿಸಿರುವ ತಾವು ಮುದ್ದು ಮೊಗದ ಅಪ್ರತಿಮ ಬಾಲ ಪ್ರತಿಭೆ, ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಎಂಬ ಗಾದೆಗೆ ಅನುರೂಪವಾಗಿ ಕಲೆಗೆ ವಯಸ್ಸಿನ ಮಿತಿಯಿಲ್ಲ ಎನ್ನುವುದಕ್ಕೆ ಸಾಕ್ಷಿ ಎಂಬಂತೆ ನೃತ್ಯ, ಯಕ್ಷಗಾನ, ಮಾಡೆಲಿಂಗ್, ಸಂಗೀತ, ಮಾತುಗಾರಿಕೆ, ಛದ್ಮವೇಷ, ಚಲನಚಿತ್ರ ಕ್ಷೇತ್ರಗಳಲ್ಲಿ ಸಾಧನೆ ಮಾಡಿರುತ್ತೀರಿ. ಇವರಿಗೆ ತುಳುನಾಡ ರಕ್ಷಣಾ ವೇದಿಕೆಯ ಮಹಿಳಾ ಘಟಕದ ವತಿಯಿಂದ ನಡೆಯುತ್ತಿರುವ ಆಟಿದ ನೆಂಪು ಕಾರ್ಯಕ್ರಮದಲ್ಲಿ ತಮ್ಮ ಪ್ರತಿಭೆಯನ್ನು ಗುರುತಿಸಿ ಗೌರವಿಸಿ ಸಮರ್ಪಿಸುತ್ತಿರುವ ಸನ್ಮಾನ ಪತ್ರ. ಥ್ಯಾಂಕ್ ಯು. ನೆಲತುಕುಲಿನಾಯಗ ಬೂರುನ ಪೋಡಿಗೆ ಇಜ್ಜಿಗೆ ಎಪ್ಪರದ ಸಾಧನೆ ಮಲ್ತಂಡಲ ತಾಂಗಿ ನೆಲತ್ತ ಋಣನು ಮದ ಪಂದೆ ಸಮಾಜದ ಎಡ್ಡೆ ಪುಗಾತ್ರ ಪುಣೆ ಒಂದಿ ಪುನಃ ಎಡ್ಡೆ ಮನಸ್ಸದ ಸಾಧಕರಿಗೆ ನಿಕ್ಲೆನ ತಾಟಿದ ಹೊರುತ್ತ ಒಂಜಿ ಅಭಿನಂದನೆ ಅಗತ್ಯ ಬೋಡು. ಇಂಕ್ಲಿನ ಸಮ್ಮಾನನ ಸ್ವೀಕರಿಸಿನ ಮಾತ ಸಾಧಕರಿಗೆ ಕೊಡೋರ ಅಭಿನಂದನೆ ಪಂಡೊಂದು ಕಾರ್ಯಕ್ರಮದ ದುಂಬುತ್ತುವ.
ತಗೊಂಡು ಬಲ್ಲ ಎಂಚಿಗೊಲ್ಲಿ ವಿಧಾನಸಭೆಯಲ್ಲಿ ಅಧಿಕೃತವಾಗಿ ತುಳು ಮಾತನಾಡುವ ಮೂಲಕ ನಮ್ಮೆಲ್ಲರ ಫೇವರೇಟ್ ಆಗಿರುವ ಶ್ರೀ ವೇದವ್ಯಾಸ ಕಾಮತ್ ಮಂಗಳೂರು ದಕ್ಷಿಣ ವಿಧಾನಸಭೆಯ ಶಾಸಕರು ಅವರನ್ನು ತುಳುನಾಡ ರಕ್ಷಣಾ ವೇದಿಕೆಯಿಂದ ಅಭಿನಂದಿಸ ಬಯಸಿದ್ದೇವೆ. బొలెరో మ్యాక్స్ పికప్ రేంజ్ దీనిలో ಮಾನ್ಯ ಶಾಸಕರು ನಮ್ಮ ಸನ್ಮಾನವನ್ನು ಸ್ವೀಕರಿಸುವಂತೆ ಕೋರಿಕೆ. ಶಾಲು ಕರ್ನಾಟಕ ವಿಧಾನಸಭೆಯಲ್ಲಿ ಅಧಿಕೃತವಾಗಿ ತುಳು ಮಾತನಾಡುವ ಮೂಲಕ, ತುಳು ಶಾಲನ್ನು ಹಾಕಿಕೊಂಡು ತುಳು ಮಾತನಾಡುವ ಮೂಲಕ ನಮಗೆ ಗೌರವವನ್ನು ತಂದುಕೊಟ್ಟಿರುವ, ತುಳುನಾಡ ರಕ್ಷಣಾ ವೇದಿಕೆಗೆ ವಿಶೇಷವಾದ ಗೌರವವನ್ನು ತಂದುಕೊಟ್ಟಿರುವ ಸನ್ಮಾನ್ಯ ಶಾಸಕರಿಗೆ ನಿಮ್ಮೆಲ್ಲರ ಸಮ್ಮುಖದಲ್ಲಿ ಪ್ರೀತಿಯ ಗೌರವದ ಅಭಿನಂದನೆ. ಬಂದುಲೆ ತುಳುಂದು ಪಂಡ ಬಜಿ ಒಂಜಿ ಭಾಷೆ ಮಾತ್ರ ಅವು ಒಂಜಿ ಆಲೋಚನೆದ ಕ್ರಮ, ಅವು ಬದುಕದವರು ಅಭಿವ್ಯಕ್ತಿದ ತಾಂಗ್ ಜಾಗತೀಕರಣದ ರವಸಗು ಮಸ್ಕ ಒಂದಿಪ್ಪುನ ತುಳು ಬದುಕುಗು ಹೊಸ ದೇಕಿ, ಹೊಸ ಶಕ್ತಿ, ಹೊಸ ಬೀಸೊನು ಕೊರ್ಪಿನ ಬೇಲೆ ಆವಡು ಪನ್ಪಿನ ಪ್ರಾಮಾಣಿಕ ಅಂಗಲ್ಪುದಿ ಒಂದಿನ ಶಾಸಕರು ವೇದವ್ಯಾಸ ಕಾಮತೆರು ರಡ್ಡು ಪಾತೆರು ಪನ್ಪೇರು. ತುಳುನಾಡ ರಕ್ಷಣಾ ವೇದಿಕೆದ ಮಹಿಳಾ ಘಟಕದ ವಿಶೇಷವೇನಂಚಿನ ಕಾರ್ಯಕ್ರಮ ಆಟಿದ ನೆಂಪು. ಈ ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ವೇದಿಕೆ ವಿರಾಜಮಾನ್ ರಾಯ್ನಂಚಿನ ಆಶೀರ್ವಚನ ಕುರ್ನಂಚಿನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನಂಚಿನ ಶ್ರೀಮತಿ ಆಶಾ ಶೆಟ್ಟಿ ಅತ್ತಾವರ್ರೆ, ಎನ್ನ ಆತ್ಮೀಯ ಮಿತ್ರರು, ಗೌರವಾನ್ವಿತ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಆದರಣೀಯ ಯೋಗೀಶ್ ಶೆಟ್ಟಿ ಜಪ್ಪವರೆ, ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ಕರ್ನೂರು ಮೋಹನ್ ರಕ್ಲೆ, ಶ್ರೀಮತಿ ವೀಣಾ ಜಯಂತ್ ಶೆಟ್ರೆ, ಅದೇ ರೀತಿ ಉಪಸ್ಥಿತ ಗೌರವಾನ್ವಿತ ಡಾಕ್ಟರ್ ರಾಜೇಶ್ ಆಳ್ವರೆ, ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ಯಾದವ್ ಶೆಟ್ರೆ, ಎಂ ಬಿ ಖಾನ್ ರೇ, ಅದೇ ರೀತಿ ಉಪಸ್ಥಿಪನಂಚಿನ ಆಲ್ವಿನ್ ಡಿಸೋಜರೆ, ಕಾರ್ಯಕ್ರಮದ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ನಮ್ಮ ಪಕ್ಷದ ಅಧ್ಯಕ್ಷರೇನಂಚಿನ ವಿಜಯ್ ಕುಮಾರ್ ಶೆಟ್ರೆ, ಸೇರ್ನಂಚಿನ ಪೂರ ಆದರಣೀಯ ಹಿರಿಯ ಕಿರಿಯ ಬಂಧುಲೆ, ಗೌರವಾನ್ವಿತ ಮಾಧ್ಯಮದ ಮಿತ್ರರೇ, ಶುರುಕಾದ ಕಾರ್ಯಕ್ರಮಕ್ಕೆ ಬಂದಾಗ ತಡ ಆತಂದು ರಡ್ಡೆ 1/4 ಗಂಟೆ ಆ್ಯಂಡ್ ಬಂಜಿಡು ಬಡ ಒಂದುಂಡು ಐತ ಮಧ್ಯಡು ಮೈಕ ಕೊಡ್ದು ನಂಗೆ ಉಂತಾದೇರು ಆಂಡ ದಾದ ಮನ್ಪುನು ಪಾತೆರಡು ರಡ್ಡೆ ಪಾತೆರಡು ಒಂದು ಪನ್ಪುನ ದೃಷ್ಟಿಡು ಒಟ್ಟು ಈ ಒಂಜಿ ತುಳುನಾಡ ರಕ್ಷಣಾ ವೇದಿಕೆ ನಿರಂತರವಾದ ತುಳು ಭಾಷೆನ ಒರಿಪಾವುಡು ಬುಲೆಪಾವುಡು ಪನ್ಪುನಂಚಿನ ದೃಷ್ಟಿಡು ನಿರಂತರವಾದ ಬೇಲೆ ಹೋರಾಟ ಮಲ್ತೊಂದುಂಡು. ಇನಿ ನಮ್ಮ ಸಂಸ್ಕೃತಿನ ಒರಿಪಾವನಂಚಿನ ಬೇಲೆ ಆವುಡು ನನ್ನ ದುಂಬುದ ಪೀಳಿಗೆಗೆ ಐತ ವಿಚಾರನ ತೆರಿಪಾದ ಕೊರಡು ಪನ್ಪುನಂಚಿನ ವಿಶೇಷವೇನಂಚಿನ ಕಾರ್ಯಕ್ರಮ ಆಟಿದ ನೆಂಪು ಮುಂದೆ ನೀನು ಈ ವೇದಿಕೆದ ಮುಖಾಂತರ ಅಕು ಭಾರಿ ಯಶಸ್ವಿಯಾದ ಅನುಷ್ಠಾನ ಮಲ್ತೊಂದೇರು ಮಲ್ದೇರು ಅಕ್ಲೆಗೆ ನಾನು ಚುರುಕಾದ ಧನ್ಯವಾದನು ಶುಭಾಶಯನ ಅಭಿನಂದನೆನು ಈ ಸಂದರ್ಭದ ಕೊರ್ರೆ ಇಚ್ಛಿಸ ಹೊಂದಿಲ್ಲ. ತುಳುನಾಡು ಪಂಡದಾಂಡ ಭಾರಿ ಒಂಜಿ
ವಿಶೇಷವೇನಂಚಿನ ಆಚರಣೆ ಸಂಸ್ಕೃತಿ ಆ ಆಚರಣೆ ಸಂಸ್ಕೃತಿದ ಇತಿಹಾಸ ಆಯ್ತಾ ಭಾರಿ ಒಂಜಿ ವಿಚಾರನ ತೆರೆಯೊಂಡ್ರೆ ಪೋಂಡ ಭಾರಿ ಮಸ್ತ್ ವಿಚಾರಗಳು ನಮ್ಮ ಮಧ್ಯಡ್ ಅನುಭವ ಬರ್ಪುಂಡು ಅಂಚಾದ ದುಂಬು ಸಾಂಪ್ರದಾಯಿಕವಾದ ಬೇತೆ ಬೇತೆ ವಿಚಾರನ ಅನುಷ್ಠಾನ ಆವಡು ಆಟಿದ ತಿಂಗಳು ಪಣ್ಣಂದ ಭಾರಿ ಭಂಗದ ಪರಿಸ್ಥಿತಿ ಭಂಗದ ವಾತಾವರಣ ಅಂದ ಹಿರಿಯಕ್ಕಲು ಪಣದಿತ್ತ ಆ ಸಂದರ್ಭಡು ಮಸ್ತ್ ಮೆಡಿಕಲ್ ಶಾಪ್ ಆವಡು ಆಸ್ಪತ್ರೆಯಲ್ಲಿ ಈ ರೀತಿಯ ಸಂಖ್ಯೆ ಇತ್ತುಜಿ ಅಪ್ಪಾಗ ಈ ಒಂಜಿ ಸಂದರ್ಭಡು ಜನಕ್ಕಲು ಭಾರಿ ಒಂಜಿ ಜಾಗ್ರತೆ ಉಪ್ಪೋಡು ಅಪ್ಪಾಗ ಈ ಒಂಜಿ ಆಟಿದ ಅಮಾಸದಾನಿ ಕಷಾಯ ಪಡೆದು ಇಡೀ ವರ್ಷಕ್ಕೆ ಬೋಡಾಯನಂಚಿನ ರೋಗ ನಿರೋಧಕ ಶಕ್ತಿಲು ಅಕ್ಕಲ್ನ ಜೀವನಡು ಹೆಚ್ಚಿಗೆ ಅದು ಬರಡು ಪನ್ಪುನಂಚಿನ ಉದ್ದೇಶ ಹಿರಿಯಕ್ಕಲ್ನ ಇತ್ತು ಅಣ್ಣ ಇತ್ತೆ ಪರಿಸ್ಥಿತಿ ವಾತಾವರಣ ಬದಲಾಂಡಲ ನಮ್ಮ ಹಿರಿಯಕ್ಕಲು ಮಲ್ತೊಂದು ಬತ್ತಿನಂಚಿನ ಇತಿಹಾಸದ ವ್ಯವಸ್ಥೆ ಈ ರೀತಿಯ ಕಾರ್ಯಕ್ರಮದ ಮುಖಾಂತರ ಪುನರಪಿ ಅನುಷ್ಠಾನ ಅವನಾಗ ಭಾರಿ ಖುಷಿ ಆಗ್ಬೋದು ಎಂಗ್ಲೆಗೆ ವ್ಯವಸ್ಥೆನ ಬದಲಾವೊಂದು ಪೋನಾಗ ಓಡೆ ಒಂಜಿ ಕಡೆಟ್ ಭಾರಿ ಪರಿಸ್ಥಿತಿ ವಾತಾವರಣ ತುನಗ ಭಂಗ ಅಂದು ತೋಜುಂಡು ಯಾನ ಶಾಸಕದ ಐನಾಧಿಪತ್ಯ 5ನೇ ವರ್ಷಕ್ಕೆ ಬರಂದು ಪುನಂಚಿನ ಸಂದರ್ಭಡು ಪೋಯಿ ರಡ್ಡರೆ ಮೂಜಿ ವರ್ಷ ಎಂಗಲ್ನ ವ್ಯವಸ್ಥೆಡ್ ಯಾನ ತೂನಾಗ ಆಟಿ ಅಮಾವಾಸ್ಯೆ ಅಂದ ಮಲ್ಪುನಂಚಿನ ದಿನ ಐಕ್ಲ ಎಂಚ ಇತ್ತಿನ ಬಣ್ಣ ರಾತ್ರಿ ಮಧ್ಯರಾತ್ರಿ ಪೋದು ಆ ಪಾಲತ ಮರಕ್ಕೆ ವಿಶೇಷವಾದ ಪ್ರಾರ್ಥನೆ ಮಲ್ತಂದು ನೆಟ್ಟು ಇನಿ ದೆಪ್ಪುನಂಚಿನ ಎಂಚಿನ ಪಾಲತ ಒಂದುಂಡು ಅವೇನು ಅವು ಮರ್ದಾದ ಪರಿವರ್ತನೆ ಆವಡ ಪನ್ಪುನಂಚಿನ ಪ್ರಾರ್ಥನೆ ಮುಖಾಂತರ ಮಲ್ಪುನಂಚಿನ ವಿಶೇಷತೆ ಅವು ಅಪಗ ದುಂಬು ಐಕ ಕತ್ತಿ ಬೇತೆ ಬೇತೆ ಕರ್ಮದ ವ್ಯವಸ್ಥೆನ ಉಪಯೋಗ ಮಲ್ಪಂದೆ ಕಲ್ಲಡೇ ಏನು ಕೆತ್ತದ ದೆಪ್ಪುಡು ಪನ್ಪುನಂಚಿನ ವಿಚಾರ ಇತ್ತೆ ಈ ಸಲ ಎಂಕ್ ಭಾರಿ ಆಶ್ಚರ್ಯ ಪೋಯಿ 3-4 ವರ್ಷದ 5 ವರ್ಷದ ಆ ಘಟನೆ ಆಯ್ತು ಈ ಸಲ ಬೇತೆ ಬೇತೆ ಕಡೆ ಪಾಳದ ಮರದ ಕೆತ್ತದೆಪ್ಪರೆ ಪೋನಾಗ ಒಂದು 25 ಜನಕ್ಕೆ ಅರೆಸ್ಟ್ ಮಲ್ದೇರು ದಾಯಗ ಅಂದ ಪಣದಂಡ ಆ ಕೆತ್ತೆ ಅಂದ ಎತ್ತನ ಪಾಳದ ಮರ ಸೈಪುಂಡು ಪ್ರಕೃತಿ ಹಾನಿ ಆಪುಂಡು ಪ್ರಕೃತಿ ಹಾನಿ ಆಂಡ ಅವೇನು ದೆಪ್ಪೆರೆ ಬಲ್ಲಿ ಅಂದ ಪನ್ಪುನಂಚಿನ ವಿಚಾರ ಯಾನ ಬಕ್ಕ 22 ಜನಕ್ಕೆ ಅರೆಸ್ಟ್ ಮಲ್ತದ್ದು ಕುಲ್ಲಾದಿತ್ಯರು ರಾತ್ರಿ 2:30 ಗಂಟೆ ಹಿಡಿದು ಕಾಂಡ 5 ಗಂಟೆ ಮುಟ್ಟಾಕ್ಲೇನು ಬಿಡ್ಪವನ ಬೇಲೆ ಅಪ್ಪ ಪಂಡ್ಯಾನ ನಿಕ್ಲು ಅಧಿಕಾರಿಲ ಅದುಪ್ಪ ಮುಲ್ತ ಇತಿಹಾಸ ಗೊತ್ತು ಒಲ್ತುಡ್ದ ನಿಕ್ಲು ಬತ್ತನೆಟ್ಟು ಬೇಲೆ ಮಲ್ಪನಂಚಿನ ಸಂದರ್ಭಡು ಮುಲ್ತ ಇತಿಹಾಸ ಗೊತ್ತಜ್ಜನ್ನ ನಿಕ್ಲು ಈ ರೀತಿದ ಮಲ್ತಣ ನನ್ನ ಭಾರಿ ಬಂಗಾವು ಬಕ್ಕ ಕಾಂಡ 5:30 ಗಂಟೆಗೆ 22 ಜನಕ್ಕೆ ಬುರ್ಪಾವರ್ದ ಬತ್ತಂಡು ಏನ ದಾಯಗ ಅಂದ ಪನ್ಪುನಂಚಿನ ಪಣ ಪೋಯಿ 5 ವರ್ಷಡಿಯಿಂದ ಆತಜಿ ಈ ವರ್ಷ ಸುರಾಂಡು ಐಕಾದ ನಮ್ಮ ಇತಿಹಾಸ ನಮ್ಮ ಸಂಸ್ಕೃತಿನ ಒರಿಪವನಂಚಿನ ದೃಷ್ಟಿಗೆ ಪೋನಾಗ ಈ ರೀತಿಯ ಬಂಗಲು ಬರ್ಪ ಐಕಾದ ಅವೇನು ವಿಶೇಷವಾದ ಅನುಷ್ಠಾನ ಆವಡು ಪನ್ಪುನಂಚಿನ ಪಾತ್ಯರ ಐಕ ನಮ್ಮ ಪ್ರಯತ್ನ ಆವಡು ಅಂದು ಪನ್ಪುನಂಚಿನ ದೃಷ್ಟಿಡು ಇನಿ ಕಾರ್ಯಕ್ರಮ ಯಶಸ್ಸುಡು ಆವೊಂದುಂಡು ಅಂದ್ಯಾನ್ ಪಂಡ್ರ ಇಚ್ಛೆ ಸಾವಂದು ಇನಿ ತುಳು ಭಾಷೆದ ಬಗ್ಗೆ ಪಾತ್ಯರ ಪೋನಾಗ ತುಳು ಸುರುಕು 8ನೇ ಪರೀಕ್ಷೆದಾಗ ಸೇರೋದಂದಣ್ಣ ಸುರುಕು ರಾಜ್ಯದ ಅಧಿಕೃತ ಭಾಷೆ ಅವಡು ಕೇರಳಡು ಪಶ್ಚಿಮ ಬಂಗಾಳಡು ಮಣಿಪುರಡು ಇಂಚಿನ ರಾಜ್ಯಡು 10 ಭಾಷೆ 12 ಭಾಷೆ 15 ಭಾಷೆ 12 ಭಾಷೆ ಈ ರೀತಿಯ ವ್ಯವಸ್ಥೆ ರಾಜ್ಯ ಭಾಷೆ ಆದುಂಡು ಆ ರಾಜ್ಯ ಭಾಷೆ ಆದಿತ್ತಿನ ಮಾತ್ರ ಕೇಂದ್ರ ಸರ್ಕಾರಕ್ಕೆ ಎನ್ಮನೆ ಪರಿಷತ್ಗೆ ಸೇರ್ಪಡೆ ಅವಕಾಶ ಮಲ್ಪೊಲಿ ಐಕಾದ ರಾಜ್ಯದ ಭಾಷೆ ಪರಿಚಯ ಅವಕಾಶ ಕೊರಡುಂದಾಂಡ ತುಳುಪಾತೇರ್ನಂಚಿನ ವ್ಯಕ್ತಿಲು ಪುನಃ ಈ 2 ಜಿಲ್ಲೆಡು ಮಾತ್ರ ಕರ್ನಾಟಕದ ಒರಿಜಿನ 30 ಜಿಲ್ಲೆಡು ಕನ್ನಡನೇ ಬಾತಿರು ನಮ್ಮ ಆವಡೊಂದು ಎತ್ತು ಹೋರಾಟ ಮಲ್ಪನಂಚಿನ ಪರಿಸ್ಥಿತಿನ ಆ 30 ಜಿಲ್ಲೆದಕ್ಕಲ್ಲ ಕನ್ನಡ ರಕ್ಷಣಾ ವೇದಿಕೆ ನಿಖಲಕ್ಕನೆ ಅಕ್ಕಲ ಲಕ್ಕೊಂದು ಬರ್ಪ ಕನ್ನಡ ಒರಿಪಾವಡು ಪನ್ಪನಂಚಿನ ದೃಷ್ಟಿ ಸರ್ಕಾರ ಒಂದಿನ ಮನೆತ ಚಾಲೆಂಜ್ ಆದೇ ಮಲ್ಪನಂಚಿನ ಪರಿಸ್ಥಿತಿ ಐಕಾದಿ ಯಾನು ಓಡೆ ಮುಟ್ಟ ಬೇಲೆ ಆತಂಡು ಅಂದು ಯಾನು ಆ ಸಂದರ್ಭಡು ವಿಧಾನಸಭೆ ಲಕ್ಕದ ಪಾತ್ರೆ ಅದು ಬತ್ತಂಡು ದುಂಬು ಎಂಜಿನ ಇತ್ತಿನ ಬಂಡ ನಮ್ಮ ಪೋಯಿ 20 ವರ್ಷದಿಂದ ಎಂಕುಲು ಹೋರಾಟ ಮಲ್ತಾಂಡ ಒಯ್ಕಲ ಏರ್ಲ ಪ್ರಯತ್ನನೇ ಮಲ್ತಿಜೇರು ನಮ್ಮ ಆನಿ ಸುನಿಲ್ ಕುಮಾರ್ ಮಂತ್ರಿ ಆದುಪ್ಪುನಾಗ ಎಂಕುಲು ಸುರುಕು ನಮ್ಮ ಕಾನೂನು ಇಲಾಖೆಡ ಐಕ್ ಅಭಿಪ್ರಾಯ ಪಡೆಯೋಣ ನೋಡು ಕಾನೂನು ಇಲಾಖೆಡ ಅಭಿಪ್ರಾಯ ಪಡೆಯೋಣ ತುಳು ಭಾಷೆ ಏತ್ ಪ್ರಾಚೀನ ಆದಿತ್ತು ಐತ ವ್ಯವಸ್ಥೆ ಎಂಜಿನ ಐಕ್ ಏತ್ ಇತಿಹಾಸ ಉಂಡು ಐತ ಪೂರ ವ್ಯವಸ್ಥೆನ ಐತ ಒಟ್ಟಿಗೆ ಸೇರ್ಪಾವಡು
ಯಾನು ಅಪಗ ಪೂರ ಮಸ್ತ್ ಜನ ಹಿಂಗೆ ಸಹಕಾರ ಮಾಡ್ತಾರೆ ಯಾನು ಕುಲ್ಲಾದ ಕಂಪ್ಯೂಟರ್ಡ್ ಇತಿಹಾಸನ ವ್ಯವಸ್ಥೆನ ಜೋಡಣೆ ಮಲ್ಪುನಂಚಿನ ಪ್ರಯತ್ನ ಅಪಗ ಮಲ್ದೆ ಅಪಗ ದಯಾನಂದ್ ಕತ್ತಲ್ ಸಾರ್ ರೂಪು ಬೆತ್ತ ಬೇತೆ ಒಂದು ಏಳೆನಮ ಜನ ಐಕೆ ಮಸ್ತ್ ಸಹಕಾರನ ಕೊರಿಯರು ವಿವೇಕ್ ರೈಕುಲು ದುಂಬುದ ದಾಖಲೆನ ಪುರದ ಎತ್ತುಕೊಡಂದಾಂಡ ದಯಪಣ್ಣ ಕರ್ನಾಟಕ ಸರ್ಕಾರದ ಕಂಪ್ಯೂಟರ್ ಈತ ವರ್ಷ ಏರ್ಲ ಸೇರ್ಪಾದ ಜೇರು ಪೋಯಿ ವರ್ಷ ಎಂಕುಲು ಸೇರ್ಪಾದ ಇನ್ನು ತುಲೆ ಕದ್ರಿ ದೇವಸ್ಥಾನದ ಉಲಯಪ್ಪನಂಚಿನ ಗರ್ಭಗುಡಿದ ಪಿರೋಡು ತುಳು ಶಾಸನದ ಲಿಪಿ ಉಂಡು ಅಂದ ಪಣ್ಪುನ ರೆಕಾರ್ಡ್ ಮಲ್ಪಾದ ಎಂಕುಲು ಈತ ವರ್ಷ ಪೂರ ಇರಲ ಪಾತಿರ್ನ ತಂದೆ ಸೇರ್ಪಾಯರ ಪ್ರಯತ್ನ ಮಲ್ಪಡಂದಾಂಡ ಒಂದು ಪೂರ ಮಾನದಂಡ ಜೋಡಣೆ ಆಗೋದು ಅವೇನ ಜೋಡಣೆ ಮಾಡ್ತದೆ ಐತದ ಬಕ್ಕ ಸಂಸದೀಯ ಕಾರ್ಯದರ್ಶಿ ಇಲಾಖೆಗೆ ಬೋದು ಐದ NOC ಬತ್ತೊಂದು ಐತಿ ಬಕ್ಕ ಮೋನಾಳವರೆಗೆ ಐತ ಒಂದು ವಿಶೇಷವೇನಂಚಿನ ಸಮಿತಿ ಮಲ್ತೊಂದು ಆ ಸಮಿತಿದ ಆಧಾರಿತವಾದ ಅನುಷ್ಠಾನ ಮಲ್ಪಡು ಅಂದು ಪನ್ಪುನಂಚಿನ ವಿಚಾರನ ಮುಟ್ಟ ಇನಿ ಮುಟ್ಟ ಮಲ್ದ ನನವು ಪುನಃ ಒಂಜೇ ಬೇಲೆ ಮೋನಾಳ್ವೇರ್ನ ವರದಿ ಆ ರಡ್ಡ್ ಮೂಜಿ ಇಲಾಖೆದ ಕನ್ನಡ ಸಂಸ್ಕೃತಿ ಇಲಾಖೆಯ ವರದಿ ಕಾನೂನು ಇಲಾಖೆಯ ವರದಿ ಸಂಸದೀಯ ಇಲಾಖೆಯ ವರದಿ ಒಂದೇನು ಮೂಜನ ಒಟ್ಟಿಗೆ ಮಲ್ತದ್ದು ಕ್ಯಾಬಿನೆಟ್ ದಿಂದ ಎಪ್ರೂವ್ ಅಂಡ 8ನೇ ಪರಿಷೆದಾಗ ಸೇರುಂಡು ಅವೆಲ್ಲ ಮಲ್ಪೊಡಂದಿತ್ತಿನಂಚಿನ ಪರಿಸ್ಥಿತಿ ಬಂದಾಗ ಫೆಬ್ರವರಿ ಮಾರ್ಚ್ಡ್ ಮೋನಾಳ್ವೇರ್ನ ವರದಿ ಬತ್ತೀನಿ ಫೆಬ್ರವರಿ ಮಾರ್ಚ್ಡ್ ಬರ್ತದೆ ಎಂಕುಲು ಅಪಗನೆ ಎಂಕುಲು ಸೇರ್ಪಾವಡಿತ್ತು ಕ್ಯಾಬಿನೆಟ್ ಅಂಡ ಇಡೀ ರಾಜ್ಯದ ಚುನಾವಣೆದ ಮೋಡಿಗೆ ಪೋನಾಗ ಆ ವ್ಯವಸ್ಥೆ ಚುನಾವಣೆದ ಮೋಡ ಪೋನಾಗ DC ನಕುಲು ತಾಲೂಕು ಪ್ರತಿ ಒಂದು ಇಲಾಖೆಯಲ್ಲಿ ಅಕುಲು ವೋಟರ್ ಎನ್ರೋಲ್ಮೆಂಟ್ ಮಲ್ಪೊಂಡು ಬೇಲೆಡ್ ಬತ್ತಿನ ಫೆಬ್ರವರಿದ ಬಕ್ಕ ಓಂಡಲ ಒಂಜಿ ಜವಾಬ್ದಾರಿ ಬರ್ತದೆ ಸರ್ಕಾರದ ಅಧಿಕಾರಿಗಳು ಸರ್ಕಾರದ ಬೇಲೆ ಮಲ್ದಿರ ಅಂದ ಬಣ್ಣ ಮಲ್ದಿದ್ದಾರೆ ಪೂರ ಓಟದ ಬೇಲೆನೇ ಮಲ್ದೀನಿ ಐಕಾದ ಅವೇನು ಅನುಷ್ಠಾನ ಮಾಡಿ ಮಲ್ಪರ 5 ಜನ ಇತ್ತ ಇನಿ ಆವು ಅಣ್ಣ ಮೊರನೆ ಎಂಕುಲು ತುಳು ಪಾತಿರ್ನಾಗ ಹಾಕಲು ಪನ್ಪೇರು ನೀವು ತುಳು ಮಾತಾಡ್ತೀರಿ ಅದನ್ನು ಬರೆಯುವುದು ಯಾರು ಬರಿಬೇಕಾದ್ರೆ ಅವರಿಗೆ ತುಳು ಗೊತ್ತಿರಬೇಕಲ್ಲ ಎಂತ ಬರೀತಾರಂತ ತುಳುವಲ್ಲಿ ಮಾತಾಡಬಹುದು ಅಂತ ಹೇಳುವಂಥದ್ದು ಇದ್ರೂ ಕೂಡ ಅವಿನ ಬರೆಯುವುದಂದಾಂಡ ಆ ಬರೆಯುವುಡಿನ ಇಂಚಿನ ವ್ಯವಸ್ಥೆ ಆ ಅಧಿಕೃತ ಭಾಷೆ ಆಂಡ ರಾಜ್ಯದ ಅಧಿಕೃತ ಭಾಷೆ ಅನ್ನ ನಾನ ಮಾತ್ರ ಎಂಕುಲು ತುಳುಟು ಪಾತ್ಯರ್ನಾಗ ಅವನು ಬರೆಯೋಲ್ಲ ಈ ಜನ ಬರೆಯರಾಪುಜಿ ಎಂಕುಲು ಇತ್ತ ಮುರನೆ ಪಾತ್ಯರ್ದ ಆಂಡ ಅವು ರೆಕಾರ್ಡ್ ಬ್ಲ್ಯಾಂಕ್ ಅದೇ ಉಂಟು ದಯಪಂಡ ಎಂಕುಲು ರೆಕಾರ್ಡ್ ಮಲ್ಪಾವಡು ಈತ ವರ್ಷ ರಾಜಕಾರಣ ಇತ್ತಿನಿಂಚಿನ ವ್ಯವಸ್ಥೆ ಏರಂಡಲ 30-40 ವರ್ಷ ಇಂಚಿನಿಗಳು ಹೋರಾಟ ಮಾಡ್ತಂದ್ರೆ ಏರಂಡಲ ಕಂಪ್ಯೂಟರ್ ರೆಕಾರ್ಡ್ ಮಲ್ಪಾರ ಬಣ್ಣ ಏರ್ಲ ಮಲ್ತಜರಿ ಅಂತ ದಾಖಲೆ ತುಪ್ಪ ಮಲ್ಪೋಡೊಂದು ಯೋಗೀಶ್ ಅಣ್ಣೆ ನಮ್ಮ ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ರಸ್ತೆಡ್ ಮಿತ್ ಅಪಘಾತ ಇತಿಹಾಸದ ಬಗ್ಗೆ ನಿಕುಲ್ ಏಪ್ರಿಲ್ 5ನೇ ತಾರೀಕು ಅವಾಗ ಯಾನು ಎಂಕ್ ದಾಗಿ ಈ ವಿಷಯ ಗೊತ್ತಾಣ ಬಣ್ಣ ಒಂಚೂರು ಇತಿಹಾಸನ ತೆರೆಯೋ ನೋಡಿ ಇತಿಹಾಸ ತೆರೆಯೊಂದೇ ಒಟ್ಟಾರೆ ಭಾಷಣ ಮಲ್ತ ಪೋಪನಂಚಿನ ರಾಜಕಾರಣ ಮತ್ತವರ್ಪ ಯಾನಂಚೆ ಮಲ್ಪುಜಿ ಯಾನು ಪ್ರಶ್ನೆನ ಬಾಡ್ನಾಗ ಸ್ವತಂತ್ರದ ದುಂಬು 100 ಚಿಲ್ಲರೆ ವರ್ಷದ ದುಂಬು ಈ ಜಿಲ್ಲೆನ ಹೊರ ರೈತ ದಂಗ ವಿರೋಧಿ ವ್ಯವಸ್ಥೆಡ್ 13 ದಿನ ಇಂಕುಲು ಆಡಳಿತ ಮಲ್ತ ಅಂತ ಎಂಗ್ಲೆ ಗೊತ್ತಾಂಡು ಅವಾಗ ಅಲ್ಪಪ್ಪನಂಚಿನ ಟಾಗೋರ್ ಪಾರ್ಕದ ಮಿತ್ತುಪ್ಪನಂಚಿನ ಒಂಜಿ ಧ್ವಜನ ದೆತದು ನಮ್ಮ ಧ್ವಜ ಪಾಡಿಯರಿಗೆ ಅಂದ ಪನ್ಪುನ ಚಿಂತನೆ ಬರ್ತನು ಅವಾಗ ಭಾರತ ಧ್ವಜನೇ ಆತಜಿ ಅವಾಗ ಓ ಧ್ವಜ ಪಾಡಿಯರು ಪಣದ ಪುಸ್ತಕ ನಾಡ್ರ ಶುರು ಮಲ್ಪನಾಗ ಅವು ತುಳು ಧ್ವಜ ಐಕೈತೆ ಮಕ್ಕಳು ಒಂದು 15 ವರ್ಷ ಸ್ವಲ್ಪ ತುಳು ಧ್ವಜ ಪ್ರತಿ ವರ್ಷ ಪೋದು ಏಪ್ರಿಲ್ 5ನೇ ತಾರೀಕು ಪೋದಕ್ಕೂ ಮಲ್ಪೇರು ದಾಯಗಂದ ಬಣ್ಣ ಒಂದು ಇತಿಹಾಸ ಗೊತ್ತು ಪೋಡು ಪೂರ ಇರಲ ಪನ್ಪೇರು ಬ್ರಿಟಿಷರೇ ಭಾರತ ಬಿಟ್ಟು ತೊಲಗಿ ಅಂದ ಬತ್ತಿನ ಯಾಪ ಐತ ಬಕ್ಕ ಈ ಸ್ವತಂತ್ರದ ಮೂವ್ಮೆಂಟ್ ಸ್ಟಾರ್ಟ್ ಆಯ್ನಿ ಆ ಬ್ರಿಟಿಷರೇ ಭಾರತ ಬಿಟ್ಟು ತೊಲಗಿ ಅಂದ ಪನ್ಪುನ 1857 ದುಂಬೆ 1834 ಈ ತುಳುನಾಡದ ಮಣ್ಣಡು ಈ ಧ್ವಜದ ಮುಖಾಂತರ ಹೋರಾಟ ಆತಂಡು ಏತ ಜನಗಳಿಗೆ ಗೊತ್ತು ಇತಿಹಾಸ ಹೊಲ ಒಂಜಿ ಯಾನ್ ಬಂದ್ಮನ ಹೊಲ ಒಂಜಿ ನಮ್ಮ ರಾಜಕೀಯ ಭಾಷಣ ಮಲ್ಪಂದೆ ಒಂದಿನ ಅನುಷ್ಠಾನ ಮಲ್ಪನಂಚಿನ ಪ್ರಯತ್ನ ಅಣ್ಣನ ಎಂಕದ ವಿಶ್ವಾಸ ಉಂಟು ಸ್ವಾಮಿನ ಆಶೀರ್ವಾದ ಉಂಟು ಈ ತುಳು ಅಪ್ಪನ ಆಶೀರ್ವಾದ ಉಂಟು ಪ್ರತಿ ಒಂಜಿ ಜನಕ್ಕಲ ಸಹಕಾರಡು ನನ್ನ ದುಂಬು ಆಯಮೆತ್ತಂದು ಪೂರೆನ ಸಹಕಾರಡು ಅತಿ ಶೀಘ್ರಡು ತುಳು ಭಾಷೆ ಅಧಿಕೃತವಾದ ರಾಜ್ಯದ ಅಧಿಕೃತವಾದ ಭಾಷೆ ಬರ್ಪುಂಡು ಈರ ಪಂಡ ನಂಬಾಯರು ನಮ್ಮ ಕೇರಳಗ ತಾಗದುಪ್ಪುನಂಚಿನ ಎಲ್ಲೇ ರಾಜ್ಯ ಉಂಡು ಮಾಹೆ ಪನ್ಪೇರು ಮಾಹೆಡ್ ಬ್ರಿಟಿಷ್ ಲ್ಯಾಂಗ್ವೇಜ್ ಆಯ್ತು ಅಧಿಕೃತ ಭಾಷೆ ಮಿಜೋರಮುಡು ಮಣಿಪುರಡ್ ಈ ದೇಶದ ಭಾಷೆ 11 ಭಾಷೆ ನಮಗೆ ಅಧಿಕೃತ ಭಾಷೆ ಮಲ್ತೇರು ಆಂಧ್ರ ಪ್ರದೇಶಡ್ ಉರ್ದು ಮಲ್ದೇರು ನಂಗೆ ತುಳು ಮಲ್ಪರೆ ಭಾರಿ ಭಂಗ ಹೊಂದಿತ್ತು ಅಣ್ಣ ಮಲ್ಪೋಡ ನಂಚಿನ ಜವಾಬ್ದಾರಿ ಐಕಾದ ಒಂದೇನು ಪೂರ ಯಶಸ್ವಿಯಾದ ಮಲ್ಪುನಂಚಿನ ಪ್ರಯತ್ನ ಭಾರಿ ಯಶಸ್ವಿಯಾದ ಹೋರಾಟ ಅಥವಾ ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆ ಒಪ್ಪು ಅಣ್ಣ ಸುಲಭಡ ಆಪುಣ ಅಂದ ಪಂಡ ಸುಲಭಡಲ ಆಪುಜಿ ದಯ ಪಂಡ 30 ಜಿಲ್ಲೆದ ಬೇತೆ ಬೇತೆ ಒಂದೊಂದು ವೀಡಿಯೋ ಪಾಡೋಡ್ತೀನಿ ನಾವು ಅಲ್ಪಲ್ಲವ ಬಾಗ ಅಕ್ಕುಲಕ್ಕದ ಬರ್ತದೆ ಹೆಂಗೆ ಪೆಟ್ಟು ಪಾಡ್ನ ಬಂಗ
ಅದು ಆಂಡಲ ಹೆಂಗೆ ಪೋಡಿಗೆ ಹೆಜ್ಜಿ ಪೆಡ್ತೀನೋಲಿ పొలండల లైవ్ ఉప్పాడు తొందర దయగందు పండుదండ అక్కులు అక్కువేరు అక్కులు అక్కునగా సరకార పోడుండు చిల్లర ఎన్నొచ్చి ఆ 30 ಜಿಲ್ಲೆದ ಅಕ್ಕುలు ಅಕ್ಕುವೇರು ಕರ್ನಾಟಕ ಕನ್ನಡ ಬಿಡುದು ಬೇತೆ ಭಾಷೆ ಅಧಿಕೃತ ಮಲ್ತನ ಕನ್ನಡದ ಸ್ಥಾನಮಾನ ಕೆಳಗಡೆ ಬರ್ತದೆ ಬಿಡಬಾರ್ದು ಒಂದು ಅಕ್ಕುಲು ಸರ್ಕಾರದ ಒಟ್ಟಿಗೆ ಹೋರಾಟ ಮಲ್ಪುವೇರು ಅವಾಗ ಸರ್ಕಾರ ಇತ್ತಿನ ಮಿತ್ತಿಕುಲ್ಲಿನ ಅಕ್ಕಲು ಒಂಚೂರು ಪೋಡ್ರ ಬರ್ಪುಣು ಐಕಾದ ಇಂಚಿನ ವ್ಯವಸ್ಥೆ ನಮ್ಮ ಜಿಲ್ಲೆದ ಉಪ್ಪುನಂಚಿನ ಪ್ರತಿಯೊಂದು ಜಾತಿ ಮತ ಪಂಥ ಧರ್ಮಡಿತ್ತಿನಕ್ಕಲು ಈ ತುಳು ಭಾಷೆದ ವ್ಯವಸ್ಥೆ ನಮ್ಮದಾದ ಅಕ್ಕದು ಉಂಟು ಹೋರಾಟ ಮಲ್ಪುನಂಚಿನ ದಿನಕ್ಕಲು ಭಾರಿ ಅನಿವಾರ್ಯವಾದುಂಟು ಐಕಾದ ಮುಂದೆ ನಮ್ಮ ಯಶಸ್ವಿಯಾದ ಅನುಷ್ಠಾನ ಮಲ್ಪುನಂಚಿನ ವಿಶೇಷವೈನಂಚಿನ ಪ್ರಯತ್ನ ನಮ್ಮ ಮಲ್ಪುಗ ಒಟ್ಟಾರೆ ಈತೆ ಪನೋಡಂದ ಅಂಡ ಎಂಕೈತ ವಿಚಾರ ಗೊತ್ತಿತ್ತಿನೆಟ್ಟು ಯಾನ ವಿವೇಕ್ ರೈಕಲ್ನ ಪುಸ್ತಕನ ಬದೊಂದು ತುಳುಕು ಏತು ಶಾಸನ ಉಂಡು ಅವೆಲ್ಲ ಸೇರ್ಪಾದ ಕಂಪ್ಯೂಟರ್ ಕರ್ನಾಟಕ ಸರ್ಕಾರದ ಸಂಸದೀಯ ಇಲಾಖೆ ಕಾನೂನು ಇಲಾಖೆ ಕನ್ನಡ ಸಂಸ್ಕೃತಿ ಇಲಾಖೆ ಯಾನೇ ಕುಳಿದು ಸೇರ್ಪಾಯಿನ ಒಂದಿನ ಪೂರ ಸೇರ್ಪಾಯಿಂದೆ ಪಂಡ ನನೇ ಎಲ್ಲಪ್ಪಲ್ಲ ಅಚಿತ್ ಪೋಯರ ಬಲ್ಲಿ ಮಾಜಿದ್ ಪೋಯರ ಬಲ್ಲಿ ವರ ಇತ್ತಿನ ಆ ಫೈಲ್ ಎప్పుడు ಫೈಲ್ ಎಲ್ಲೆನಮ ಕ್ರಿಯೇಟ್ ಆತನು ಅಣ್ಣ ಎಂಕುಲ್ ಕ್ರಿಯೇಟ್ ಮಾಡ್ತಿನ ಫೈಲ್ ಒಂದಿನ ಪೂರ ಸೇರ್ಪೋಣಂಚಿನ ಪ್ರಯತ್ನ ಆತನು ಅಣ್ಣ ಒಂಜಿ ದಿನ ಸ್ವಾಮಿಲ್ ಪಂಡಿಲಕ್ಕ ಐಕ್ ವಿಶೇಷವಾದ ಮಾನ್ಯತೆ ತಿಕ್ಕದು ನಂಗೆ ಪೂರೇಗಳ ತುಳುನಾಡದ ಪ್ರತಿ ಒಂಜಿ ಜನಗಳಿಗೆ ವಿಶೇಷವಾಯಿನಂಚಿನ ಒಂಜಿ ಸಂತೋಷ ಕೊರ್ಪುನಂಚಿನ ದಿನ ಅತಿ ಶೀಘ್ರಡ್ ಬರಡು ಐಕ್ ನಮ್ಮ ಪೂರ ಒಟ್ಟಾದ ಐಕ್ ವಾತಾವರಣ ನಿರ್ಮಾಣ ಮಲ್ಪುನಂಚಿನ ಪ್ರಯತ್ನ ಮಲ್ಪುಗ ಅಂದ ಈ ಸಂದರ್ಭದ ವಿಶೇಷವಾದ ಉಲ್ಲೇಖ ಮಲ್ತೊಂದು ನನ್ನೊಂದು ಎಂಜಿನ ಅಂದ ಬಣ್ಣ ನಮ್ಮ ರಾಜಕಾರಣಲು ಕೆಲವರ ಮನಸ್ಸು ಎನ್ನುಂಡು ದಾನೆ ಅಂದ ಬಂಡೇಡ ಸ್ವಾಮಿಲು ಒಂಜಿ ಪಾತ್ರೆ ಪಂಡೇರಿ ಒಂಜಿ ಕಾರ್ಯಕ್ರಮ ಮಲ್ಪೇರೆ ಮಸ್ತ್ ಬಂಗ ಉಂಡು ಬಂಗಡ ಕಾರ್ಯಕ್ರಮ ನಿಕ್ಕಲು ಮಲ್ಪುನಂಚಿನ ಸಂದರ್ಭಡು ಎಂಕುಲು ಸಮಯ ಒವಾ ಸಮಯದ ಬೈದ ಅಂದ ಪನ್ಪುನಂಚಿನ ತೋಜು ಅಣ್ಣ ಎಂಕ್ಲೆಗ್ಲ ಎಂಜಿನ ಆತನ ಪಣ್ಣದ ಅಂಡ ಒವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗೈತೆ ಒಂಜಿ ಇಲ್ಲದ ಇಲ್ಲೊಕ್ಕೆಲ್ಲ ಇದನ್ನ ಮದ್ಮೆ ಲೆಕ್ಕ ಆ ಇಲ್ಲದ ಇಲ್ಲೊಕ್ಕೆಲ್ಲ ಈ ಮದ್ಮೆ ಅನಾಗ ಆ ಮೂರ್ತನ ತೂದು ಇಲ್ಲೊಕ್ಕೆಲ್ಲ ಮದ್ಮೆ ಮಲ್ಪುವೆ ಇನ್ವಿಟೇಷನ್ ಏರಾಗ ಕೊರ್ರೆ ಪೋಪೆತುಲೆ ಆಯಡ ಸುರುಕೆ ಪನ್ಪುಜೆ ಇಂಚಿನ ದಿನ ಉಂಡು ಪಣದು ಎಂಕ್ಲೆಗೆ ಎಂಜಿನ ಆಪುಂಡು ಪಣ್ಣಂಡ ಇಂಚಿನ ಕಾರ್ಯಕ್ರಮ ಎಂಕಿನ 23 ಕಾರ್ಯಕ್ರಮ ಏನು 14 ಜನ ಕಾರ್ಯಕ್ರಮ ಉಳ್ಳೆ ಮಧ್ಯಾಹ್ನ 2:30 ಗಂಟೆದುಲೆ ಎಂಕ್ 23 ಕಾರ್ಯಕ್ರಮ ಪೋಡು ಎಂಚ ಪೋಪುನು ಸಮಯ ಎಂಚ ಕುಲ್ಲುನು ಬನ್ಲೆ 23 ಕಾರ್ಯಕ್ರಮದ ಕುಲ್ಲ ಎನ್ನನ ಜನ ಕುಲ ಅಕುಲು ಎಂಕ್ ಪ್ರೀತಿದ ಆಮಂತ್ರಣ ಕೊರನಾಗ ಎಂಕುಲು ಆಮಂತ್ರಣ ಕೊರಿ ಯಾರು ಬೈದ್ಯರಂದು ಪಂಡ್ರ ಪೂಜೆ ಪಣದು ಬೇಗ ಕಾರ್ಯಕ್ರಮ ಮುಗಿಪಾದು ಇನಿ ಕಾಂಡ 7 ಗಂಟೆ ಶುರು ಮಲ್ತೆ ಪೋನಾಗ ಒಂದು ಅರ್ಧ ಗಂಟೆ ಒಳಂಡ ಒಂಜಿ ಕಡೆ ಕುಲ್ಲುಂಡ ಕುಡಂಜಿಗೆ ಅರ್ಧ ಗಂಟೆ ಲೇಟ್ ಆಪುಂಡು ಸಹಜ ಸ್ವಾಭಾವಿಕ ಪೂರೇರ್ಲ ಏನು ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೆ ಶಾಸಕರು ಬತ್ತು ಒಂದು ಅರ್ಧ ಗಂಟೆ ಕುಲ್ಲಾಡ ಪನ್ಪನ ಭಾವನೆ ಅಪ್ಪು ಕುಲ್ಲುಂಡ ನನ್ನೋರಿ ಆಲೆ ಪನ್ಪ ಎಂಕುಲು ಮುಗಿಪಾವಡ ಬೀಗ ಪಾಡೋಡ ಇವ್ರು ಬರ್ಪಾರ ಅಂದಕ್ಕೇನು ಇರು ಆ ರೀತಿಯ ಪರಿಸ್ಥಿತಿದ ಮಧ್ಯಾಡು ಬಕ ಒಂಜಿ ಕಾರ್ಯಕ್ರಮದ ಇನ್ವಿಟೇಷನ್ ವೇದವೇ ಸರೆ ಈರು ಉಲ್ಲಾರ ಈರೆಡ ಸುರುಕು ಡೈರೆಕ್ಟ್ ಬರೆಪರ ಅಂದ ಪಣದ ಕಾರ್ಯಕ್ರಮ ಮಲ್ಪುನತ್ತು ಅಕ್ಕಲು ಇನ್ವಿಟೇಷನ್ ತಯಾರು ಮಾಡ್ತದೆ ಎಂಕಲ್ನ ಪುದರ್ ಪಾಡ್ದು ಇರು ಬಲೆ ಅಂದು ಪನ್ಪುನ ಅಕ್ಕಲ್ನ ಪುರಸೊತ್ತುಕು ಅಕ್ಕಲ್ ಕಾರ್ಯಕ್ರಮ ಇದು ಎಂಕ್ಲ ಲೆತ್ತಿನ ಪಕ್ಕ ಸಂದರ್ಭಡು ಎಂಕ್ಲಿಗೆ ನುದಾಂ 10-20 ಕಾರ್ಯಕ್ರಮ ಒಪ್ಪುನಾಗ ಪೂರ ಕಡೆ 10 ಮಿನಿಟ್ ಪೋನಾಗನೇ ಸಮಯ ಪೋಪುಂಡು ಆ ರೀತಿಯ ಪರಿಸ್ಥಿತಿ ಒಂದು ಪಿದಯದಕ್ಕಲೆ ಗೊತ್ತಾಪುಂಡ ಬಣ್ಣ ಗೊತ್ತಾಪುಜಿ ಅಣ್ಣ ಒಂದು ವಸ್ತುಸ್ಥಿತಿ ಎಂಕಣ್ಣ ತೊಂದರೆಜಿ ನಗರದ ಭಾಗದ ಉಲಾಯಡೆ ಯಾನ ಒಂಜಿ ಮದ್ಮೆದ ಸೀದಣ್ಣ ಒಂಜಿ ದಿನಕ್ಕೆ 45 ಮದ್ಮೆಗಳ ಪೋತೆ 45 ಮದ್ಮೆಗೆ ಏರಾಂಡಲ ನೆಟ್ಟೆ ಕುಲ್ ದಿನಕ್ಕೂ ಒಂಜಿ ದಿನಕ್ಕೆ 45 ಮದ್ಮೆ ಬಿಡ್ಲೆ 15 ಮದ್ಮೆ ಪೋಯರ ಆಪುಂಡ ಆಪುಜಿ ಏರೆಗಳ ಆಪುಜಿ 45 ಮದ್ಮೆ ಪಾಪ ಒಂಜಿ 2-4 ಕ್ಯಾನ್ಸರ್ ಆತದ ಪೋಯರ ಆಪುಜಿ ಆ ಇಲ್ಲದಕ್ಲಿಗೆ ಬೇಜಾರು ಪುಂಡು ಎಂಕಲೆ ನಮ್ಮನೆ ಇಲ್ಲದ ಮರ ನಮ್ಮ ಕಾರ್ಯಕರ್ತೆ ವೈದ್ಯ ಸಹಜವಾದ ಈ ರೀತಿಯ ವಾತಾವರಣ ಉಪ್ಪುಂಡು ಐಕಾದ ಮುಂದೆ ನಾನು ಬುಡ್ಪಾದಾಯ ಪಂಡಿನ ಬಂಡ ಪರಿಸ್ಥಿತಿ ವಾತಾವರಣ ಐಕಾದ ನಮ್ಮ ಮೂಜಿ ತಪ್ಪುನು ಯಾಪಲ ಮಲ್ಪುವ ಅವು ಇಂಟೆನ್ಷನ್ ಲೆತ್ ದಟ್ ಈಸ್ ನಾಟ್ ಇಂಟೆನ್ಷನ್ ಇಟ್ ವಿಲ್ ಹ್ಯಾಪನ್ ಓವು ಮೂಜಿ ತಪ್ಪು ಬಂಡ ಕಾರ್ಯಕ್ರಮಕ್ಕೆ ಯಾಪಲ ತಡವಾದ ಬರ್ಪುನ ಕುಡಂಜೊಂಜಿನ ಮೈಕ ತಿಕ್ಕಂಡ ಬುಡುಪುಜೇರಿ ಒಂದು ರಡ್ನೆತ್ತ ಒಂದು ರಡ್ಡಲ ನಿಕುಲು ಅನುಮತಿ ಕೊಡ್ತಾರೆ ಎಂಕ ರಡ್ಡಲ ಮಲ್ಪರ ಅನುಮತಿ ಕೊಡ್ತಾರೆ ಮೂಜಿನ ತೆಂಜಿನ ಮೈಕ ಬುಡಿ ಕೂಡಲೇ ಪೋಪುನ ಐಕ್ಲ ಅನುಮತಿ ಕೊರಲೆ ಅಂದ್ಯ ನಿಕ್ಲಡ ನಟ್ಟುವೆ ವಿಶೇಷವಾದ ಎಂಕ ಅನುಮತಿ ಕೊರಲೆ ಅಂದ್ಯ ನಿಕ್ಲಡ ನಟ್ಟೊಂದು ಯಾನ ನನ್ನ ದಯಪಂಡ ಬಡ ಉಪ್ಪುನಂಚಿನ ಸಂದರ್ಭ ಪಾತ್ರದ ಪೋಂಡ ಅಲ್ಪ ಆಟಿದ ವಿಶೇಷತೆದ ಮಲ್ತಿನಂಚಿನ ಕಜಿಪದ ವ್ಯವಸ್ಥೆ ಪೂರ ಬಕ ಯಾನ ವಿಶೇಷವಾದ ನಮ್ಮ ಯೋಗೀಶಣ್ಣನ ಭಾರಿ ಆತ್ಮೀಯರು ತುಳುತ ವಿಷಯದ ಆರನ ಭಾರಿ ಮಲ್ಲ ಪ್ರಯತ್ನ ಭಾರಿ ಮಲ್ಲ ಕೊಡುಗೆ ಉಂಡು ನಿರಂತರ ಆಕಲನ ಇಡೀ ತಂಡಕ್ಕೆ ಶಕ್ತಿ ಆ ದೇವರ ಕೊರಡು ನಿರಂತರವಾದ ತುಳುನಾಡಿಗೆ ವಿಶೇಷವಾದ ಶಕ್ತಿ ಮುಕುಲ್ನ ಮುಖಾಂತರ ತಿಕ್ಕುನಂಚಿನ ಆವಾಡು ಅಂದು ಪಂಡದು ಯಾನ ಪನೊಂದು ಅಂದು ಕೂಡ ನಮ್ಮ ಯೋಗೀಶಣ್ಣ ಒಂಜಿ ಪಾತ್ರೆ ಪಂಡೇರು ನಮ್ಮ ಮುಲ್ಪ ಅಳಪೆದ
ಪ್ರಖ್ಯಾತವೇನಂಚಿನ ಭಜನಾ ಮಂದಿರ ಐತ ಅಧ್ಯಕ್ಷರಾದಿತ್ತದು ವಕೀಲರಾತಿದ್ದು ಅವ್ರನ್ನ ದಿನಕರ್ ಶೆಟ್ರು ಅವ್ರನ್ನ ಬಾಲೆ ಇನಿ ಕಾಂಡೆ ಅದೇ ಕೋಡೆ ಕೋಡೆ ಅಂಚಾದ ಆರೋಗ್ಯದ ಏರುಪಾರು ಇತ್ತಿನಂಚಿನ ಸಂದರ್ಭಡು ಎಲ್ಲೇ ಪ್ರಾಯದ ಬಾಲೆ ಮಾನಸಿಕವಾದ ಒಂಚೂರು ಅವ್ಯವಸ್ಥೆ ಇತ್ತನಲ್ಲ ಮಸ್ತ್ ದಿನಡಿ ಮಸ್ತ್ ವರ್ಷದಿಂಚು ಐಕ್ ಆ ಬಾಲೆಗೆ ಮುಕ್ಳು ಟ್ರೀಟ್ಮೆಂಟ್ ಮಲ್ತೊಂದು ವ್ಯವಸ್ಥಿತವಾದ ಆರೋಗ್ಯನ ಯಶಸ್ವಿಯಾದ ಸ್ಥಿರ ಮಲ್ಪಡೋಂತ ಪಣಪನ ಪ್ರಯತ್ನ ಮಲ್ತೊಂದಿತ್ತಿರು ಇನಿ ಆ ಬಾಲೆ ನಮ್ಮೊಟ್ಟಿಗೆ ಇಜ್ಜಿ ಅಂಚಾದ ಆ ಬಾಲ್ಯದ ವಿಶೇಷವಾದ ಆ ಬಾಲೆಗೆ ಶಿರ ಶಾಂತಿ ತಿಕ್ಕೊಡಕಲ್ನ ಇಲ್ಲದಕ್ಕಲೆ ಪೂರೇರಲ್ಲ ಆ ಭಗವಂತ ಶಕ್ತಿ ಕೊರಡು ಈ ದುಃಖನ ಸಹಿಸೋನಂಚಿನ ಶಕ್ತಿ ಕೊರಡು ಅಂತ ಪಣದು ನಮ್ಮ ಪೂರೇರಲ್ಲ 1 ಮಿನಿಟ್ ಉಂಟದು ಮೌನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಐತ ಎನ್ನ ರಡ್ಡು ಪಾತ್ಯನ್ನು ಉಂತವೆ. ಧನ್ಯವಾದ. ಹರಿ ಓಂ. ಪರಂಜ್ಯೋತಿ ಭಜನಾ ಮಂದಿರದ ಅಧ್ಯಕ್ಷರು ಅಪ್ಪೆ ಭಾಷೆ ಕೊಂಕಣಿ ಅಂಡಲ ನೀರು ಪರಪುನಾತ್ ಸರಾಗುಡು ನಿರರ್ಗಳವಾದ ತುಳುಪಾತಿರ್ನಾರು ನಮ್ಮ ವೇದಣ್ಣೆ ಈ ವೇದಿಕೆ ಮಾತ್ರ ಆತು ಒಲ್ಪ ತಿಕಂಡಲ ಆ ರೀತೇ ಪೊರ್ಲುಡು ತುಳುಪಾತಿರ್ವೇರು ಈ ಸರ್ತಿದ ಅರೆನ ಶಾಸಕತ್ವದ ಅವಧಿಡು ತುಳು ಭಾಷೆ ಸಂವಿಧಾನದ ಎಡ್ಮನೆ ಪರಿಚಯದಗೂ ಸೇರಡು ಎಂಕ್ಲಿನ ರಾಜ್ಯದ ಅಧಿಕೃತ ರಡ್ಡನೆ ಭಾಷೆ ಅವಡು ಪನ್ಪುನವು ಎಂಕ್ಲಿನ ಮಾತಿರ್ನಲ ಅಂಗಲ್ಪು ಈ ಅಪೇಕ್ಷೆಯನ್ನು ಕೈಗೂಡದು ಕೊರ್ಲೆಂದು ಮಾನ್ಯ ಶಾಸಕರಡ ಕುಡೋರ ಮೋಕೆಡು ಕೇನೊಂದು ഇനി കാണ്ടത നൃത്യ ಕಾರ್ಯಕ್ರಮಡು നമുക്ക് ವೈವಿಧ್ಯಮಯ ನೃತ್ಯಲೇನು ಒದಗಾದು ಕೊರ್ನಾರು ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ನೆತ್ತ ನೃತ್ಯ ನಿರ್ದೇಶಕರು ಆಶೀಶ್ ಬೊಕ್ಕ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ನೆತ್ತ ನಿರ್ದೇಶಕರು ಶ್ರೀಕಾಂತ್ ಕೊಂಡಾಣ ಅಕರು ಮಿತ್ತ ಚಾವಡಿಗೆ ಬತ್ತದು ಜೋಕ್ಲಿನ ಪುದರ್ದ ಪ್ರಮಾಣ ಪತ್ರನ ಸ್ವೀಕಾರ ಮಲ್ಪೊಡೊಂದು ಕೆಂಡೋನ್ವೆ ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ನೆತ್ತ ನೃತ್ಯ ನಿರ್ದೇಶಕರು ಆಶೀಶ್ ಬೊಕ್ಕ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ನೆತ್ತ ನೃತ್ಯ ನಿರ್ದೇಶಕರು ಶ್ರೀಕಾಂತ್ ಕೊಂಡಾಣ ಮಕ್ಕಳು ಮಿತ್ತ ಚಾವಡಿಗೆ ಬತ್ತದು ಒಂದು ಸ್ಮರಣಿಕೆ ಬೊಕ್ಕ ಪ್ರಮಾಣ ಪತ್ರ ಅಕ್ಲನ ಇಡೀ ತಂಡದ ಪ್ರಮಾಣ ಪತ್ರನ ನೃತ್ಯ ಗುರುನ ಕುಲ್ದೆ ತೊನ್ವೇರು ಶ್ರೀಕಾಂತ್ ಕೊಂಡಾಣ ಬೊಕಾರ್ನ ನೃತ್ಯ ವಿದ್ಯಾರ್ಥಿಲು ಇತ್ತೆ ಮಿತ್ತ ಚಾವಡಿಡುಲ್ಲೇರು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ನೇಡ್ದು ನನಲ ರಡ್ಡು ನೃತ್ಯಲು ಈ ಸಭಾ ಕಲಾಪೊಡ್ದು ಬೊಕ್ಕ ಪ್ರದರ್ಶನ ಅವರಲ್ಲ ಒಂಜಿ ತುಳುವನಾಡದ ಸಿರಿ ಚಾವಡಿಡು ಅಂಚನೆ ಕುಡೊಂಜಿ ಯಕ್ಷ ನೃತ್ಯ
ಬಂದುಲೆ ಇನಿತಲೆ ಸಿಡು ನಮ್ಮೊಟ್ಟಿಗೆ ತುಳುನಾಡ ರಕ್ಷಣಾ ವೇದಿಕೆದ ಮುಖಂಡರಾಯಿನ ಶಾರದಾ ಶೆಟ್ಟಿ, ಗೈಟನ್ ಡಿಸೋಜ, ರೋಷನ್ ಡಿಸೋಜ, ಜ್ಯೋತಿಕಾ ಜೈನ್, ಜೋಸೆಫ್ ಅಶೋಕನಗರ, ಪ್ರಶಾಂತ್ ಅಂಚನ್, ಶ್ರೀನಿವಾಸ್ ಬೊಕ್ಕ ಶ್ರೀಧರ್ ಆಚಾರ್ಯ ಮುಕ್ಕಲು ಉಪಸ್ಥಿತರುಲ್ಲೇರು. ಅಕ್ಲೇನ ಉಪಸ್ಥಿತಿ ಬೊಕ್ಕ ಸಹಕಾರನು ಈ ಪೊರ್ತುಡು ಗೌರವಡ್ ನೆಂಪು ಮಲ್ತೊನ್ವೆ. ಅಂಚನೆ ತುಳುನಾಡ ರಕ್ಷಣಾ ವೇದಿಕೆದ ಉಡುಪಿ ತಾಲೂಕು ಘಟಕದ ಫ್ರಾಂಕಿ ಡಿಸೋಜ, ಕೃಷ್ಣಕುಮಾರ್, ಗಣೇಶ್ ಮಲ್ಯ, ಶೋಭಾ ಪಾಂಗಾಳ, ನಾಗಲಕ್ಷ್ಮಿ, ರೋಷನ್, ನಂದನ, ಸಾಧನ, ಗುಣವತಿ, ಸುಲೋಚನಾ, ಸುನಂದ ಟೀಚರ್, ರೇಣುಕಾ, ಲಕ್ಷ್ಮಿ, ಭೀಮರಾಯ, ಪ್ರೀತಮ್, ಉಮೇಶ್, ಸತೀಶ್, ಹೆಲೆನ್, ಗುಲಾಬಿ ಬೊಕ್ಕ ನಾರಾಯಣ ಜತ್ತನ್ ಮೊಕ್ಕಲು ನಮ್ಮೊಟ್ಟಿಗೆ ಒಲ್ಲೇರು. ಈ ಲೇಸಡ್ ಎಂಕ್ಲಿಗೆ ಜೊತೆ ಕೊರಿನ ಮಕ್ಕಳಿಗೆ ಮಾತ ಕೊಡೋರ ಅಭಿನಂದನೆ ಸೊಲ್ಮೆ ಪಂಡೋನ್ವ. ಸಂಘಟನೆದ ಮಾತ ಪ್ರಮುಖರು ಮಿತ್ತ ಚಾವಡಿಗೆ ಬರಡು. ಉಡುಪಿ ಘಟಕದ ಪದುಕೇರು ಬೊಕ್ಕ ಸದಸ್ಯರು ನಿಕುಲ ಮಿತ್ತ ಚಾವಡಿಗೆ ಬರಡು. ಜೋಕ್ಲೆಗೆ ಪ್ರಮಾಣ ಪತ್ರ ಕೊರ್ತುಂಡು ನಿಕ್ಲ ಪುದರ್ ಬರೆದು ಕೊರ್ಪ ನಿಕುಲ್ ಎಡೆ ಬತ್ತದ ಪುದರ್ ಪಂಡರ್ಡ ನಿಕಲ್ಡ ಉಪ್ಪುನ ಪ್ರಮಾಣ ಪತ್ರೋಡು ಪುದರ್ ಬರೆದು ಕೊರ್ಪ. ಇನಿ ಕಾಂಡೆ ನೃತ್ಯ ಕಾರ್ಯಕ್ರಮ ಕೊರ್ನ ಅಮೇಜಿಂಗ್ ಡಾನ್ಸ್ ಗ್ರೂಪ್ ನಮ್ಮ ಸಂಘಟನೆದ ಪ್ರಮುಖರು ಕಾರ್ಯಕರ್ತರ ನಕ್ಕಲು ಪದಾಧಿಕಾರಿ ದಯಮಂತದ ಬರೋಡು ಬಂದ ವಿನಂತಿ ವೇದಿಕೆಗೆ ಪ್ಲೀಸ್. ಅಮೇಜಿಂಗ್ ಡಾನ್ಸ್ ಗ್ರೂಪ್ದ ಆಶೀಶ್ ಮೇರ್ ಮಿತ್ತ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆ ಬೊಕ್ಕ ಪ್ರಮಾಣ ಪತ್ರ ಅಂದೆತ ನೋಡು.
ಬೊಕ್ಕ ಇನಿ ನಮ್ಮ ಕಾರ್ಯಕ್ರಮ ನಿರೂಪಣೆ ಮಂದಿನ ಮಂಜುಳಕ್ಕ ಒಂಜಿ ಸ್ಮರಣಿಕೆ ಕೋರೋಡು ಆಶಕ್ಕ ಸ್ಮರಣಿಕೆ ಕೋರೋಡು ಬಂದ ಮಂಜುಳಕ್ಕ ಬೊಕ್ಕ ನಮ್ಮ ಇನಿ ಟಿವಿ ದ ಮಾಧ್ಯಮದ ಸೂರ್ಯ ಒಂಜೂರು ವೇದಿಕೆ ಬರೋಡು ಅಡ ಸ್ಮರಣಿಕೆ ಕೊರೋಡು ಬೊಕ್ಕ ಅಶೋಕಣ್ಣೆ ಎಲ್ಲ ಬರೋಡು ಗೆಸ್ಟ್ ನಕ್ಲಿ ಸ್ವಾಮೀಜಿ ಪೋಯರು ಆಯನ ಮಾತರಿಗಳ ನಮಸ್ಕಾರ ಇನ್ನಿಂತ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮಗೆ ಆಶೀರ್ವಾದ ಮಲ್ತದ್ದು ಎಡ್ಡೆ ಪಾತಿರನ ಶ್ರೀ ಶ್ರೀ ಕೇಮಾರ ಸ್ವಾಮೀಜಿಗೂ ಭಕ್ತಿರಿ ಕೃತಜ್ಞತೆಯನ್ನು ಸಂದ ಒಂದಿಲ್ಲ ಅಂಚೆನೆ ಇನ್ನಿತ ಈ ಆಟಿದ ನೆಂಪುದ ಕಾರ್ಯಕ್ರಮಕ್ಕೆ ಬಿನ್ನೆರಾದ ಬರ್ತದೆ ಪೊರ್ಲು ಮಂತ ಕೊರನ ಮಾತೆ ಗಣ್ಯರಿಗಳ ವಂದನೆ ಸಲ್ಲಿಸ ಒಂದಿಲ್ಲ ಈ ಕಾರ್ಯಕ್ರಮ ಪೊರ್ಲುಡೆ ಆವಣದಾಡ ಮಸ್ತ್ ಜನತ ಬೇತೆ ಬೇತೆ ತರತ ಸಹಕಾರ ಉಂಡು ಅಕ್ಲೆಗೆ ಈ ಪೊರ್ತುಡು ಧನ್ಯವಾದ ಸಲ್ಲಿಸಾವೆ ಕಾರ್ಯಕ್ರಮದ ಯಶಸ್ಸಿಗೆ ಪಿರಾವುಡು ಎಂಕ್ ಮಸ್ತ್ ಸಹಕಾರ ಕೊರಿನ ನಮ್ಮ ತುಳುನಾಡು ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರಾಯಿನ ಯೋಗೀಶಣ್ಣೆ ಪ್ರಶಾಂತ್ ಅಣ್ಣೆ ಅಂಚನೆ ಮಾತೆರೆಗಳ ಕೃತಜ್ಞತೆಗಳು ವೇದಿಕೆಯ ಎದುರುಡು ಇತ್ತಿನ ಮಾತ ಬಂಧುಲೆ ಅಂಚೆನೆ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಗಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚೆನೆ ಜೋಕ್ಲನ ಭಾಗವಹಿಸಿನ ಜೋಕ್ಲೆಗೆ ಅಂಚೆನೆ ಪತ್ರಿಕೆಯ ಈ ಕಾರ್ಯಕ್ರಮದ ಬಗ್ಗೆ ಪೂರ್ಣ ಸಹಾಯ ಮಲ್ತಿನ ಪತ್ರಕರ್ತರಿಗೆಲ್ಲ ಈ ಪೊರ್ತುಡು ಧನ್ಯವಾದ ಸಲ್ಲಿಸುವೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತಿನ ಪೂರರಿಗಳ
बॉक्कोन में कृतज्ञते संदावे सुलमेलो आशा शेट्टी मेरेग ಬಂದುಲೆ ಪತ್ತಪ್ಪೆ ಜೋಕುಲೇನು ಒಂಜಪ್ಪೆ ಜೋಕುಲಾದ ಮನಾದು ಪೊದ್ದಿದು ತಾಂಕಿನ ತುಳುವಪ್ಪೆನ ಬೊಲೆ ಚಿಲಗಾದ ನಮ್ಮ ಮಾತ ಒಂಜಾದ ಪ್ರಯತ್ನ ಮಲ್ಪುಗಾಂದ ಪಂಡೊಂದು ಇತ್ತನೆಟ್ಟ ಎಂಕ್ಲೆ ಒಟ್ಟಿಗೆ ಇತ್ತದು ಉಮೇದು ಹೆಚ್ಚಾಯಿನ ಬೆರಿ ತಾಂಗು ಕೊರಿನ ಮಾತ ಅಕ್ಕನಕ್ಲೆಗೆ ಅಣ್ಣನಕ್ಲೆಗೆ ಕಿನ್ನಿ ಕೆಟ್ಟಲೆಗೆ ಬುಡುವುಡಲ್ದ ಸೊಲ್ಮೆ ಪಂಡೊಂದು ಈ ಸಭಾ ಕಾರ್ಯಕ್ರಮ ಇಡೆಗೆ ಮುಗಿತಲಾಂಡು ಸಭಾ ಕಲಾಪುರದು ಬಕ್ಕ ಈ ಚಾವಡಿಡ್ ಯಕ್ಷ ನೃತ್ಯ ಮೂಡ್ದು ಬರಿಯರೆ ಉಂಡು ಶ್ರೀಕಾಂತ್ ಕೊಂಡಾಣ ಮುಕ್ಲೆಡ್ದು इनी कांडे आटी कळंचे नृत्य नडपादुकोरन
ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಜ್ಜೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ
ಪೊರ್ಲ ಕಂಠದ ನಲಿಕೆನೆ ನಂಕದು ಮಲ್ತು ತೋಜಾಯ್ನಾರು ಯಶಸ್ವಿ ಡಾನ್ಸ್ ಗ್ರೂಪ್ ಕೊಂಡಾಣದ ತನ್ಮಯ್ ಮೇರು ನನ್ನದೊಂಬಗು ಒಂಜಿ ಯಕ್ಷ ನೃತ್ಯ ಕರಾವಳಿಯ ಗಂಡು ಮೆಟ್ಟಿದ ಕಲೆ ಎಂದು ಮಾನ್ಯವಾಗಿರುವಂಥದ್ದು ಯಕ್ಷಗಾನ. ಶ್ರೀಕಾಂತ್ ಕೊಂಡಾಣ ಇವರು ಮುಂದಕ್ಕೆ ಯಕ್ಷ ನೃತ್ಯವೊಂದನ್ನು ಪಡಿಸಲಿದ್ದಾರೆ. ಹಲವಾರು ಕಡೆಗಳಲ್ಲಿ ಪ್ರಶಸ್ತಿ ಹಾಗೂ ಪುರಸ್ಕಾರಗಳನ್ನು ಈಗಾಗಲೇ ಗಳಿಸಿರುವ ಶ್ರೀಕಾಂತ್ ಕೊಂಡಾಣ ಇವರು ಕರ್ನಾಟಕ ರತ್ನಶ್ರೀ, ತುಳುನಾಡೋಚ್ಚಯ, ಗಾನ ನಾಟ್ಯ ಸಿರಿ, ಜನಪದ ಕಲೋತ್ಸವ, ತೌಳವ ಸಾಧಕ, ರಾಷ್ಟ್ರೀಯ ಕಲಾಭೂಷಣ, ಸಂಘಟಕರ ಮೆಚ್ಚುಗೆ ಪ್ರಶಸ್ತಿ, ಗೌರವ ಡಾಕ್ಟರೇಟ್ ಪ್ರಶಸ್ತಿ, ಡಾಕ್ಟರ್ ಎಸ್ ಸರ್ವೇಪಲ್ಲಿ ರಾಧಾಕೃಷ್ಣ ಸದ್ಭಾವನಾ ಪ್ರಶಸ್ತಿ, ಸಿರಿಗನ್ನಡ ಸಕಲ ಯಕ್ಷಕಲಾ ವಲ್ಲಭ ರಾಷ್ಟ್ರ ಪ್ರಶಸ್ತಿ ಹಾಗೂ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ರತ್ನ ಪ್ರಶಸ್ತಿ ಮುಂತಾಗಿ ನೂರಾರು ಪ್ರಶಸ್ತಿಗಳನ್ನು ತನ್ನ ಮುಡಿಗೇರಿಸಿಕೊಂಡಿದ್ದಾರೆ. ಡ್ಯಾನ್ಸ್ ಕರ್ನಾಟಕ, ಬಲೆ ತೆಲಿಪಾಲೆ, ಯಕ್ಷಗಾನ, ನಾಟಕ, ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಮುಂತಾಗಿ ಹಲವು ವೇದಿಕೆಗಳಲ್ಲಿ ತಮ್ಮ ಪ್ರತಿಭೆಯನ್ನು ಪ್ರದರ್ಶಿಸಿದ್ದಾರೆ, ಮೆಚ್ಚುಗೆ ಗಳಿಸಿದ್ದಾರೆ. ಹಲವಾರು ಶಾಲೆಗಳಲ್ಲಿ ನೃತ್ಯ ಶಿಕ್ಷಕರಾಗಿಯೂ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಇತ್ತೀಚೆಗಷ್ಟೇ ಇವರಿಗೆ ನಾಟ್ಯ ಮಯೂರ ಶ್ರೀಕಾಂತ್ ಕೊಂಡಾಣ ಎಂಬ ಬಿರುದಾಂಕಿತವು ದೊರೆತಿದೆ. ಶ್ರೀಕಾಂತ್ ಕೊಂಡಾಣ ಇವರಿಗೆ ಮತ್ತೊಮ್ಮೆ ಗಟ್ಟಿಯಾದ ಚಪ್ಪಾಳೆಯೊಂದಿಗೆ ಅಭಿನಂದನೆ, ಮೆಚ್ಚುಗೆಯನ್ನು ತಿಳಿಸುತ್ತಾ ಮುಂದಕ್ಕೆ ಯಕ್ಷ ನೃತ್ಯವೊಂದನ್ನು ನೋಡಲಿದ್ದೇವೆ. ಹಲವು
ಬೆಳಗು ನೀರನ್ನವಾಡಿದರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ ಜೀವನದ ನೂರು ಕನಸು ನನಸಾಗಿದೆ ಜೀವನದ ನೂರು ಕನಸು ನನಸಾಗಿದೆ ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಹೊಸ ಬಾಳ ಪಾಗಿರುವಿ ನಾನೇ ದಿನ ನಿಲ್ಲುತ್ತಿರುವ ಬೇಳೆಯಲ್ಲಿ ಏಕೀ ಮನ ಹೊಸ ಬಾಳ ಪಾಗಿರುವಿ ನಾನೇ ದಿನ ನಿಲ್ಲುತ್ತಿರುವ ಬೇಳೆಯಲ್ಲಿ ಏಕೀ ಮನ ವಾಗ್ವಂತದಂತೆ ನಮ್ಮ ಈ ಮೈಮನ ವಾಗ್ವಂತದಂತೆ ನಮ್ಮ ಈ ಮೈಮನ ಜೊತೆ ಸೇರಲು ಜೀವನ ಪಾವನ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ತುಳುನಾಡ ಸಿರಿದೇವಿ ತೋಲಯ ತುಳುನಾಡ ಸಿರಿದೇವಿ ತೋಲಯ ಕಲೆದಿಂಗಿ ಐಸುರದ ಪೊರ್ಲುಯ ಆ ಕಲೆದಿಂಗಿ ಐಸುರದ ಪೊರ್ಲುಯ ತುಳುನಾಡ ಸಿರಿದೇವಿ ತುಳುನಾಡ ಸಿರಿದೇವಿ ತುಳುನಾಡ ಸಿರಿದೇವಿ ತೂಲಯ ಮಲೆಗಳ್ಳ ಬೈಲೆಗನೆ ಇಲ್ಲಿಯ ಮಲೆಗಳ್ಳ ಬೈಲೆಗನೆ ಇಲ್ಲಿಯ ಮಲೆಗಳ್ಳ ಬೈಲೆಗನೆ ಇಲ್ಲಿಯ ಈ ಬುಳಿ ಬರ್ತಿ ಮಣ್ಣಿದನೆ ಪೊರ್ಲುಯ ಈ ಬುಳಿ ಬರ್ತಿ ಮಣ್ಣಿದನೆ ಬುಳಿ ಬರ್ತಿ ಮಣ್ಣಿದನೆ ಬುಳಿ ಬರ್ತಿ ಮಣ್ಣಿದನೆ ಪೊರ್ಲುಯ ಪೊರ್ಲುಯ ತುಳುನಾಡ ಸಿರಿದೇವಿ ಪೂರಯ್ಯ ನಾನಿ ತಂದಾನ ತಂದನಾನ ತಾನಿ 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 ತಂದಾನ ತಂದನಾನ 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 ತಂದನಾನ
ಪ್ರೇಕ್ಷಕರ ಗಡಚಿಕ್ಕುವ ಚಪ್ಪಾಳೆಯೊಂದಿಗೆ ಹಲವು ಪ್ರಸಿದ್ಧ ಭಾಗವತರ ಧ್ವನಿಗೆ ಹೆಜ್ಜೆಯಾದವರು ಶ್ರೀಕಾಂತ್ ಕೊಂಡವರು ಅವರಿಗೆ ಇನ್ನಷ್ಟು ಯಶಸ್ಸನ್ನು ಕೀರ್ತಿಯನ್ನು ದೇವರು ದಯಪಾಲಿಸಲಿ ಎಂದು ಹಾರೈಸುತ್ತಾರೆ. ಆತ್ಮೀಯರು, ನಮ್ಮ ಮಕ್ಕಳಿಗೆ ಶುದ್ಧ ನೀರು, ಸ್ವಚ್ಛ ಗಾಳಿ, ಅವರು ಬಿತ್ತಿದ್ದು ಫಲಿಸಿ ನಾವು ಬದುಕಬಹುದು ಎನ್ನುವಂಥ ಆತ್ಮವಿಶ್ವಾಸವನ್ನು ತುಂಬುವಂಥ ಫಲವಂತಿಕೆಯ ಮಣ್ಣು ಮತ್ತು ಸಮೃದ್ಧವಾದ ಕನಸುಗಳನ್ನು ಕೊಡುವುದು ನಮ್ಮೆಲ್ಲರ ಕರ್ತವ್ಯ. ಈ ಕ್ಷಣದ ಅಗತ್ಯ ಕೂಡ. ಮಹಿಳೆಯರು ಮನಸ್ಸು ಮಾಡಿದರೆ ಅದು ಖಂಡಿತ ಸಾಧ್ಯವಿದೆ ಎಂಬ ಅಂಶವನ್ನು ಈ ಹೊತ್ತಿನಲ್ಲಿ ನೆನಪಿಸಿಕೊಳ್ಳುತ್ತಾ ಇಂದಿನ ಆಟಿದ ನೆಂಪು ಕಾರ್ಯಕ್ರಮ ಇಲ್ಲಿಗೆ ಮುಕ್ತಾಯವಾಯಿತು. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು ಚಂದಗಾಣಿಸಿಕೊಟ್ಟ, ಸಂತೋಷಪಟ್ಟ ಎಲ್ಲರಿಗೂ ಮತ್ತೊಮ್ಮೆ ತುಳುನಾಡ ರಕ್ಷಣಾ ವೇದಿಕೆ ಮತ್ತು ಎರಡು ನೃತ್ಯ ತಂಡಗಳು ಅಮೇಜಿಂಗ್ ಡ್ಯಾನ್ಸ್ ಗ್ರೂಪ್ ಮಣ್ಣಗುಡ್ಡ ಮತ್ತು ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕೊಂಡಾಣ ಹಾಗೂ ಈ ಸಂಸ್ಥೆಯ ಮಂಗಳೂರು ಇದರ ಅಧ್ಯಕ್ಷೆ ಆಶಾ ಶೆಟ್ಟಿ ಐಕ ನಗದು ಬಹುಮಾನಲ ಉಂಡು. ರಡ್ಡನೆ ಇನಾಮನು ಗೆಂದೊಂದೇರು ನಾಗವೇಣಿ ಶೆಟ್ಟಿ. ಶಾರದಾ ಶೆಟ್ರಿನ ಕೋರಿಪುಂಡಿ ಬೊಕ್ಕ ನಾಗವೇಣಿ ಶೆಟ್ರಿನ ಪತ್ರೊಡೆ ಸುರುತ ಅಂಚನೆ ರಡ್ಡನೆ ಇನಾಮನು ಗೆಂದೊಂದುಂಡು. ನಗದು ಬಹುಮಾನ ಕೊರ್ತು ಮಹಿಳಾ ಘಟಕದ ಅಧ್ಯಕ್ಷರು ಆಶಾ ಶೆಟ್ರು ಅಕ್ಲಿಗೆ ಮನಾದಿಗೆ ಮಲ್ದೇರು.
ಬಾಯ್ ಸರ್ Ready?